ಆಚರಣಾತ್ಮಕವಾದ ಕಂಗೂಲುನ ಸೇವೆನ ನಡಪಾದು ಕೊರ್ಪುನಂಚಿತ್ತಿನ ನಮಕ್ ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರು ನಮ್ಮ ಚಾವಡಿಡು ವಾಲಗಾತಿರು ಗೌರವಾನ್ವಿತ ಕಡ್ಪಾಡಿ ಬೂಡುದ ಸದಸ್ಯರ ಚಿತ್ತನ ಉದಯ್ ಹೆಗ್ಡೆ ಆರು ನಮ್ಮ ಇನಿ ಕಾರ್ಯಕ್ರಮ ನಮ್ಮ ಟಿವಿದ ಚಾವಡ್ಡ ಬತ್ತ ವಲಗಾತಿರು ಅರೇನ ಅರ್ತಿ ಪಿರ್ತಿನ ಮೋಕೆಡು ಎದ್ಕೊಳೋದಿಲ್ಲ. ಒಂಜಿ ಜನಪದ ಕಲಾವಿದೆ ಆದಿತ್ತೊಂದು, ನಾಟಕ ಕಲಾವಿದೆ ಆದಿತ್ತೊಂದು, ರಂಗಭೂಮಿದ ಒಂಜಿ ಕಲಾವಿದೆ ಆದಿತ್ತೊಂದು ತನ್ನ ಮೂಲ ಕುಲಜನ್ಮದ ಈ ನೃತ್ಯ ಪ್ರಕಾರ ಆಯಿನಂಚಿತ್ತಿನ ಕಂಗೂಲು ಇಡೀ ತನ್ನ ಪ್ರದೇಶದ ಮಾತ ಜಕ್ಕರ್ ಜವನನ್ನು ಒಟ್ಟು ಮಲ್ತದೆ. ಒಂದು ನಮ್ಮ ಕುಲಜನ್ಮದ ವಿಶೇಷ ಬಾಯಿನಂಚಿತ್ತನ ಕಲೆ ಒಂದೇ ನಮ್ಮ ಬುಡ್ರೆಬಲ್ಲಿ ಐತೊಟ್ಟಿಗೆ ಒಂದೇನ ಪಾರಂಪರಾಗತವಾದ ಐತ ಎಡ್ಮೆದ ಏಳು ಭಾಗದಾತ ಐತ ಅಸ್ತಿತ್ವಗು ದಕ್ಯಾವನಲಕ್ಕೆ ಊರ್ದ ಕಟ್ಟುಪಾಡದ ಗುತ್ತು ಬರಿಕೆನ ಪತ್ತೊಂದು ನಡಪ ಒಂದು ಪೋಪನಂಚಿತ್ತಿನ ಒಂಜಿ ಕೂಟದ ಗುರುಕಾರ್ಯನಂಚಿತ್ತನ ಗೌರವಾನ್ವಿತ ಲೀಲಾದರ ಮಟ್ಟು ನಮ್ಮಟ್ಟಿಗುಳ್ಳೇರೆ ಅರೆಲ್ಲ ಈ ಲೇಸಿಗೆ ಮೋಕೆಡಿ ಎದ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ ನಿಕ್ಲಿಗೆ ಮಾತಿರಗ್ಲ ಗೊತ್ತಿಪ್ಪು ಒಂಜಿ ಪೊರ್ತುಡು ಮಟ್ಟುಗುಳ್ಳ ಪಣಪನವು ಆ ಮಟ್ಟು ಪಣಪನಂಚುತ್ತನ ಪ್ರದೇಶಡು ಉಂಡಾತನವು ಅಂಚಿತ್ತಿನ ಮಟ್ಟುಗುಳ್ಳಗೆ ನಂಗೆ ವಾದಿರಾಜ ಸ್ವಾಮಿಲು ಪಾರ್ದನಂಚಿತ್ತನ ಕೈ ಬಿತ್ತಿದ ಚರಿತ್ರೆ ಇತಿಹಾಸ ನಂಗೆ ತಿಕ್ಕೊಂಡು ಅಂಚಿತ್ತಿನ ಬರಿ ವಿಶೇಷವಾಗಿ ನಂಚಿತ್ತನ ಆರಾಧನಾ ಪ್ರಕ್ರಿಯೆ ಅವೇನು ಮಲ್ತೊಂದು ಒಪ್ಪನ ಕುಲವ ಒಂದು ಕೆಂಡ ಅವು ಗೊಡ್ಡ ಸಮುದಾಯದ ಕುಲು ಅವೇನು ಸಂದಾಯ್ತ ಮಲ್ತೊಂದು ಇನ್ಕಲ ಒರಿಪಾದ ಬುಳೆಪ ಒಂದು ಪೋಂದುಳ್ಳೇನು. ಈ ಬಗೆಟ್ ನಮ್ಮ ಪಾತ್ರಕತೆ ಮಲ್ಪುಗ ನಿಗಲು ಮಾತಿರಲ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4 0 1 0 ನೆನಪುದಿಲೆ ಟಿವಿದ ಎದುರು ಸೊಡ್ಡುಡು ದತ್ತ ಮರ್ಗಿಲ್ಡು ನಿಕ್ಲಿಗೆ ತುಯರ್ ತಿಕ್ಕೊಂಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4 0 1 0 ನೆಕ್ ಲೆಪ್ಪು ಕೊರ್ಲೆ ಪಾತ್ರಕತೆ ಮಲ್ಪುಲೆ ನಮ್ಮೊಟ್ಟಿಗೆ ಉದಯ್ ಹೆಗ್ಡೆವಲ್ಲೇರಿ ಅಂಚನೆ ಕಂಗೂಲು ಕಲಾವಿದರಾಯನಂಚಿತ್ತನ ಸಾಂಪ್ರದಾಯಿಕ ಕಂಗೂಲು ಕಲಾವಿದರಾಯನಂಚಿತ್ತನ ಗೌರವಾನ್ವಿತ ನಮಕ್ ಲೀಲಾದರ ಮಟ್ಟು ಮೇರುಳ್ಳೇರಿ ಮುಗುಳ್ಳ ಪಾತ್ರಕತೆ ಮಲ್ಪಲೆ. ಉದಯಣ್ಣ ಏರೇನು ಭಾರಿ ಖುಷಿಯಾಪುಣ್ಣ ದಾದಕೆಂಡ ಪ್ರಸ್ತುತ ಕೆಲವು ಕಡೆಕೇನವ ಎಂಕ್ಲೆಗೈಟ್ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ಲೆಗೈಟ್ ಆಸಕ್ತಿ ಇಜ್ಜಿ ಪಣ್ಪುನಂಚಿತ್ತನ ಗುತ್ತು ಬಾರಿಕೆನ ತುಪ್ಪ ಅವು ನಂಗೆ ದಾದೆಕ್ ಅವು ಒಂಜಿ ಕಾಲುಡು ಇತ್ತುಂಡು ಇತ್ತಂಚಿನ ಬರ ದಾಲಜ್ಜತ್ತ ಅವು ಪೂರ ಬೋಡ ಇಂಚಿನ ಪ್ರಶ್ನಾರ್ಥಕ ಬತ್ತುಪನ ಬೊಕ್ಕೋ ಊರುದ ಒಂಜಿ ಆರಾಧನಾ ಪ್ರಕ್ರಿಯೆ ಎಂಕುಲು ಇಂಚಿಂಚಿನ ದೇಶ ವಿದೇಶಡು ಎಂಕುಲು ಬರುಲ್ಲ ಎಂಕುಲ ದಾದ ಪರಕೆ ಬಾಡ್ದ ಒತ್ತಂಡೆ ಈ ರೀತಿ ಅಪೇಕ್ಷಾ ಭಾವದಲ್ಲಿ ಉಪೇಕ್ಷಾ ಭಾವ ಪೋಪುನಂಚಿತ್ತನ ಈ ಸಂದರ್ಭಡು ಇನಿ ಕಡಪಾಡಿ ಬೂಡು ಬನ್ಪುನ ಮಸ್ತ್ ಪುಗರ್ತೆ ಬಡೆಯಿನಂಚಿತ್ತನ ಬೂಡು ಮಸ್ತ್ ನಂಕಾಯ್ತ ಚರಿತ್ರೆಯನ್ನು ಪಡೆದ್ರೆ ತುಯ್ಯಂದಂಡ ಏಳಿ ಇರಲಿ ಎನ್ಮ ಬಗೆಲ್ ಮುಗ್ಯಾನ್ ಅಂಚಿತ್ತನ ಪ್ರತಿಷ್ಠಿತ ಕಡಪಾಡಿ ಬೂಡುದ ಪ್ರಸ್ತುತ ಒಂಜಿ ಸದಸ್ಯ ಅದು ಬರಿ ವಿಶೇಷವಾದ ಕಂಗೋಲು ಪಣಪುನಂಚಿತ್ತಿನ ಈ ಸಾಂಪ್ರದಾಯಿಕ ಕಲೆಕ್ ನಿಕಲು ವಿಶೇಷವಾದ ಆಸಕ್ತಿ ಕೊರದು ನಡಪೊಂದುಳ್ಳರು ಐಕ ಬಡದು ಇನಿ ನಮ್ಮ ಚಾವಡಿಡು ಇರುವತ್ತು ನಮ್ಮೊಟ್ಟಿಗೆ ವಲಗಾತಾರೆ. ಬರಿ ವಿಶೇಷವಾದ ನಮ್ಮ ಕಂಗೂಲು ಆರಂಭ ಮಟ್ಟು ಪ್ರದೇಶಡು ನಿಕ್ಕಲ್ನ ಕಡಪಾಡಿ ಬೂಡುದ ಪ್ರದೇಶಡು ಒಂದು ವಾರೀತಿ ಆರಂಭ ಆತಂಡು ಒಲ್ತು ಶುರುವಾತ ಕಂಗೂಲು ನಲಿಕೆ ಪಣ್ಣಗ ಕಂಗೂಲು ನಲಿಕೆ ಪಣ್ಣಗ ನಮ್ಮ ಮಟ್ಟು ಪ್ರದೇಶ ಮುಗ್ಗೇರ್ಲು ಪಣ್ಣಗ ನಮ್ಮ ಆಕ್ಚುಲಿ ಜಿಂಡ ಅಗಲಿನ ಗೊಡ್ಡ ಸಮುದಾಯ ಅಂದಲ ಪನ್ಪ ಗೊಡ್ಡೇರ್ಲು ಜಿಂಡ ಮುಗ್ಗೇರ್ಲು ಬ್ರಹ್ಮ ಬೈದರ್ ಕಳಾಗಲೊಂಜಿ ದೈವಸ್ಥಾನ ಉಂಡು ಆ ಕೂಟಾಡು ಅಗಲಿನ ಪರಿಸರ ಉಂಡು ಅಗಲು ಅನಾದಿ ಕಾಲೋಡುಂಚಿಲ ಅಗುಲು ಅವೆನ್ ನಮ್ಮೊಂದು ಬೈನ ದೈವದ ಭಕ್ತಿ ಮಲ್ತೊಂದು ಅಗುಲು ಒಂಜಿ ಅವೆನ್ ಮಾರಿದೇರು ಉಂದಲ ಪಣೋರಿ ಅಂಚ ಆ ಒಂಜಿ ನಂಬಿಕೆಡು 2 ವರ್ಷ ಗೊರ ಅಗುಲು ಈ ಒಂಜಿ ಕಂಗುಲ್ದ ನೃತ್ಯ ನಲಿಕೆಯನ್ನು ಪತ್ತೊಂದು ಈ ಊರು ಊರು ಇಲ್ಲ ಇಲ್ಲ ಬತ್ತದು ದಾದ ಕಷ್ಟ ಇತ್ತಿನಲ ಪರಿಹಾರ ಅವ್ರ ಜನಕ್ಕಲ್ನ ಪಂದದು ಪಣ್ಣಗ ಗ್ರಾಮ ಪರಿಸರಗೂ ಎಂಗಳ ದಾದ ಸೇವೆ ಕೊರ್ರೆ ಅವು ಎಂಗಳ ಬೇತದಾಲ ಕೊರ್ರೆ ಅವಂದು ಎಂಕುಲು ಕೃಷಿಕರು ಕೃಷಿಕರ ನೋಟು ಕೃಷಿಕರ ಆದುಪ್ಪುವ ಬೇಸ್ತೆರ ನೋಟು ಬೇಸ್ತೆರ ಆದುಪ್ಪುವ ಇಂಚನೆ ಮಾತಾನ ಮುಂದೆ ಎಂಕುಲು ಸಹಕಾರ ಕೊರ್ಪ ಅಂಚನೆ ಎಂಕುಲು ಊರುದ್ದ ಒಂಜಿ ಶ್ರೇಯಸ್ಕೋಸ್ಕರ ಎಂಕಳ ದಾದಾವು ಅಂದರೆ ಪೂರ್ವಿಕರು ಒಂಜಿ ಪಾರದಂದ ಮುಖಾಂತರ ಮಲ್ತದು ಅಗಲಿನ ಒಟ್ಟು ಮಲ್ತದು ಅಗಲ್ಡ ಒಂಜಿ ಆ ದೈವದ ಮುಖಾಂತರ ಈ ಊರುಗೊಂಜಿ ಎಂಕಲ್ಡ ಒಂಜಿ ಸೇವೆ ಕೊರ್ಕ ಅಂದ್ ಎಣ್ಣುದು ಆ ಒಂಜಿ ಚಾಲನೆ ಮಲ್ತು ಬೈದೇರು. ಅಂಚನೆ ಕಡ್ಪಾಡಿ ಬೂಡುಗಳ ಆ ಒಂಜಿ ದೈವದ ಅಗಲ್ನ ಕಲಕಲ ಅವಿನಾಭಾವ ಸಂದರ್ಭ ಸಂಬಂಧ ಉಂಡು. ದೇಪಣ್ಣಗ ದುಂಬುದ ದುಂಬು ಬೂಡು ಇಜಿಂಡ ದೈವ ಅಂಚಿನ ಜಾಗಲೇಡು ಮಾತೆರ್ನ ಸಂಸ್ಕಾರ ದಿವೊಂದೇರು ಇತ ಕೊರಗೆ ರಾಜ್ಯಾಲ ಬೋರ್ಡು ಮೊಗಲಿಗೆ ಮೊಗಲಿಗೆ ಜಾಗ ಬೋರ್ಡು ವಾದ್ಯದಗಲೆ ಬೋರ್ಡು ಒಂದು ಪ್ರತಿ ಒಂಜಿ ವರ್ಗಗಳ ಅಗಲಗಳ ಐನ ಇಂಪಾರ್ಟೆನ್ಸ್ ಕೊರೋದು ಮಾತೆರನ್ನ ಒಂಜಿ ಮಲ್ತೊಂದು ಕಾರ್ಯಕ್ರಮ ದುಮ್ಮಲ್ತೊಂದು ಪೋತೇರು. ಅಂಚೆನೆ ಮೊಗುಲು ಕಡ್ಪಾಡಿ ನಮ್ಮ ಬೂಡುಗಳ ಗೌರವ ಸಂದದು ಸುರು ಕಂಗುಲಿನ ಒಲ್ಪೇರು ಪಣ್ಣಾಗ ಮಾಯದ ತಿಂಗಳು ಈ ಒಂದು ಕಂಗುಲ್ದ ಕಾರ್ಯಕ್ರಮ ಆಪುಂಡು. ಮಾಯದ ತಿಂಗಳು ಆವನಾಗ ಮಾಯಿ ಪುಣ್ಣಮೆ ಬರ್ಪಿನ ಒಂಜಿ 10-15 ದಿನ ದುಂಬೆ ಆ ಊರದ ಗುರುಕಾರ್ನಗಲು ಐಕ್ ಸಂಬಂಧಪಟ್ಟಿನ ಪೂರಾ ಜವನೇರು ಪೇರು ಒಟ್ಟಾದು ಅಗಲ್ನ ಒಂಜಿ ಕಲತವಲು ಒಟ್ಟಾಪೇರು ಒಟ್ಟಾದು ಬೂಡುಗು ಪೋಯಿ ಕಾಣಿಕೆ ದೀಕ ನಮ್ಮ ಒಂದಿಕ್ಕೆ ಚಾಲನೆ ಕೊರ್ಕ ಬಂತು ಅಂಚ ಅಂಚ ಪೂರಗುಲು ಬತ್ತದು ನಮ್ಮ ಇಲ್ಲ ತೆರ್ಪವೇರಂಗುಲು ಇನಿ ಇಂಚ ಕಾಣಿಕೆ ಪತ್ತೊಂದು ಬರೋದಿಲ್ಲ ಅಂದದ್ದು ಬತ್ತದು ನಮ್ಮ ಪಟ್ಟದ ಚಾವಡಿ ಕಾಣಿಕೆ ದೀಪೇರು ಕಾಣಿಕೆ ದೀದು ಎಂಕುಲು ಕಂಗುಲೂರು ಎಲ್ಲ ಇಂಜಿ ಮಾಯಿದ ಪುಣ್ಯಮೆದ 5 ದಿನ ಉಪ್ಪನ ಪಾಸದಾನಿ ಕಂಗುಲು ಚಾಲನೆ ಮನ್ಪುವ ಬಂತು ಅಂಚ ಅಪ್ಪಣೆ ಕಟ್ಟೊಂದು ಅಗಲಿಗೆ ಕಂಗುಲು ಚಾಲನೆ ಮಲ್ಪೇರು ಅಗುಲು ಪೋಪೇರು ಬೊಕ್ಕ ಐತ ತಯಾರಿ ಅಗುಲು ಶುರು ಮನ್ಪೇರು ಆನಿಡು ಬೊಕ್ಕ ಅಗುಲು ಕಂಗುಲು ತಯಾರಿ ಶುರು ಮಲ್ಪೇರು ಕಂಗುಲು ತಯಾರಿ ಆವಡ್ಡ ಬೂಡುಗು ಬತ್ತದ ಕೈ ಕಾಣಿಕೆ ಕೈ ಕಾಣಿಕೆ ಇಡೀ ಊರುಗು ಅಗಲು ಪರಿಚಾಲನೆ ಮಲ್ತದೆ ಅಕಲು ತಿರ್ಗದು ಅಕಲ್ನ ಇಲ್ಲಿಲ್ಲಬೋದು ಮಾರಿ ದೇರ್ನ ಇತ್ತ ದಾಲ ಊರು ಬೊಬ್ಬುಜರ ಅಗಲು ಮೂಲು ಒಂದು ಕಾಣಿಕೆ ದೀದ ಅಗಲ ಸ್ಥಾನ ಪೋಪೇರು ಅಗಲ ಸ್ಥಾನ ಪೋದು ಈ ಏಕಾದಶಿ ಬರ್ಪುಂಡು ನಮ್ಮ ಪಾಸ ಪನ್ಪೆ ನಮ್ಮ ತುಳುಟು ಪನ್ಪೆ ನಮ್ಮ ಪಾಸ ಪನ್ಪೆ ಪಾಸ ಪನ್ನಾಗ ಮಾಯಿದ ಪುಣ್ಯ ಮೆರೆದು ಇಂದಿನ ದುಂಬು ಪಾಸ ಬರ್ಪುಂಡು ಪಾಸ ಬರ್ಪುಂಡು ಆ ಪಾಸ ಬರ್ಪಿನ ಆನಿ ಅಗುಲು ಕೂಡ ಬರ್ಪೇರು ಪಣ್ಣಗ ಬನ್ನಾಗ ಬುಳೆ ಪಾಣಿಗೆ ಪತ್ತೊಂದು ಬರ್ಪೇರು ನಮಕ್ ಪಣ್ಣಪ್ಪ ಮಟ್ಟು ಪರಿಸರ ಈತ ಪೇಟೆಂಟ್ ಆತನು ಗುಳ್ಳ ಫೇಮಸ್ ಆ ಗುಳ್ಳ ಮಟ್ಟು ಪರಿಸರದ ಗೊಡ್ಡ ಜನಾಂಗದ ಗುಳ್ಳ ಅತ್ತ ಅಂದಲ್ಲ ಪೂರಾ ಜನಾಂಗದಲ್ಲಿ ಒಟ್ಟಾದ ಮಲ್ಪನ ಬುಳ ವಾದಿರಾಜ ಸ್ವಾಮಿನ ನಮಕ್ ಒಂಜಿ ಪ್ರಸಾದ ಆ ಕೈ ಬಿತ್ತು ಈ ರೀತಿ ಆ ಬಿತ್ತನ್ನು ಓಲು ಕೊಣದು ಪಾಡ್ನಲ್ಲ ಮಟ್ಟು ಬುಳಿನ ಆತ ಒಂಜಿ ಪರಿಮಳದ ಆ ಗುಳ್ಳ ನಂಗೆ ಓಲ ತಿಕ್ಕುಜಿ ಐತ ಐತ ಟೇಸ್ಟೇ ಬೇತೆ ಆ ಗುಳ್ಳೊನ್ಲ ಒಂಜಿ ಪೂಜ್ಯ ಭಾವನೆ ಅಗುಲು ಮತ್ತೆ ತೆಂಗು ತಾರೆದ ಮಡಲ್ ಗೆತ್ತದು ಮುಡೇದು ಐಟೇ ಒಂಜಿ ಶೋಕದ ಬುಟ್ಟಿ ತಯಾರು ಮಲ್ತದೆ ಮಡಲ್ದ ತೊಟ್ಟೆ ತೊಟ್ಟೆ ಆ ತೊಟ್ಟೆ ಮಲ್ತದೆ ಐಟ್ ಲಾಯ್ಕದ ಗುಳ್ಳೊನ್ ಪಾಡ್ದು ಬೊಕ್ಕ ಅಂಚೆನೆ ನಮ್ಮ ಮುಂಡೈ ಪನ್ಪ ಪಜೆ ಐದು ಮುಂಡೈದ ಈ ರೇಟ್ ಪಜೆ ಮಂತದು ಒಂಜಿ ಪಜೆ ಬೊಕ್ಕ ಒಂಜಿ ಪುಡೈ ಗುಂಡು ಅಂಚೆನೆ ಕುರ್ವೆ ಗುಳ್ಳ ಗುಳ್ಳ ಪತ್ತೊಂದು ನಮಕ್ ಬುಳೆ ಕಾಣಿಕೆ ದೀಪೆ ಬುಳೆ ಕಾಣಿಕೆ ದೀದ್ ಎಂಕುಲು ಕಂಗುಲುಗು ಎಲ್ಲ ಬರೊಂದುಲ್ಲ ಕಂಗುಲು ಬರೊಂದುಲ್ಲ ಇಂಕಲೆ ಅಪ್ಪಣೆ ಆವಡು ಅಂದು ಅಂಚೆನೆ ಆ ಕಂಗುಲು ಆವಡಂಡ ಅಗಲಿಗೆ ನಮ್ಮ ಇಲ್ಲದ ಶ್ರೇಷ್ಠವಾಯಿನ ಪಟ್ಟದ ದೋಲು ಕೊರೋಡು ದೋಲು ಅಂಚೆನೆ ತೆಂಬರೆ ಆ ಪಟ್ಟದ ದೋಲು ಕೊರೋಡಂಡ ನಮ್ಮ ಏನು ನಮ್ಮ ನಮ್ಮ ಊದ ಕೊರಗ ಸಮುದಾಯದಾಗಲು ಉಲ್ಲೇರು ಅಗಲ್ಡ ನಮ್ಮವೇನು ಕೊರ್ರೆಗೆ ಪರ್ಮಿಷನ್ ಕೊರ್ಪ ನಿಗುಲಾಗಲಿಗೆ ಈ ಕಾರ್ಯಕ್ರಮಕ್ಕೆ 5 ದಿನಕ್ಕೆ ಅಗಲ ಈ ದೋಲು ನಿಗುಲು ಕೊರೋಡು ಬಂತು ದೋಲು ಅಕಲು ಕೊರ್ಪುನ ತಕುಲೇ ವಾದನ ಮಲ್ಪನ ಅತ್ತು ವಾದನ ಮಲ್ಪು ದೋಳು ಕೊರ್ಪಿನಿ ವಾದನ ಮಲ್ಪು ಮೊಗಲೆ ಮೊಗಲೆ ಗೊಡ್ಡ ಸಮುದಾಯದ ಮುಗುಲೇ ಮಲ್ಪುನು ಅಗಲು ಅಗಲ್ನ ಕೈಟಿತ್ತಿನ ದೋಲುನು ಪಟ್ಟದ ದೋಲು ಎರೆಗಲ ಕೊರ್ರೆಜ್ ಕೊರ್ರೆಜಿ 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 ಅವು ಈ ದಿನಕ್ಕೆ ಅಗಲೇ ಕೊರ್ಪಿನ ಅಗಲು ಮೊಗುಲು ಕೊರೋಡ ಅಂಡಲ ಅವಳು ಪಟ್ಟದ ದೋಲ್ ಕೇಂದ್ರ ಪೋನಾಗ ಮೂಲು ಐತ ಮೊಗಲು ಕಂಗುಲ್ ಕಟ್ಟು ಸಂಗೀತ ನೃತ್ಯ ಮಲ್ಪಿರತೆ ಕುಣಿಕೆ ಮಲ್ಪುನ ಒಂಜಿ 6 ಜನನ 7 ಜನನ ಎತ್ತಂಡು ಉಪ್ಪೇರು ಅವು ಅತ್ತಂದೆ ನೀಚ ಮಲ್ಪು ನೀಚ ಜೀವ ಪಂಡ ಇತ್ತ ಮಾಡರ್ನೈಸ್ ಆದ ನಮ್ಮ ಕೊರಗಜ್ಜ ಪಂಪ ಅವ್ರ ಅಡ್ಲ ಒಂಜೆಯಿಂದ ಪಣಂದುಲ್ಲೇರು ನೀಚ ದೈವ ಏರ್ ಪಾಡ್ವೇರು ಆರ್ಲ ಮೊಗಲೊಟ್ಟಿಗೆ ಆ ಅಗಲ್ನ ಕೊರಗರ್ನ ನಮ್ಮ ಕಲಕ್ಕೆ ಬೋಡು ಬೋಡು ಅಗುಲು ನೇನು ಕೊರ್ನಗಲ ಏನು ಮಲ್ಪೇರು ಪಂಡಗ ಅಗಲ ನೀಚ ದೈವ ಪ್ರಾರ್ಥನೆ ಮಲ್ತದು ಡೋಲುಂದಿದು ಪ್ರಾರ್ಥನೆ ಮಲ್ತದು ಅವಿನ್ ಈ ಸಾಂಪ್ರದಾಯಿಕವಾದ ಅಗಲು ನೇನಿ ಡೋಲುನ್ ಮೊಗಲ ಹತ್ತಾಂತರ ಮಲ್ಪೇರು ಅವು ಅಂಚ ಮಲ್ಪನಗಲ ಆ ನೀಚ ದೈವಗ್ ತರೆ ಕೊಂಜಿ ಒಂದು ಕೊಂಬರ ಜೀವರ ಆ ಕೊಂಬರನ್ಲ ಅಗುಲೇ ಅಗುಲೇ ಕಟ್ಟದು ಕೊರಡು ಅವು ಅಗಲ್ನ ಕೈಟೆ ಅಗುಲ್ ಕಟ್ಟದು ಕೊರ್ದು ಕೊಂಬರ್ನ್ಲ ಕೊರಡು ಅಗುಲು ಕೊಂಬರ್ ಕೊರ್ದು ಮೊಗುಲು ಅವೇನು ಐದು ಬೊಕ್ಕ ಬೊಟೊಂದು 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 ಮೊಗಲ್ನ ಕೊರಗೇರ್ನ ಕೊಪ್ಪಾಡ್ದಿಲ್ಲ ಮೊಗಲ್ನ ಬ್ರಹ್ಮಸ್ಥಾನ ಪೋರೆ ಬ್ರಹ್ಮಸ್ಥಾನ ಪೋಡಾಂಡಲ ಸಾಧಾರಣ ಒಂಜಿ ಹೆಚ್ಚು ಕಮ್ಮಿ 3 ಕಿಲೋಮೀಟರ್ ತಾಜಿ ಉಂಟು ಆ 3 ಕಿಲೋಮೀಟರ್ ತಾಜಿಲ ಮೊಗುಲು ಬೊಟೊಂದು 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 ತೀರ್ನ ಒಂಜಿ ಪಾರದನ ಪಣೊಂದು ಪಣೊಂದು ಮೊಗುಲು ಚಾಲನೆ ಮನ್ಪೇರು ಪಂಡ ಆ ಶಬ್ದ ಕೇಣ್ಣಗ ಇಡೀ ಊರುದಗಲಿಗ್ ಆ ಕಂಗುಲ್ ಸ್ಟಾರ್ಟ್ ಆಂಡ್ ಕಂಗುಲ್ ಸ್ಟಾರ್ಟ್ ಆಂಡ್ ನಾನು ಕಂಗುಲ್ ಬರ್ಪುಣಂದು ಅಖಿಲೇಗ್ ಒಂದೊಂಜಿ ಮಾತೆರೆಗ್ ಅಂದು ಬೊಕ್ಕ ನಮ್ಮ ದಾಲ ಮೀಡಿಯಾ ಬೋಡೊಂದಿಜ್ಜಿ ವಾಟ್ಸಪ್ ಉಡ್ಲ ಬೋಡೊಂದಿಜ್ಜಿ ಒಂದು ಶಬ್ದ ಕೇಳಿ ಕೂಡಲೇ ಮೊಗಲ್ ಈ ಸರಿ ಕಂಗುಲ್ ಉಂಡಿಯಾ ನೂರು ಪೋಂದುಂಡು ಅಂತ ಅಗುಲ್ ಸ್ಟಾರ್ಟ್ ಮನ್ಪೇರು ಅಂಚ ಒಂದು ಕಟಪಾಡಿ ಬೂಡುಡ್ದು ಮಾಯಿದ ಪುಣ್ಣ ಮೆರೆದ 5 ದಿನ ದುಂಬು ಬತ್ತಿನ ಚೇತನ ಪಾಸೊರದು ಸುರುವಾಯಿನ ಚೇತನ ಪ್ರಕ್ರಿಯೆ ಬೂಡುಡು ಕೈಕಾನಿಗೆ ಅಕುಲು ಕಂಗುಲುಗ ಅನುಮತಿಗೇನುವರೆ ಅಕುಲು ಕಂಗಿಲು ದುಂಬರಿಪೇರು ಊರು ಪೂರ ಪೋಪನ ಚೇತನ ಕ್ರಮ ಭಾರಿ ಖುಷಿಯಾಪುಂಡು ಲೀಲಾಧರಣ್ಣ ದಾದಂದು ಕೇಂಡ ಭಾರಿ ಪೊರ್ಲುದ ಸಂಧಿ ಕಂಗುಲುದ ಪುಟ್ಟುದ ಪನ್ಪೆರದೆ ಕಂಗುಲು ಕಂಗುಲವು ಕಾಮದೇವರೆ ಕಂಗಿಲು ಅದೇ ಕಂಗಿಲು ಪಾಡ್ದಿನಾರಿಯೇರು ಅವು ಕಾಮದೇವರು ಅತ್ತಂಡ ಭೂಮಿ ಪಣಪುನಾರಿಯೇ ಪಾಡ್ದಿನಾರಿಯೇರು ಅವು ಭೂಮಿ ದೇವಿಯಿಂದ ಪಣಪುನ ಚೇತನ ಒಟ್ಟಿಗೆ ಪ್ರಕೃತಿಯೇ ಪ್ರಕೃತಿದ ಬಗೆಟೇ ಕಟ್ಟಿನಂಚೆತ್ತನ ಕವಿತೆ ಅತೆ ಅಪಗ ಕವಿತೆದೊಟ್ಟಿಗೆ ಕಂಗೂಲದ ಪದ ಬಣ್ಣೊಂದು ಅವಲ ಜಾತಿ ಜನಾಂಗ ಪ್ರತ್ಯೇಕ ಮೊಗವೀರ ನಡೆ ಪೋನಗೆ ಇಂಚ ಬಂಟೆರ್ ನಡೆ ಬೂಡುಗು ಪೋನಗೆ ಇಂಚ ಅತನ ಕುಡಂಜಿ ಕಡೆ ಇಂಚ ದೈವದೆಡೆ ಪೋನಗೆ ಇಂಚ ಇಂಚಿತ್ತಿನ ಪೂರ ಕ್ರಮಕುಲ್ ನಿಕ್ಲೆ ಟುಳ್ಳೇರೆ ಈ ಕಂಗೂಲದ ನಿಕಲ ಮೂಲ ಪರಂಪರೆ ಅವು ಆ ರೀತಿ ನಿಕಲ್ನ ಮೂಲ ಪರಂಪರೆ ಏತು ಪಿರಾಕೃದ ಬತ್ತಂಡು ಅತನ ಕಂಗೂಲ ಅವು ನಿಕಲಿಗೆ ಇಂಚ ಅನುಷ್ಠಾನದ ಕಲೆ ಆದ ಬತ್ತಂಡು ಅವಿನೊಂಜಿ ತೆರಿಪೋಡೆ ಕಂಗೂಲು ಪನ್ನಗ ಏತು ಪಿರಿಯಡ್ ಬೋಯ್ದಿರ ಎಂಗ್ಲಿಗೆ ಗೊತ್ತುಜಿ ಎಂಕಲ್ನ ಗುರು ಹಿರಿಯರು ದುಮ್ಮೂರು ದಿಂಚಿ ನಾಡ್ತೊಂಬೈದಿನ ಅಂಚಿನ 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 100 150 ವರ್ಷ ಪಿರೋಡು ಈ ಕಂಗುಲು ಹೊರ ಉಂತುದನ್ಗೆ ಉಂತುದಿನ ಪಕ್ಕ ಊರುಗು ಕೋಟ್ಲೆ ಮತ್ತದು ಎಡ್ಡೆಡ್ ಜವನಿಯರ್ ಮಾತ ಐಟ್ ಕರೆದು ಹೋಪೇರು ಐಕ್ ಕೂಡ ಅಲ್ತ ದೇವಸ್ಥಾನದ ದೈವನ ದರ್ಶನ ಮಲ್ತದು ಅವಳು ಇಂಚ ತೆರಿಪಾನಾಗ ಅವಳು ಕೂಡ ಕಂಗುಲು ಸುರು ಮಲ್ಪಡು ಅನ್ಪಿನ ಒಂಜಿ ವಾಗ್ದ ಬರ್ಪುಂಡು ಅವೇಡ್ ಪಕ್ಕ ಕೂಡ ಕಂಗುಲು ಸುರು ಮಲ್ಪೇರು 100 150 ವರ್ಷ ಎನ್ನ ಅಜ್ಜಿಯರ್ ನಗಲು ಪನ್ಪಿನಕೇನಿ ಐಕ್ಲ ಅವು ಸುರುವಾಯಿನ ಐಕ್ಲ ಬೇದನೆ ಪಾಡ್ದನ ಉಂಡು ಸುರು ಎಂಚ ಮಲ್ತೇರು ವೈಕಸರ ಮಲ್ತೇರು ಪನ್ಪಿನ ಐಕ್ಲ ಪಾಡ್ದನ ಉಂಡು ಅಂಚ ಸುರುವಾಯನ ಏನಕ್ಕೆ ಹಿರಿಯರ್ ನಗಲು ಎಂಚ ಬೈದಿನ ಅಂಚಿನ ಈ ಕಂಗುಲು ಕಾರ್ಯಕ್ರಮ ಇತ್ತಲ ಎಂಕಲು ದುಂಬುದು ಹಿರಿಯರ್ ನಗಲು ಎಂಚ ಮಲ್ತೊಂಬ ಬೈದಾರ ಇತ್ತ ಎಂಕನ ಹಿರಿಯರನ್ನ ಜಗನ್ನಾಥ ಬಂಗೇರು ಆರುಳ್ಳೇರು ಅರ್ನ ನಿರ್ದೇಶನ ಅರ್ನ ಮುಂದಾಳತ್ಪಡು ಈ ಕಂಗುಲು ಪನ್ಪಿನ ಪ್ರಕ್ರಿಯೆ ಎಂಕಲು ದುಮ್ಕೊನ ಒಂದಿಲ್ಲ ನಿರಂತರ ಹಿರಿಯ ನಾರಾಯಣ ಚಿತ್ತನ ಜಗನ್ನಾಥ ಜಗನ್ನಾಥ ಪಣಪನಾರ್ನ ಒಂದು ನಿರ್ದೇಶನ ನಿರ್ದೇಶನ ಒಂದು ನಿಕಲ್ನ ಅಜ್ಜೇರು ಮಲ್ದಿರು ಅಜ್ಜೇರ್ನ ಅಜ್ಜೇರು ಮಲ್ದಿರು ನಿಕಲೆ ಒಲ್ತು ಶುರುವಾತ ಗೊತ್ತು ಆರಂಭಗೊಂಡು ಇತ್ತೆ ಈ ಗೊಡ್ಡ ಸಮುದಾಯ ಬೊಕ್ಕ ಮುಂಡಾಲ ಸಮುದಾಯ ನಿಕಲ್ನ ಸಮುದಾಯ ಬರ್ಪುಂಡು ಆ ಮುಂಡಾಲ ಸಮುದಾಯದ ಆರಾಧನೆ ಅಂಚ ನಿಕಲ್ನ ಆರಾಧನೆ ಅಂಚ ಗೊಡ್ಡ ಸಮುದಾಯ ಎಂಕಲ್ನ ಆರಾಧನೆ ಪಂಡಗ ಮೇರ್ ಪಂಡೆ ಇರುತ್ತೆ ನಿಕಲ ಕುಲದೇವರಿಯರು ಕುಲದೇವರು ಕುಲದೇವಿಯರು ಮುಗ್ಗೇರು ಮುಗ್ಗೇರು ಬ್ರಹ್ಮೇರ್ ಮುಗ್ಗೇರು ಬೆರ್ಮೇರ್ ಮುಗ್ಗೇರು ದೇವೇರು ಬೆರ್ಮೇರೆ ಮುಗ್ಗೇರು ನಿಕಲ ಕುಲದೈವಳು ಕುಲದೈವರು ಅಂಚ ಅಗಲ ಕುಲದೇವರು ಎಂಕಲ್ನ ಇಂಚ ಆರಾಧನೆ ಒಂದುಂಡು ಬೊಕ್ಕ ಅಗಲ್ನ ಇಂಚ ಅಗಲ್ನ ಬೇತೆ ಬೇತನ ಉಂಡು ಆ ಒಂದುಂಡು ಅಗಲ್ನ ಕಡಿಗಾನ ಆ ಒಂದುಂಡು ಅತ್ತ ಇತ್ತೆಜ್ಜಿ ಇತ್ತೆ ಉಪ್ಪುನ ಪಂಡಗ ಎಂಕಲ್ನವ್ರು ಮಾತ್ರ ಸಂಪ್ರದಾಯಬದ್ಧವಾದ ನಿಕಲ್ನ ಸಂಪ್ರದಾಯಬದ್ಧವಾದ ಮಟ್ಟುಡು ಆ ರೀತಿಯ ವ್ಯತ್ಯಾಸ ಅವನ್ನೆಲ್ಲಕ ನಿಕುಲವಿನ ಮಲ್ತೊಂಬರ ಆಚರಣೆ ಮಲ್ತೊಂದು ಬರೋದು ಅವಿನ ಮಲ್ತೊಂದಲ್ಲ ಮೂಲಿತ್ತೆ ನಂಗೆ ಭಾರಿ ವಿಶೇಷವಾದ ತೆರಿಯೋಡಾಯಿನೆ ಇತ್ತೆ ಸಾಂಪ್ರದಾಯಿಕವಾದ ಕಂಗೀಲು ಸಾಂಪ್ರದಾಯಿಕ ಕಂಗೂಲು ಐಕ್ ಬೂಡುದ ಅರಸು ಪಟ್ಟದ ದೋಳು ಬರ್ಪಣ ಬೂಡುದ ಅಧಿಕಾರದ ಅರಸು ಪಟ್ಟದ ದೋಳು ಯಾಕೆಂಡ ಹೌದು ಆಯ ಅರಸು ಪಟ್ಟದ ದೋಳು ಒಂದು ಕೆಂಡ ಮೇರ್ ಬಣ್ಣಲಕ್ಕನೆ ಇಡೀ ಕಡ್ಪಾಡಿ ಬೂಡು ಪ್ರತಿಯೊಂದು ಜಾತಿ ಜನಾಂಗದ ಕಲೆಗಳ ಉಂಬಳಿ ಬುಡು ಕೊಡ್ತೇರು ಗಾಣದ ಕಲೆ ಗಾಣದ ಕೊಟ್ಯ ಮಡ್ಡಲೆಗೆ ಮಡ್ಡಲೆ ಕೋಡಿ ಜೋಗಿಲೆಗೆ ಜೋಗಿಲೆ ಬೈಲು ಕೊರಗೆರೆ ಕೊರಗೆರೆ ಕೊಪ್ಪ ಇಂಚ ಜಾತಿ ವಿವಾ ಐಕ ಗುಣಕರ್ಮಕ್ಕನುಸಾರವಾದ ಭೂಮಿನ ಉಂಬಳಿ ಬಿಟ್ಟು ನೆಟ್ಟಾತ್ರ ಅಕ್ಕುಲು ಅರಸು ಪಟ್ಟದ ಅಂಕೆಡಿತ್ತು ನೆಟ್ಟಾತ್ರ ಅಕುಲು ಆ ವಿಧೇಯತೆಯನ್ನು ಒಪ್ಪಿಸವರು ಸಂಪ್ರದಾಯಬದ್ಧವಾದ ನಿಗ್ಲೆಗೆ ಒಪ್ಪಿಸವರು ಮೂಲಿತ್ತೆ ಉದಾಹರಣ ನಮಕ್ ಈ ಒಂಜಿ ಕಂಗೀಲು ನಿಖಲವಲು ಆರಂಭ ಆಪುಂಡು ನಿಖಲ ಅನುಮತಿ ಕೊರ್ಪಾರೆ ಆ ಪ್ರಪ್ರಥಮ ನೃತ್ಯ ಆಪುನಿ ಒಲ್ಪ ಇತ್ತೆ ನಮ್ಮ ದೋಳು ಕೊಣದು ಅಗುಲು ಬ್ರಹ್ಮಸ್ಥಾನ ಪೋಪೇರ್ ಪಂಡತ ನಮ್ಮ ಬ್ರಹ್ಮಸ್ಥಾನ ಪೋಯಿನವಲು ಅಗಲು ಪೂರಾ ಸಮುದಾಯದಗಳು ಒಟ್ಟಾದ ಕೂಡ ಪ್ರಾರ್ಥನೆ ಮಲ್ಪೇರು ಪ್ರಾರ್ಥನೆ ಮಂತ ದೊಡ್ಡ ಸಮುದಾಯದ ಪೂರೆಲ್ಲ ಸೇರಿದ ಪೂರಗುಲು ಸೇರ್ ಪಂಡಗ ಇನಿಕ್ ಒಂಜಿ ಸಾಂಪ್ರದಾಯಿಕವಾದ ಒಂಜಿ ಕಂಗಿಯುಲು ಆಪಿನಿಂದ ಆಂಡ ಅವು ಕಟ್ಪಾಡಿ ಮಟ್ಟು ಪರಿಸರ ತಂದೆ ಬೊಕ ಓಲ್ಲ ಈತ ಕರೆಕ್ಟ್ ಸಂಪ್ರದಾಯಬದ್ಧವಾದ ಆಪುಜಿ ಪಣ್ಣಗ ಇತ್ತ ಆ ಸಮುದಾಯಡಗಲೊಂಜಿ 100-200 ಜನ ಇತ್ತುಂಡಲ್ಲ ಎಲ್ಲೇ ಬಾಲೆಡ್ದು ಈ ಪ್ರಾಯಂದಾಗಲೇ ಮುಟ್ಟಲ್ಲ ಆ ಒಂಜಿ ಸಂಸ್ಕಾರ ನಗುಲಾಗಲಿ ಜೋಕುಲೆ ಕೊಡ್ತಾರೆ ಭಾರಿ ಅದ್ಭುತ ಬಾರಿ ಬಾರಿ ಒಂದೆರಡು ಕೊಡ್ತೇನೆ ಏ ಪಣ್ಣಗ ಅಗಲುತ್ತೆ ಆತಿ ಇಂಟ್ರೆಸ್ಟೆಡ್ ಪಣ್ಣ ಒಂದು ಕಲ್ಚರ್ ಹಾಳಾರೆ ಬಲ್ಲಿ ಬಂದು ಪ್ರಜ್ಞೆಡ್ ಓಲ್ಲ 5 ದಿನ ಮುಟ್ಟ ಕಂಗುಲ್ದ ಕಾರ್ಯಕ್ರಮ ಮಲ್ಪನ ಓಲ್ಲ ಇಜ್ಜಿ ಇತ್ತ ನಸಿದಿ ಬೋರರ ಬಲ್ಲಿ ಬಂದು ಒಂಜೊಂಜಿ ದಿನ ಮಲ್ತಿನ ಓಲ್ಲ ಉಪ್ಪು ಅಂಡ ಇಂಚ 5 ದಿನಲ ದೇಪಣ್ಣಗ 5 ದಿನ ಮಲ್ಪಣ್ಣಗ ಒಂಜಿ ಕಾರ್ಯಕ್ರಮ ಅವು ಆತ್ ಸುಲಭದ ಕತೆ ಸುಲಭ ಒಂಜಿ ದಿನ ಕಾರ್ಯಕ್ರಮ ಅದು ಮದಿನಿ ಅವು ಲಕ್ಕರೆ ಆಪು ಜಿಂಪಿನ ಈ ಕಾಲೋಡು 5 ದಿನಲ ನಿಷ್ಠೆಡು ಮಂತದು ಪೂರ ಕಾರ್ಯಕ್ರಮ ಮುಗಿದು ಪಣ್ಣಗ ಆತು ಎಲ್ಲಿ ಒಂದು ವಿಷಯ ಮಲ್ಲ ಇಪ್ಪುನಗಲು ಮೊಗಲು ಏನ ಮಲ್ಪಿನ ಪಣ್ಣಗ ದೋಲು ಪೋಯ್ ಬೊಕ್ಕ 5 ಬೊಕ್ಕ ಅಗುಲ ಐಕ್ ಸಿರಿ ರೆಡಿ ಮಲ್ಪೋಡು ದೋಲು ಪೋದ ಈ ಬೊಕ್ಕ ಐಕ್ ಬೋಡ ಆಪನಂಚತನ ಪರಿಕಾರ ಮೊಗಲು ಪೋನಾಗ ಮೊಗಲು ಪೋನಾಗ ಅಗಲ್ನ ಸಮುದಾಯ ಮಾತು ಉಪ್ಪೇರು ಒಂದು ಒಂಜಿ ಎರಡು ಜನ ಹಾಪಿನ ಸಿರಿ ಪಣ್ಣಗ ಕೆಲವು ಸಿರಿ ಬೋಡು ಕೆಲವು ಮರ ಮಿತ್ತೋಡು ಅವ್ರು ರೆಡಿ ಮನ್ಪೋಡು ರೆಡಿ ಮನ್ಪು ಈ ರೀತಿಯ ವ್ಯವಸ್ಥೆ ಮಲ್ಪೋಡು ಒಂಜಿ ಕಾರ್ಯಕಾತ. ನಮಸ್ಕಾರ ಏರ್ ಪಾತಿರಂದಲ್ಲ ರೋಲ್ತರು. ನಮಸ್ಕಾರ ಕುಲ್ದಿನ ಮಾತ ಬಿನ್ನರೆಗಿಲ್ಲ ನಮಸ್ಕಾರ. ಎಂದೊಂದು ಮೂಜು ಪ್ರಶ್ನೆ ಏರು ಪಾತಿರನು ಹೋಲ್ತರದು ಎನ್ನ ಪುದರ್ ಪ್ರಕಾಶ್ ಮಾರ್ಪಾಡಿಂದು ಮೂಡುಬಿದ್ರಿ. ಪ್ರಕಾಶ್ ಅಣ್ಣ ಪಲ್ಲೆ ಪಲ್ಲೆ. ಓಕೆ ಕುಲ್ದಿನ ಸಂಪನ್ಮೂಲ ವ್ಯಕ್ತಿಲಿ ನಮಸ್ಕಾರ. ಎನ್ನ ಪ್ರಶ್ನೆ ಎಂಜಿನ ಬಂದ ಕಂಗುಲೋಡು ನೀಚ ದೈವ ಒಂದು ಬರ್ಕೊಂಡತ್ತೆ, ಆ ದೈವ ನಿಜವಾದ ಕೊರಗಜ್ಜ ದೈವನ ಬೇತನ ಒಂಜಿನ ಪ್ರಶ್ನೆ. ರಡ್ನೆತ್ತ ನಮ್ಮ ಕರಾವಳಿ ಬಾಗಡಿ ಕಂಗುಲು ನೃತ್ಯದಾದವನ್ನು ಬೇತೆ ಬೇತೆ ಸಮುದಾಯದಕ್ಕೂ ಮನ್ಪೇರಿ ಐಕಿಲ ನಮ್ಮ ಈ ಸಮುದಾಯ ಮಲ್ಪುನ ಕಂಗೂಲುಗಳ ವ್ಯತ್ಯಾಸ ಎಂಚ ಒಂದು. ರಡ್ನೆತ್ ಕೂಡ ಮುಖ್ಯವಾದ ಪ್ರಶ್ನೆ ಎಂಜಿನ ಬಂಡ ಈ ಕಂಗೂಲು ನೃತ್ಯ ನಲಿಕೆ ಪನ್ಪುನ ಗೊಡ್ಡ ಸಮುದಾಯದ ನಲಿಕೆನೋ ಅಥವಾ ಮುಗೇರ ಸಮುದಾಯದ ನಲಿಕೆನೋ ಪನ್ಪುನ ಪ್ರಶ್ನೆ. ದಾಪಣ ಮುಗೇರ ಸಮುದಾಯದ ಬಾರಿ ವಿಸ್ತೃತವಾದ ಅಧ್ಯಯನ ಆತಂದ್ರೆ ಪ್ರೊಫೆಸರ್ ಅಭಯ್ ಕುಮಾರ್ ಆದಿಪ್ಪು ಡಿ ಯದುಪತಿ ಗೌಡ ಮುಖ ಮಸ್ತ್ ವರ್ಷದ ಪಿರಾರೆ ಅಧ್ಯಯನ ಮಾಡ್ತಿದ್ದಾರೆ. ಅಂಡ್ ಐತು ಓಲ್ ನೆತ್ತ ಬಗ್ಗೆ ಉಲ್ಲೇಖ ಇಜ್ಜಿ ಒಂದು ಮೂಲತಃ ಮೊಗೇರ ಸಮುದಾಯನ ಅಥವಾ ಗೊಡ್ಡ ಸಮುದಾಯದ ನಲಿಕೆನ ಅಂತ ಪ್ರಶ್ನೆ ಸರ್. ಎಡ್ಡೆ ಪ್ರಶ್ನೆ ಪ್ರಕಾಶಣ್ಣ. ಇತ್ತೆ ನಮ್ಮ ಟಿವಿದ ನೆಟ್ ನಿಕಲ್ ತೂವೊಂದುಳ್ಳಾರ ವಾ ರೀತಿ ಐತ ಕ್ರಮ ಉಂಡು ಆಚರಣೆ ಉಂಡು ಅಕ್ಲು ಬರ್ಪನ ಪುರ ತೂವೊಂದುಳ್ಳಾರ ನಮ್ಮ ಈರ್ನ ಮೂಜಿ ಪ್ರಶ್ನೆ ಕೇಂಡರು ಖಂಡಿತವಾದ್ಲ ಮಕ್ಕಳ ಐಕ್ ಉತ್ತರ ಕೊರ್ಕ ಕರೆಮಲ್ ತಿನಕೀರಿಗೆ ಉಳ್ಳದಿಂಜಿನ ಸೊಲ್ಮೇಲು ಅಣ್ಣ ಇತ್ತೆ ಲೀಲಾದ್ರಣ್ಣ ಅರನೊಂಜಿ ಪ್ರಶ್ನೆ ಕಂಗೂಲುದೊಟ್ಟಿಗೆ ನೀಚ ದೈವ ಅಂದ್ ಬರ್ಪುಂಡು ಆ ದೈವದ ನಿಕಲ್ನಲ್ಪ ಪುದರಿ ಎಂಚಲೆಪ್ಪ ಎಂಗಲ್ನಲ್ಪ ನೀಚಂದೆ ಪುದರಿ ನೀಚಂದಲೆಪ್ಪ ಐಕ್ ಕುಡಂಜಿ ಪುದರಿಯಾನ ಕೇಣತೆ ಕಡಿಗಣೆ ಅಂದ್ ಪನ್ಪೆ. ಕಡಿಗನ ಬನ್ನಗ ಅವು ಪಂಡ ಎಕ್ಕಡ್ ಪಂಡಾರದ ಮುಂಡಾಲ ವಂಶಡು ಅಗಲು ಕಡಿಗನ ಪನ್ಪೆರ್ ಅವು ಅಂಚಿ ಬಡಕೈ ಬಡಕೈ ಮುಂಡಾಲ ವಂಶದ ಕುಲ ಅವೇನೆ ಕಡಿಗಣೆ ನಿಕುಲು ನೀಚ ದೈವ ಅಂದ್ ನೀಚ ದೈವ ನಿಕುಲಿಗೆ ಐತ ಪುಟ್ಟು ಬರ ಪುತುಯರದ ಬೊಂಡ ಕೊರಗೆರ್ನನೆ ಸಮುದಾಯದ ಒಂಜಿ ಶಕ್ತಿ ಅಕಲ್ನ ಆರಾಧ್ಯ ಶಕ್ತಿ ಅವೇರೆ ನೆಕ್ಕನ ಅಕುಲೇ ದೋಳು ಕೊರಡು ಅಕುಲೇ ಆ ಕಡಿಗಣೆ ಅತ್ತಂಡ ನೀಚ ಶಕ್ತಿದ ಕೊಂಬಾರ ಅಕುಲೇ ಕೊರಡು ಅಕುಲ್ ನಿಕ್ಲಿಗೆ ಅನುಮತಿ ಕೊರಡು ಬೂಡದ ಅಕಲ್ನ ಅಪ್ಪಣೆ ಪ್ರಕಾರ ಅಕುಲ್ ಮಲ್ಪೊಡು. ಅಪ್ಪಗ ಮೂಲಿತ್ತೆ ಈರು ಪನ್ಲೆಕ್ಕೆ ಕಂಗೂಲುಡು ನೀಚ ದೈವ ಅವು ಕೊರಗತನಿಯ ದೈವನ ಅತ್ತೆ ನೀಚ ದೈವ ಬೇತೆ ಒಂಜೆ ಪನ್ಪೇರು ಒಂಜಿ ಕೊರಗತನಿಯ ನೀಚ ಪನ್ನಗ ಒಂಜಿ ಕೊರಗ ತನಿಯ ದೈವನೇ ಈ ಮರ್ಗಿಲ್ಡಾನಗ ನೀಚ ದೈವ ಅಂದ ಆರಾಧನೆ ಆಯ್ತ ಕ್ರಮಕ್ಕೂ ಪೂರ ಅವೇ ಕ್ರಮ ದಾಯಕಂಡ ಕೊರಗ ಸಮುದಾಯದ ಒಂಜಿ ಶಕ್ತಿ ಆಯ್ನೆಟ್ಟ ಹತ್ರ ಅವೇನ ಆ ರೀತಿ ಆರಾಧನೆ ಮಲ್ತಂದು ಬರ್ಪೇನೆ. ಇತ್ತೆ ಕಂಗೂಲುಡು ಇತ್ತೆ ಬೇತೆ ಬೇತೆ ಸಮುದಾಯದ ಕುಲು ನಮ್ಮ ಕಂಗೂಲು ಮಲ್ಪೇರಿ ನಮ್ಮ ಮಲ್ಪುನಂಚಿತ್ತಿನ ಕಂಗೂಲು ಅವು ಇಂಚ ಗೊಡ್ಡ ಸಮುದಾಯದ ಕಲ್ನವೇನ ಅತ್ತೆ ಬೇತೆ ಬೇತೆ ಮಲ್ಪರೆ ಅವಕಾಶ ಬೇತೆ ಬೇತೆ ಆಗಲಿ ಜಂಕಲ್ನ ಸಮುದಾಯದಾಗಲಿ ಮಾತ್ರ ಮಲ್ಪನು ಎಂಕಲ್ನ ಸಮುದಾಯದಾಗಲಿ ಮಾತ್ರ ಮಲ್ಪನು ಅವಳು ಮಾತ್ರ ಅತ್ತ ಅವಳು ನಿಖಲ ಊರುಡು ನಿಖಲ ಸಮುದಾಯದ ಮಾತ್ರ ಮಲ್ಪುನು. ಇತ್ತೆ ಕಂಗೂಲುಡು ಬೇತೆ ಬೇತೆ ಸಮುದಾಯದ ಬೇತೆ ಬೇತೆ ಪ್ರಕ್ರಿಯೆ ಉಂಡತ್ತೆ ನಿಖಲೊಂಜಿ ಕಂಗೂಲು ಬೇತೆ ಅತ್ತನ ಬೇತೆಕಲು ಮಲ್ಪನ ಕಂಗೂಲು ಬೇತೆ ವ್ಯತ್ಯಾಸ ಬೇತೆ ಬೇತೆ ವ್ಯತ್ಯಾಸ ಕೆಲವು ಏರು ಪೂರ ಕಂಗೂಲು ಮಲ್ಪೇರಿ ಇತ್ತೆ ಸಹ ಕರೆಕ್ಟ್ ಸರಿಯಾದ ಉಪ್ಪುನ್ ಪಣ್ಣಗ ಹೆಜ್ಜೆ ಮಾಡಿ ಕೋಡ್ದಾಗ್ಲು ಮಲ್ಪೇರು ಅಕುಲು ವಾ ಸಮುದಾಯದ ಅಗಲು ಎಂಕಲ್ನ ಸಮುದಾಯ ಗೊಡ್ಡ ಸಮುದಾಯ ಗೊಡ್ಡ ಸಮುದಾಯ ಅಗಲು ಕಟ್ಕಟ್ಲೆ ಮಲ್ತದ ಒಂಜಿ ದಿನ ಮಲ್ತು ಬರ್ತಾರೆ ಅಗಲ್ನ ನಲಿಕೆನೆ ಬೇತೆ ಅಗಲ್ನ ಪಾರ್ದನೆಲ್ಲ ಒಂತೆಂತೆ ಬೇತೆ ವ್ಯತ್ಯಾಸ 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 ಪ್ರಾದೇಶಿಕ ಭಿನ್ನ ಮುಂಡಾಲ ಸಮುದಾಯದ ಅಕಲು ಮಲ್ಪನ ಅವಳು ಮುಂಡಾಲ ಸಮುದಾಯ ಅಗಲ್ನ ಬೇತೇನೆ ಅವೇ ಅಕುಲು ಆ ರೀತಿ ಮಲ್ಪ ಅಗಲು ಆ ರೀತಿ ಮಲ್ಪದ ಅಕಲ್ನ ನೃತ್ಯದ ಕ್ರಮ ಬೇತೆ ಮುಂಡಾಲ ಸಮುದಾಯದ ಕುಲ್ಲ ಕಂಗೀಲು ಮಲ್ಪ ಮಲ್ತೊಂದು ಇತ್ತೆರಿಗೆ ಮಲ್ತೊಂದು ಇತ್ತೆರಿಗೆ ಆ ರೀತಿ ಆ ರೀತಿ ಬರ್ಪುಂಡು. ಅದೇ ಮುಖ್ಯವಾದ ಮೊಗುಲು ಎರೆನ್ಲ ಅನುಕರಣೆ ಮಲ್ಪೂಜರು ಮೊಗುಲು ಮೊಗಲ ಸಂಪ್ರದಾಯಬದ್ಧವಾದ ಮೊಗ್ಗೆರ್ಲನ ಇಂಚ ಸಂಸಾರ ಅಂಚೆನೆ ಒಂಜಿ ಕಂಗೀಲು ನೃತ್ಯ ಮಲ್ಪುನು ಕಂಗೀಲು ಪಣ್ಣಗ ಮೊಗುಲ್ ಮಲ್ಪುನ ಸಂಪ್ರದಾಯನೇ ಕರೆಕ್ಟ್ ಆದ ಉಪ್ಪುನು ಅವು ಮೊಗುಲು ಎರೆ ಬೇತೆಗಳ ಅನುಕರಣೆ ಮೊಗುಲ್ ಮಲ್ಪೂಜೆ. ಇತ್ತೆ ಮೂಲಂಜಿ ಪ್ರಶ್ನೆ ಆದಗಿಂತ ಕಂಗೀಲು ಪಣಪು ನಾವು ಕಂಗೂಲು ಪಣಪು ನಾವು ಮೊಗೇರ ಸಮುದಾಯದವೇನ ಅತ್ತು ಗೊಡ್ಡ ಸಮುದಾಯದವ ಅಂತ ಕೇಳಂತ ಮೊಗೇರ ಸಮುದಾಯ ರಡ್ಡ ಬರ್ಪುಂಡು ಎಂಕಲ್ನ ಕುಲದೇವಿಯರೇ ಮುಗ್ಗೇರ್ಲು ಬ್ರಹ್ಮೇರ್ ಮುಗ್ಗೇರ್ಲು ನಿಮ್ಮನ್ಗೆ ಅಂಚ ಆಯ್ತು ಎಂಕಲ್ನ ಕುಲದೇವರ ಎಂಕಲ್ನ ಒಟ್ಟು ರಡ್ಡು ರಡ್ಡು ಸಮುದಾಯಗಳ ಮೊಗೇರ ಸಮುದಾಯಗಳ ಗೊಡ್ಡ ಸಮುದಾಯಗಳ ಕುಲ ದೇವೇರು ಕುಲ ದೈವ ಕುಲ ಶಕ್ತಿ ಒಂಜಿ ಅಂಚೆ ನೆಟ್ಟ ಹತ್ರ ಇಂಕ್ಲಿಗೆ ಇಟ್ಟ ಅದ ಬೇರೆಜ್ಜಿ ಅವು ಮಲ್ಪನಂಚೆತ್ತನ ಕ್ರಮ ಇಂಗ್ಲು ಮಲ್ಪ ಅದೇ ಸರಿ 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 ಆಚರಣೆ ಮಾತ್ರ ಎಂಕಲ್ನ ಸಮುದಾಯದಾಗಲಿ ಮಾತ್ರ ಮಲ್ಪ ಆಯ್ತಾ ಆಚರಣೆ ಆಚರಣೆ ಪಾರಂಪರಿಕವಾದ ಮಲ್ಪ ನಿಕ್ಕಲ್ನ ಸಮುದಾಯದಾಗಲಿ ಮಾತ್ರ ಅದೇ ಇತ್ತೆ ನಮಕ್ ಈ ಮಾಯಿದ ಪೂವೆಗೆ ಸುರುವಾಪನಂಚಿತ್ತಿನ 5 ದಿನ ತುಂಬು ಆರಂಭ ಆಪನಂಚಿತ್ತಿನ ಕಂಗೂಲು ಇತ್ತೆ ನಿಖಲ್ನ ಸಮುದಾಯವನ್ನು ಮಲ್ಪೊಡು ನಂಡ ಐಕದಲ್ಲ ವೃತ್ತಾಚರಣೆ ನನ್ನೊಂಜಿದಲ್ಲ ಕಟ್ಟುಪಾಡು ವೃತ್ತಾಚರಣೆ ಪಣ್ಣಗ ಸಿರಿ ಎಂಕಲ ಸಿರಿ ಬೊಲ್ಲೊಲಿ ಕೊಲ್ಪುನ ಉಂಡು ಬಯ್ಯಾಡು ಅವೇಳ್ದ ಬೊಕ್ಕ ಅಗಲೆ ಬೊಳ್ಳೊಲಿ ಕೊಲ್ಪುನಿಂದ ಬೊಲ್ಲೊಲಿ ಅವು ಸಿರಿ ಕಟ್ಪೇರ ಐಕ್ ಎಂಕಲ್ ದುಂಬು ಬೊಳ್ಳೊಲಿ ಕೊಲ್ಪುನ ಬೊಳ್ಳೊಲಿ ಕೊಲ್ಪುನ ಬೊಳ್ಳೊಲಿ ಕೊಲ್ಪುನ ಐಟದ ಬೊಕ್ಕ ಅಗಲಿಗೆ ದಾಲ ಅವೇಳ್ದಕ್ಕ ಒಣಸ್ ಮಲ್ಪರೆ ಒಂದು ಮಲ್ಪರೆ ದಾಲಜ್ಜಿ ವೃತ್ತಾಚರಣೆ ವೃತ್ತ ಟುಪ್ಪೋಡು. ವನಸು ಬಂಡ ಒಂಜಿ ವನಸು ನೋಲಿ ಅಥವಾ ವನಸೆ ವನಸೆ ಮಲ್ಪರಜ್ ಅವು ಸಿರಿ ಬೆಳ್ಳುಳ್ಳಿ ಬುಡ್ನ ಮುಟ್ಟ ವನಸು ಮಲ್ಪರಜ್ಜಿ ಅವು ಏತು ಬರ್ತಾಪುಂಡು ಅವು ಆ ಸುರೂತ ಮುರಾಯಿ ಕಂಗುಲ್ ದಾನಿ ದುಮ್ನಾನ್ ಬೇಡ ಕಟ್ಟಿನ ಮಣದಾನಿ ರಡ್ಡು ಮೂಜಿ ಗಂಟೆ ಆಪುಂಡು ಮಣದಾನಿ ಅವು ಪನ್ನಗ ಇಲ್ಲೆಲ್ಲ ಅವಳು ಪರಕೆ ಕೊರ್ಪರತೆ ನೀಚಾಗ ಮರನೀರು ಮರನೀರು ಪನ್ಪಿ ಮರನೀರು ಎಡ್ಡೆ ಶಬ್ದ ಕಲಿಕ್ ಪಂಡ ಅಮೃತ ಅಮೃತ ಮರನೀರು ಮರನೀರು ಕೊಟ್ಪೇರು ಐತೊಟ್ಟುಗು ನೀಚಾಗ ಕುರ್ಲು ಅವು ಮಾತ ಕೊಟ್ಪೇರು ಅವೇನು ಮಾತ ಒಟ್ಟು ಪಟ್ಟು ಸಿರಿತಾಗಲಿ ಸುರುಟು ಕೊಡ್ದು ಬೊಕ್ಕ ಮಾತ ಪಟ್ಟು ಐಟೆ ಬೇಯ ಮುಟ್ಟಲು ಅವಳು ಎಂಚಿನ ತಿಕ್ಕೊಂಡು ಅವೇನ ಮಾತ್ರ ಫಲಹಾರ ಒಣಸ ಮಲ್ಪನ ಕ್ರಮ ಪ್ರತ್ಯೇಕ ಮಲ್ಪನ ಕ್ರಮ ಅಂತೂ ಅವೇನು ಪೂರ ತಿನ್ಪಾರೆ ಅವಳು ದಿಕ್ಕನಂಚಿತ್ತನ ದೈವಗೂ ಕೊರಪನಂಚಿತ್ತನ ಪ್ರಸಾದ ರೂಪ ನಿಕುಲ ಅವೇನು ಪೂರ ಸ್ವೀಕಾರ ಮಲ್ಪನ ಹೊರತಾದ ಕೂಡ ಅಟ್ಟಿಲ ರಗಣೆ ಮಲ್ತು ಕೊಡಂಜಡೆ ಗುಣಪನೆ ಅಂಚಿತ್ತಿನ ಕ್ರಮ ನಂಗೆ ಕಂಗೀಲುಡು ನಿಕುಲ್ನ ಈ ಆರಾಧನಾ ಕ್ರಮಕ್ಕಲು ಇಚ್ಚೆ ಇತ್ತೆ ಎಕಡ ಪಂಡ ನಲ್ಕನೆ ನಮಕ್ ಕಂಗೀಲು ನಲಿಕೆದ ಬಗೆಟ್ಟೆ ಗುರುಕಾರೆ ನಿಕುಲ್ ನಡೆ ಬರ್ಪೇರು ಈ ಕಂಗೀಲು ನಲಿಕೆದ ನಮ್ಮವಳು ವಾ ರೀತಿ ರೀತಿ ನಿಖಲ ಅಕ್ಲಿಗೆ ಅಪ್ಪಣೆ ಕೊರ್ಪುನ ಪೂರ ಉಂಡು ಅಲ್ಪ ನಿಖಲ ಅಕುಲು ನಲಿಪುನಂಚಿತ್ತನ ಸಂದರ್ಭ ಅವಳು ಬತ್ತ ಬೂಡುಡು ಬತ್ತ ನಲಿಪುನಂಚಿತ್ತನ ಸಂದರ್ಭ ನಿಕುಲ ಅಕುಲು ಅಕ್ಲಿಗೆ ವಾ ರೀತಿ ದಾದ ಪೂರ ಕೊರ್ಪುನ ಕ್ರಮ ಉಂಡು ಪಣಗ ಅಗುಲು ಫಸ್ಟ್ಗೆ ಅವಳು ಬೆರ್ಮಸ್ಥಾನ ಅದು ಒಂದು ಸಿರಿ ಕಟ್ಟನ ಕಟ್ಟ ಕಟ್ಟೋರ್ ದುಂಬು ತರೆತ್ರ ಕಟ್ಟದು ತರೆತ್ರ ಅನ್ನ ಮುಂಡಸ್ ಕಟ್ಟದು ಅಗಲು ದೈವ ದೈವ ಪ್ರಾರ್ಥನೆ ಮಲ್ಪೇರು ಅವಳು ಪ್ರಾರ್ಥನೆ ಮಲ್ಪಕ ಸಿರಿ ಕಟ್ಟದು ಅವಳು ಒಂಜಿ ಕುಣಿಕೆ ಮನ್ಪೇರು ಆ ಕುಣಿಕೆ ಮಲ್ತದ ಅಗಲು ಅವಳು ಗ್ರಾಮ ದೇವರು ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಟು ಮಟ್ಟದ ಅಡೆ ಬತ್ತದು ಸಾಧಾರಣ ಒಂಜಿ ಒರ್ಂಬ ರಾತ್ರಿ ಗಂಟೆ ಒರ್ಂಬ ಒರ್ಂಬರ ಗಂಟೆ ರಾತ್ರಿ ಅಪ್ಪಣಗಳು ಅವು ಆತ್ಪರ ರೆಡಿ ಆದ ಬನ್ನಾಗ ಬತ್ತದು ಅವಳು ಮೂಜಿ ಕುಣಿಕೆ ಕಂಗುಲ್ ಕುಣಿಕೆ ಮಲ್ಪೇರು ಗ್ರಾಮ ವಿಷ್ಣುಮೂರ್ತಿ ದೇವಸ್ಥಾನ ವಿಷ್ಣುಮೂರ್ತಿ ದೇವಸ್ಥಾನ ಮಟ್ಟದ ಒಳಾಂಗಣ ಪಿದೈಡೆ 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 ದೇವಸ್ಥಾನ ಬಂದಲ ಒಪ್ಪು ಅವಾಗಲೂ ಏರ್ನೇ ದೇವಸ್ಥಾನ ಬಂದುಂಡ ಇಲ್ಲಿ ಬಂದುಂಡ ತೂಪುಜೇರ್ ಅಗಲ್ ನಿಷ್ಠರ ಪ್ರಕಾರ ಅಗುಲ್ ಬತ್ತದು ಕಂಗುಲ್ ಮಲ್ಪುನ್ ಇದು ಇಲ್ಲ ಬತ್ತೆರಡಲ್ಲ ಇಲ್ಲು ಬಾಕಿಲ್ ಇತ್ತಂಡ ಅಗುಲ್ ದಾಲ ಪಣ್ ಪೂಜೆ ಅಗುಲ್ನ ಅಗಲ್ನ ಸೇವೆ ಮಲ್ತು ಪೋಪಿನ್ ಇಷ್ಟಾವಂತೆ ಸೇವೆ ಆತೆ ಅಕಲು ಬಂದಾಗ ಬೂಡದ ಬಾಕಿಲ್ ಓಪನ್ ದಿವೋಡಾಯಿನ ಬೂಡದಕ್ಲ ಅವೇನ ಕರ್ತವ್ಯ ಆಯಗ್ಲು ಪೋನಾಗ ಅಂಚ ಆಪುಜಿ ಬೂಡು ಓಪನ್ ಮಲ್ಪಡೆ ಮಲ್ಪಡೆ ಅಂಡ ಅಗುಲ್ ಬೂಡುಗು ತೆರ್ಪಾದ ಬರ್ಪೇರತೆ ಒಂದು ದೇವಸ್ಥಾನ ಪೋಪೇರು ದೇವಸ್ಥಾನ ಪೋದು ಒಂಜಿ ಕುಣಿಕೆ ಗ್ರಾಮ ದೇವರಿಗೆ ಗ್ರಾಮ ದೇವರು ಮೇನ್ ಮುಖ್ಯ ಮಟ್ಟದ ಗ್ರಾಮ ದೇವರು ವಿಷ್ಣುಮೂರ್ತಿ ದೇವರು ಅಡೆ ಬತ್ತದ ಅಗುಲು ಕುಣಿಕೆ ಮಲ್ಪೇರು ಅವಳು ಮೂಜಿ ಸುತ್ತು ಕುಣಿಕೆ ಮಲ್ತದ ಬೊಕ್ಕ ಸೀದಾ ಕಟ್ಪಾಡಿ ಬೂಡು ಬರ್ಪೇರು ಬೂಡು ಬನ್ನಗನೆ ಒಂಜಿ ಅರ್ಧ ಕಿಲೋಮೀಟರ್ ದೂರ ಬನ್ನಗನೆ ಆಗಲ ಕಂಗುಲ್ ಬರ್ಪಿನ ಡೋಲು ತಾಸೆ ಗೀಸದ ಪೂರ ಶಬ್ದಕ್ಕೆ ಏನುಂಡು ಕಂಗುಲ್ ಬತ್ತಿನ ನಾವು ಮೂಲದಾಗ ಒಂಜಿ ವೇಳೆ ನಿದ್ರೆ ಮಲ್ತಿತ್ತಂಡ್ಲ ಬಡ ಬಡ ಲಕ್ಕತ್ತು ನಮ್ಮ ರೆಡಿ ಆದ ಉಪ್ಪು ಅಂದ್ ಪಣ್ಣಗ ಪಣ್ಣ ಕಂಗುಲ್ ಬರ್ಪಿನ ಗೊತ್ತುಂಡು ತಿರುಪದ ಉಪ್ಪೇರು ಅದಿನ ಅಂಚ ರೆಡಿ ಉಪ್ಪ ಪೂರ ಅಂಚ ಆನಿ ಕಂಗುಲು ಪಣ್ಣಗ ನಮ್ಮ ಇಲ್ಲದ ನಮ್ಮ ಸಂಬಂಧದ ಜನಕ್ಕುಲ್ಲ ಕಂಗುಲ್ ತೂಪಿನ ಒಂಜಿ ಇಂಟ್ರೆಸ್ಟ್ ಇಡು ಮಾತಿರ್ಲ ಆ ದಿನ ಅಲ್ಲಿ ಸೇರೊಂದು ಉಪ್ಪು ಪಣ್ಣಗ ಎನ್ಕರೇಜ್ಮೆಂಟ್ ಪರ್ಬಲಕ ಆಂಡ ಅವು ಪನ್ನಾಗ ಅಗುಲ್ ಬನ್ನಾಗ ಬತ್ತು ಸುರೂಟು ನಮ್ಮ ಪಟ್ಟದ ಚಾವಡಿ ಉಂಡು ಪಟ್ಟದ ಚಾವಡಿದ ಎದುರು ದೊಂಪ ಉಂಡು ಆ ದೊಂಪ ಬತ್ತು ಉಂಟದ್ದು ಅವಳು ಕೈ ಮುಗ್ಗಿದ್ದು ಅಗುಲ್ ಅವಳು ಶಾಲೆನ ಮಲ್ಪೇರು ಕಮ್ಮ ಒಂದೆತ್ತ ಸುರೂಟು ನಲ್ಪರೆ ಉಂಡು ನಲ್ಪುನ ಕಾರ್ಯಕ್ರಮ ಉಂಡು ಫುಲ್ ಸುರೂಟು ನಲ್ಪೇರು ಅವಳು ಅವಳು ಒಂಜಿ ರಡ್ಡು ಕುಣಿಕೆ ಮಲ್ತದ್ದು ಅಂಚಿನ ಸೀದ ಉಲಯದ ಅಂಗಣ ಬರ್ರೆ ಉಂಟು ಜಾಲು ಉಲಯದ ಜಾಲು ಉಂಡು ಪಣ್ಣ ದುಂಬುದ ಸಂಪ್ರದಾಯ ಪ್ರಕಾರ ಕಂಗುಲು ಇಲ್ಲದ ಪಣ್ಣ ಪಟ್ಟದ ಚಾವದಿಗೆ ಇಲ್ಲದ ಪೊಂಜು ಬರ್ಪಿನ ಕ್ರಮ ಲಜ್ಜಿ ಜೋಕುಲು ಬರ್ಪಿನ ಕ್ರಮ ಇಜ್ಜಿ ಅವು ಆತ ಪಾತಿ ತಿಳುವರಿ ಜಾಗ ಈ ಕಂಗುಲ್ದ ಸೇವೆ ಬತ್ತಿನ ಇಲ್ಲದ ಇಲ್ಲದ ಪೊಂಜುವನಗಲಿಗೆಲ್ಲ ಒಂದು ತುವರ ಸಿಕ್ಕೋಡು ಮಾತೆರ ಜೋಕುಲೆಲ್ಲ ಒಂದು ಅನುವು ಮಲ್ಪೋಡು ಸಿಕ್ಕೋಡು ಬಣ್ಣದು ಆ ಅಂದಾಜಿಡ ಒಂದು ಒಂಜಿ ಸಾಂಕೇತಿಕವಾದ ನಲ್ತಾಗಲು ಉಲಾಯ್ ಬರ್ಪಿ ಉಲಾಯ್ ಬತ್ತದು ಅಗಲು ಒಂಜಿ ಸಾಧಾರಣ ಅರ್ಧ ಗಂಟೆ ಬೇತೆ ಬೇತೆ ನಮ್ಮನ್ನ ಕುಣಿಕೆ ಮಲ್ತದ ಅಗಲು ಬೂಡುದ ಉಲಾಯಿಡೆ ಉಲಾಯ್ ಬೂಡುದ ಉಲಾಯದ ಉಲಾಯದ ಒಂದು ಜಾಲು ಉಲಾಯದ ಜಾಲು ಒಳಾಂಗಣದ ಜಾಲು ಅಂದ್ ಒಳಾಂಗಣದ ಜಾಲು ಉಂಟು ಬೂಡುನಾಗ ಮಸ್ತ್ ಮಲ್ಲೆ ಮಸ್ತ್ ಮಲ್ಲೆ ಸುತ್ತ ಸುತ್ತ ಮಲ್ಲೆ ಇಲ್ಲ ಅವಳು ಚಾವಡಿಲು ಬೇತೆ ಬೇತೆ ಇಲ್ಲ ಆ ಒಂಜಿ ಚಾವಡಿದ ಎದುರುಡು ಒಂಜಿ ಎದುರುದ ಅಂಗಣ ಅಗುಲು ನಲ್ಕೆ ಮಲ್ಪ ನಲ್ಕೆ ಮಲ್ಪನ ಅಲ್ಪ ನೀಚೆ ದೈವಲ್ಲ ಮಸ್ತ್ ನಮ್ದು ಸ್ಟೆಪ್ ಹೊಡೆದು ಮಸ್ತ್ ನಮ್ಮಂದ ಪಾತೆರ ಆಗಲು ಮತ್ತೆ ಪಾತೆರನ ಒಪ್ಪುಂಡು ಡಿಸ್ಕಷನ್ ಇಪ್ಪುಂಡು ಕೆಲವು ಜೋಕು ಮಲ್ಪನ ಒಪ್ಪುಂಡು ಅಂಚ ಮಾತ ಮಲ್ತದು ಐತ ನೊಡಿಟ್ಟೆ ನೀಚೆ ಪನ್ಪೆ ಎಂಕ್ ಸಂದವನ ನಿಗುಲು ಸೂಡ್ಲೆ ಸಂದಲೆ ಸಂದಲೆ ಅಗುಲ್ಪುರ ಬೊಕ್ಕ ಯಾನೇ ಪ್ರಾಮುಖ್ಯತೆ ಬಂದು ಮತ್ತೆ ಪಾತೆರ ಅನ್ನ ಮಸ್ತ್ ಮತ್ತೆ ಪಾತಿರು ಅದ ಮೊಗುಲ ಐಕ್ ಪಿರ ಪಾತೆರ ಉಂಡು ಇಜಿ ಇಜಿ ನಿಕ್ ಮತ್ತೆ ಬೊಕ್ಕ ದಾಲ ಜಿ ಪಿರ ಪಿರ ಜಾತಿ ಎಂಕ್ಲಿಗೆ ಸುರುಟ ಆವಡ್ ಬಂದು ಅಂಚ ಮತ್ತೆ ಡಿಸ್ಕಷನ್ ಆದ್ ಅವು ಮತ್ತೆ ಆ ಒಂದೇ ನಮ್ಮ ಬಣ್ಣಗ ನೀಚ ದೈವರಿಗೆ ನಮ್ಮ ಸುರುಟು ಕೊರ್ಪ ಅಂದದು ಅರೆಗೆ ಬೋಡ್ತಿನ ಒಂಜಿ ಪೊಸ ಕುಂಟು ಉಡುಗೆರೆ ಮತ್ತೆ ಕೊರ್ದು ಅರೆಗೆ ಒಂಜಿ ಖುಷಿ ಮಲ್ಪುವ ಐಕ್ ನಿಗುಲು ಪೊಸ ಕುಂಟು ಕೊರ್ಪರು ಕೂಡ ಬೇತೆ ಬೇತೆ ಅರಿ ಶಾಲು ಗೀಲು ಪೊಸ ಕೊರ್ಪ ಅವಿಡ್ ದುಂಬೆ ಮುಗುಲು ಬತ್ತಿನದಾಗ ಮುಗುಲು ಮಸ್ತ್ ಸೋತು ತುಪ್ಪೇರು ಮಕ್ಕಳಿಗೆ ಸಾಂಪ್ರದಾಯಿಕವಾದ ಒಂಜಿ ಗೌರವವಾದ ಬಚ್ಚಿರ ಬಜ್ಜಾಯಿ ಬೊಕ ಬೆಲ್ಲ ನೀರು ಅವು ಮಾತ್ರ ನಾವು ರೆಡಿ ಮಲ್ದಿ ತುಪ್ಪ ಮೊಗಲ ತ್ರಾಸ ಆದುಪ್ಪು ನಡತು ಬತ್ತದ ಮೊಗಲು ಅವಿನ ಮತ ಇಂತ ತಗಲು ಏರು ಪಾಡದಿರ ಕಂಗುಲು ಅಗುಲು ಅತ್ತಂದೆ ಮೊಗಲು ಮಾತಿರಲ್ಲ ಅವಿನ ಪಾನಕ ಮಾತಕ್ಕೆ ತೊಂದುಪ್ಪೇರು ನಮ್ಮ ಬೊಕ್ಕ ಮೊಗಲಿಗೆ ಸಂದುನ ಕಟ್ಟುಕಟ್ಟಲೆ ಎಂಚಿಂಚಿನ ಸಂದುನಂದು ಉಂಡು ರಿವಾಜ್ ರೀತಿ ರಿವಾಜ್ ಇತ್ತೊಂದು ಹೆಚ್ಚಲಕ್ಕೂ ಕಮ್ಮಿ ಅಂತ ಮಲ್ಪರೆ ಕಟ್ಟು ಕಟ್ಲೇಡು ರೀತಿ ರಿವಾಜಿಡು ದಾದಪುರ ಸಂದನ ಕಟ್ಟು ಕಟ್ಲೇಡು ಅಕ್ಲೆಗ್ ಅರಿ ತಾರಾಯಿ ಬಾರ್ ಕುಂಟು ದುಡ್ಡು ಪಣವು ಪಣವು ಪುಳಿ ಮುಂಚಿ ಪುಳಿ ಮುಂಚಿ ಪುಳಿ ಮುಂಚಿ ಬರೋದಲ್ಲ ಆತೇನು ಕೊಟ್ಟಿನ ಸಂಧಾನ ಉಂಡು ಅವೇನು ನಮ್ಮ ಅವೇನು ತಡ್ಪೇಡು ಮತ್ತು ಪಾಡದ ಪತ್ತ ಏನು ಗೌರವ ಪೂರ ಅಗುಲು ಎಂಚ ಗೌರವ ನಮಕ್ ಇಂಚ ಬುಳೆಖಾನೆ ಕೊಡ್ತಾರ ಅಂಚೆನೆ ಅಗಲೇನು ಗೌರವ ಎತ್ಕೊಂಡು ನಮ್ಮ ಅವೇನು ಪೂರ ಆಗಲಿಕ್ಕೆ ಕೊರೊಂದು ಕೊರ್ಪ ಆ ರೀತಿ ಆಕಲೇನು ಕೊರ್ದು ಆಕಲೆಗೆ ಒಂಜಿ ಸಂತೃಪ್ತಿ ಆ ಒಂಜಿ ಕಂಗುಲನು ಮೋಕೆಡೆ ಎದುಕೊಂದು ಇನಿಕಲ ಅರಸು ಪಟ್ಟ ಅವನ್ ಭಾರಿ ಪೊರುಳು ಬರಿಪಾಯರೆ ನಿಕ್ಕಲೆಗಲ ಅಕಲೆಗಲ ಅನವರಣೆ ಅಗಲ ಶ್ರೀ ಅಗಲ ರಕ್ಷೆ ಬೋಡು ನೀಚನ ಅನುಗ್ರಹ ಬೋಡು ಪ್ರತಿ ಒಂಜಿ ಜಾತಿ ಧರ್ಮಲ ಒಂಜೆ ನಾವು ಮಾತಿನ ಒರಿಯ ಪೂರಕವಾದ ಉಪ್ಪುನಗುಲು ಬಂತಿನ ಸಂಕೇತಡು ನಮ್ಮ ಅವೇನು ಅಗಲ ಸಮಾಜಕ್ಕೊಂಜಿ ಎಡ್ಡೆ ಅರ್ಥರು ಕೊರೊಂದು ಅರ್ಥ ಕೊರೊಂದಿಪ್ಪಾರೆ ಸಂತೋಷ ಇತ್ತೆ ನಮಕ್ ಲೀಲಾದ್ರಣ್ಣ ಕಂಗೀಲು ಪಣ್ಪನಂಚಿತ್ತಿನ ನೆತ್ತ ಪುಟ್ಟುಪುರ ದಾದ ಆಯ್ತಾ ಕತೆ ಪುಟ್ಟುಪುರ ಪನ್ನಗ ಕಂಗಿಲು ಪಾಡ್ದನ ಪ್ರಕಾರ ಪಾಡ್ದನ ಪ್ರಕಾರ ಕಂಗುಲು ಪಾಡ್ದನ ಪನ್ನೊಲ್ಲೆ ಪನ್ನೊಲಿ ಪನ್ನೊಲಿ ಕಂಗುಲು ಕಂಗುಲಾವೋ ಕಮದೆರೆ ಕಂಗುಲು ಕಂಗುಲು ಪಾಡುದಿನಾರು ಕಮದೇವೆರೆಯೇ ಭೂಮಿ ಪಾಡುದಿನಾರು ಭೂಮಿ ದೇವೆರೆಯೇ ರಾಜ ಪಾಡುದಿನಾರು ಬೊಲ್ಲಿ ದೇವೆರೆಯೇ ಕಂಗುಲು ಪುಟುದೀನಿ ಒಲುಂದೇ ಪಿನ್ವರ ಒಂದಂತೆಲಕರೌಲು ದೆಸಬಾಡಕಾಯಿ ದೆಸಬಾಡಕಾಯೌಲು ಕಮನಾಡುಡುಯೆ ಕಮನಾಡ ಕಂಗುಲೊಂದು ಎಂಚ ಕಾನವೋಲಿ ಕಮನಾಡ ಕಂಗುಲೊಂದು ಎರು ಕಂತೆರುಯೆ ಕಮನಾಡ ಕಂಗುಲೊಂದು ಕಾಮದೇವರು ಕಂತೆರಿಯೆ ಅಂಚ ಅಂಚ ಅವಳು ಬರ್ತದೆ ಕಾಮದೇವರೇ ಕಂತನವು ಕಂಗುಲು ಪಾರ್ದನರೇ ಕಾಮದೇವರು ಆ ರೀತಿ ಅಂಚ ಪಾರ್ದನ ಅವೇನು ಪಂಡದು ಐಕೆ ತಕ್ಕ ನಲ್ ತಂದು ಇತ್ತೆ ಮೂಲು ಅಣ್ಣ ಲೀಲಧರಣ್ಣ ನಿಕ್ಕಲು ಕಂಗೂಲದ ನೃತ್ಯ ಉಂಟು ಅದೇ ನಲಿಕೆ ಆಪುಂಡು ಸಂಪ್ರದಾಯ ನಲಿಕೆ ಐಕ ತಾಸೆ ಬೊಟ್ಟುನ ಕ್ರಮ ಉಂಟ ತಾಸಜ್ಜಿ ಅವು ಬೂಡುಡುಕೋರ್ನ ದೋಲ್ ದೋಲ್ಲ ತಂಪಡ ತಮ್ಮಡ ತುಳುಟು ಚಕ್ರ ಐಕ್ ನಕ್ಕೂರು ಉಂಪಿ ನಕ್ಕೂರು ನಕ್ಕೂರು ತಂಬಡು ತಂಬಡು ನಕ್ಕೂರು ನಕ್ಕೂರು ಉಂಪಿ ಅಂಚ ಬೊಕ್ಕ ಎಂಕನ ತಾಳ ಬೊಕ್ಕ ಕೊಳಲು ಕೊಳಲು ತಾಳ ನಕ್ಕೂರು ಪಂಡ ತಂಪಡ ದೋಲು ದೋಲು ಈತ ನಾಲು ವಾದನ ವಾದನ ಐಟ್ ಅವೇನತ್ತಂದೆ ಮೂಜನದ ಅದು ನಂಗೆ ತಾಸೆ ಬೊಟ್ಟುನ ಆ ಕ್ರಮ ಐತ ನಾಟ್ಯ ಗೀತೆ ತುಪ್ಪ ಆ ನಾಟ್ಯ ನಲಿಪುನ್ಲ ಆ ದೋಲು ದಗರೆದ ಪಂಡ ದೋಲು ತಂಪಡದ ಶಬ್ದಗೆ ನಲ್ಪಡ ಅದು ಕೊಳಲುದ ನಾದು ಪಡ ಅದು ಬೇತೆ ತಾಸೆ ಬೊಟ್ಟದ ನಲಿಪು ಕೆಲವು ಕಂಗೀಲು ತೂನಗ ಅವಳು ತಾಸೆ ಬೊಟ್ಟುನ ತುಪ್ಪ ನಮ ಆ ತಾಸೆ ಬೊಟ್ಟುನವು ನೆಕ್ ಮೂಲತವಾದ ಆ ಕ್ರಮ ಇಜ್ಜಾಂಡು ದೋಲು ದೋಲು ತಂಪಡುಡೆ ಅವು ನಡಪ ನಡಪೊಡಾಯನ ಚಿತ್ತನ ವ್ಯವಸ್ಥೆ ನಿಕಲವಲು ಆ ರೀತಿ ಸಂಪ್ರದಾಯ ನಡತದುಂಡು ಇತ್ತೆ ಅಣ್ಣರೆ ನಿಕ್ಕಲ್ ನಡೆ ಕಂಗೂಲು ಬರ್ಪುಂಡು ಬೆಲ್ಲ ನೀರು ಪೂರ ಕೊರ್ಪಾರೆ ಐಟ್ ನೀಚ ಶಕ್ತಿಯಿಂದ ಅತ್ತಂಡ ಕಡಿಗಣೆಯಿಂದ ಒಂಜಿ ಸಮುದಾಯ ಬತ್ತ ಪಂಡ ಒವೇ ಪುದರ್ದಿಲ್ಲ ಐಟ್ ಪ್ರಧಾನ ಶಕ್ತಿ ಅವು ತೋಜುಂಡು ಮತ್ತೆ ಅರೆಗೆ ಆರಾಧನೆ ಮಲ್ಪನಾಗ ನಿಕ್ಕುಲು ಅಕ್ಲೇ ಕೊರ್ಪುನಂಚಿತ್ತಿನ ಒಂಜಿ ಕೊರ್ಪುನ ಸೇಜ ಪಾಲನೆ ದಾದ ಅಕ್ಲೆಗೆ ಕಾಣಿಕೆ ನಿಕ್ಲಿಗೆ ಬಿಳೆ ಕಾಣಿಕೆ ಮುಕ್ಕಲ ಸಮುದಾಯದ ಕಲ್ದೀಪನೆ ಅವೊಂಜಿ ದೈವ ಅವೊಂಜಿ ಶಕ್ತಿ ಓವು ನಮಗ ನೀಚ ದೈವ ನೀಚ ದೈವ ಅಂದ್ರೆ ಐಕ್ ಕೊರ್ಪುನಂಚಿತ್ತನ ಕಾಣಿಕೆ ನಮ್ಮಲ್ಲಿ ತುಪ್ಪ ಕೆಲವು ಕಡೆ ಕಲಿಮೈಪುನ ತುಪ್ಪ ಕೊಂಬರಗೆ ಅವು ಆ ರೀತಿ ಕೊರ್ಪಾರೆ ಎಂಕುಲವುಲು ಈ ನಮ್ಮ ಇಲ್ಲಡು ಕಲಿಮೈಪುನ ವಾ ಸಂಪ್ರದಾಯ ಇಜ್ಜಿ ಪಂಡಾಗ ಅವು ನಮ್ಮ ಇಲ್ಲು ಜೈನ ಮನಸ್ಸನ ಇಲ್ಲ ಅವಳು ಕೊಂಬರು ಕಲಿಮೈಪುನು ಕುರ್ಲು ಕೊರ್ಪಿನಿ ದಾಲ ಕ್ರಮ ಕಾರ್ಯಕ್ರಮ ಮನ್ಪೂಜಿನ ನಿಕುಲು ಎಕಡೆ ಬಣ್ಣನೆ ಅರಿ ತಾರಯಿ ಪಣ ಒಂತೆ ಜಾಸ್ತಿ ನಿಕುಲು ಜಾಸ್ತಿ ಕೊರ್ಪ ಕೊರ್ಪಾರೆ ಐಕೊಂಜಿ ಇತ್ತೆ ಒಂಜಿ ದುಂಬು ಒಂಜಿ ಲೆಕ್ಕ ಹೊಡಿತು ತೊಂತೆ ಇತ್ತ ಪರಿಸ್ಥಿತಿ ಚೇಂಜ್ ಆಯ್ತು ಒಂತೆ ದುಡ್ಡು ಜಾಸ್ತಿ ಕೊರ್ಪ ದುಂಬು ಬೇತೆ ಬೇತೆ ಕುಂಟು ಕೊತ್ತುಂಡು ಕುಂಟು ಪೊಸತ್ ಕಂತು ಕೊರ್ಪ ಅಗಲೆ ಬೋಡ್ತೀನಿ ಖುಷಿ ಮಲ್ತದ್ದು ನಮಗ್ಲ ಖುಷಿ ಬಿಡ್ಪ ಅಗಲೆಗೆಲ್ಲ ಖುಷಿ ಬಿಡ್ದು ಕಡಪಡು ಆ ರೀತಿ ಮಲ್ತ ಕಡವ ಐತೊಟ್ಟಿಗೆ ನಿಗಲ ಮೂಲದ ದೋಳುನು ಕಡಪಡುವರು ಪಟ್ಟದ ಪಟ್ಟದ ದೋಳು ಅವೇನು ಕಡಪಡುವರು ಅಕ್ಲಿಗೆ ದಾಲ ಕೊರಿಯರ್ ಮಕ್ಕಳು ಐತ ದುಂಬು ಬರ್ಪುಂಡವು ಪಣ್ಣಗ ಅಕ್ಲಿನ ಒಂದು ಪೂರ ಕಾರ್ಯಕ್ರಮ ಆಯಿ ಬೊಕ್ಕ ಅಗುಲ್ ಅಡೆ ಬರ್ಪೇರು ಪಟ್ಟದೋಲು ಕುರ್ತಿನೋಗುಲ ತಳ ಕಲಕ್ ಬರ್ಪೇರು ಪೂರದ ದೈವ ದೇವರ ಪ್ರಾರ್ಥನೆ ಅದು ಒನಸ್ಪುರ ಆಯ್ಬೊಕ್ಕ ಒನಸ್ ಆಯ್ಬೊಕ್ಕ ಮೂಗುಲ ಅಗಲಿ ಒಂಜಿ ಗೌರವ ಕೊರ್ದು ಆ ಪಟ್ಟದೋಲು ಶುದ್ಧ ಮಲ್ತ ಅಗಲಿ ಪೀರ ಕೊರ್ಪೇರು. ಪಟ್ಟದೋಲು ಕೂಡ ಶುದ್ಧ ಮಲ್ಪೇರು, ಶುದ್ಧ ಮಲ್ತು ಪೀರ ಕೊರ್ಪೇರು. ಬೊಕ್ಕ ಅಗುಲು ಎಡ್ಡೆ ದೋಲು ಪಾಡೊಂದು ಅಗಲನೇ ದೋಲು ಪಾಡೊಂದು ಅಗುಲ ಅಗಲ್ನ ಕುಪ್ಪ ಅಕಲ್ನ ಕುಪ್ಪ ಅಲ್ತುರ್ದ ಅಗುಲು ದೋಲು ಪಾಡೊಂದು ಸಿತ್ತಾಚುವಾರಡೆ ಪೋಪೇರು. ಬಾರಿ ಉಂಡ ಐತ ಬಗ್ಗೆ ಬಾರಿ ಕಟ್ಟ ಪಾತೆರಗ ಬಾರಿ ಪೊರ್ಲುದ ಕ್ರಮ. ನಮಸ್ಕಾರ, ಏರು ಪಾತೆರಂದುಲ್ಲ ಅಲ್ತರು? ಯಾನು ರಮೇಶ್ ಕೆ ಕೋಟೆ ಕಟ್ಪಾಡಿ ಪಾತೆರಂದುಲ್ಲ. ಪಲ್ಲೆ ರಮೇಶಣ್ಣ, ಬಾರಿ ಖುಷಿಯಾನ ದಯಾನಂದ ಕತ್ತಲ್ ಸರ್. ಯಾನು ಒಂಜಿ ವಿಶೇಷವಾದ ಬಂದ್ರೆ ಖುಷಿ ಪಡೆವೆ. ತುಳುನಾಡದ ಜಾನಪದ ಒಂಜಿ ಕಂಗುಲ ಬಗ್ಗೆ ವಿಶೇಷವಾದ ಒಂಜಿ ನಿಗುಲು ಲೀಡರ್, ಬಾರಿ ಖುಷಿ ಆಂಡ್. ಪನ್ನಗ ಎಂಗಲ ಕಟ್ಪಾಡಿ ಮತ್ತು ಲೀಲಾಧರ್ ಮತ್ತು ನಿಗುಲು ಲೀಡರ್ ಅಂಜಿನ ಲೀಡರ್, ಬಾರಿ ಖುಷಿ ಆತದೆ. ದೇವಣ್ಣಗ ಜಾನಪದ ಒಂಜಿ ಕಲಾವಿದೆ ಆದ, ನಾಟಕದ ಒಂಜಿ ಕಲಾವಿದೆ ಆದ, ಯಕ್ಷಗಾನದ ಒಂಜಿ ಕಲಾವಿದೆ ಆದ, ಸಾಂಪ್ರದಾಯಿಕ ಕಂಗುಲುದ ಬಗ್ಗೆ ವಿಶೇಷ ಅಭಿನಯ ಪಡೆದಿನ ವ್ಯಕ್ತಿ ನಮ್ಮ ಲೀಲಾಧರಣ್ಣೆ. ಅತೆ ಅಂದ್ ಲೀಲಾಧರ ಲೀಲಾಧರ ಎಂಗುಲು ಕಟ್ಪಾಯಿಡ್ ಅನ್ನ ನೇತೃತ್ವಡು ಇರುವ ವಸ್ತುದಿಂಚಿ ಎಂಗ್ಲು ಸ್ವಚ್ಛ ಕಲಾ ಸಂಘ ರಿಜಿಸ್ಟರ್ ಒಂದಿರ ಒಂಜಿ ಜಾನಪದ ಒಂಜಿ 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 ಕೂಟ ಕಟ್ಟುತ್ತಾರೆ. ಐಕ ತರಬೇತಿ ಮೇರೆ ಕೊರ್ಪೇರು ಅಂದ್ ಎಸ್ ಅಂಜಾದ ಪುನಗ ಇನಿ ವಿಶೇಷ ಆದ್ರೆ ಲೀಡರ್ ಎಂಗಳಿಗೆ ಒಂದು ಬಾರಿ ಸ್ವಚ್ಛಕಲಾ ಸಂಘದ ಇಡೀ ಕಟ್ಪಟ್ಟ ಎಂಗಳಿಗೆ ಮಾತ್ರ ಒಂಜಿ ಖುಷಿ ಪಡೆಯುವ ದಿನ ಪಂದ್ಯ ಪಣವಲ್ಲಿ. ಖಂಡಿತ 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 ನಿಕ್ಲೆಗೊಂಜಿ ಅಭಿಮಾನದ ದ್ಯೋತಕ ನಿಕ್ಲ ಊರುಡು ಲೀಲಾಧರ ಮಟ್ಟು ನಂಚಿತ್ತಿನ ಒಂಜಿ ಪುಣ್ಯಾತ್ಮೆ ನಿಕ್ಲೆ ಮಾತ ತರಬೇತು ಕೊರ್ಪೇರು. ನಮಕ್ ಕಟಪಾಡಿ ಬೂಡುದ ಗುರ್ಕಾರು ನೆಕ್ ಪೂರಕವಾದ ನಂಗೆ ವ್ಯವಸ್ಥೆ ಮಲ್ಪೇರು. ಒಂಜಿ ಊರ್ದ ಪರಂಪರೆ ಒರಿಯೋಡು ಶತಶತಮಾನ ಕಾಲದ ಬತ್ತನವು ಪಣಪನವು ಇರ್ನ ಅಂಬೋಣ ಸೊಲ್ಮೇಲೆ ಇರ್ನ ಕರೆ ಮಲ್ತೇನೆ ಕಿರೆಗೆ ಸೊಲ್ಮೇಲೆ ಇತ್ತೆ ಮಸ್ತ್ ಜನ ನಮಕ್ ಭಾರಿ ಭಾರಿ ಜನಕುಲು ನಾನು ತೊಗೊಂಡುಳ್ಳೇರೆ. ಜಗದೀಶ್ ಸಜಿಪ, ನಿತಿನ್ ಪುತ್ತೂರು, ಬೊಕ್ಕ ಸತೀಶ್ ಚಂದ್ರ ಕೆ ಎನ್ ಆಚಾರ್ಯ, ಬೊಕ್ಕ ರಂಜಿತ್ ಕುಮಾರ್ ತೊಂದುಳ್ಳೇರು, ರಾಕೇಶ್ ಕೋಟ್ಯಾನ್, ರಾಜೇಶ್ ಕೋಟ್ಯಾನ್, ಸುನಿಲ್ ಹೆಗಡೆ, ಪ್ರಿಯಾ ವಿಷ್ಣು, ರವಿ ಚಿನ್ನು, ಬೊಕ್ಕ ನಿತಿನ್ ಪುತ್ತೂರು, ಬೊಕ್ಕ ಸಂತೋಷ್ ಎಸ್ ಕುಮಾರ್ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಉಂಡುಳ್ಳೇರು, ಅರುಣ್ ಶೆಟ್ಟಿ, ಬೊಕ್ಕ ಪ್ರವೀಣ್ ಕುಳಾಲ್, ರವಿ ಚಿನ್ನು ಬಣ್ಪೇರು. ಎಲ್ಲಿಯ ಜೋಕುಲು ನೇಮ ಕಟ್ಟುನವು ಅವು ಸರಿಯಾ ನಮಕ್ ಐತ ಪೊರ್ತುಡೆ ಕೊರ್ಕ ಐತೆ ಅವು ಬಡ್ಚಿ ಇನ್ನ ಪ್ರಶ್ನೆಗೆಲ್ಲ ಗೌರವ ಉಂಡು. ಮಹಾಬಲ ಅಮೀನ್, ಮಿಥುನ್ ಕುಮಾರ್, ದೇವದಾಸ್ ಕಾಮತ್ ಕಟಪಾಡಿ, ಬೆಂಗಳೂರುಡ್ದು ಕಟಪಾಡಿದ ದೇವದಾಸ್ ಕಾಮತೇರು ಒಂದೇನು ತೂವೊಂದುಳ್ಳೇರು ಬಣದ ಎಡ್ಡೆ ಹಾರೈಕೆ ಮಲ್ತೊಂದುಳ್ಳೇರು. ಆನಂದ ಸಿಕ್ಕೆ ಒಂಜಿ ಪ್ರಶ್ನೆಗೆ ಏನಂದುಳ್ಳೆ, ಗೊಡ್ಡ ಮೊಗೇರ ಒಂಜಿ ಸಮುದಾಯನ ಅತ್ತಂಡ ಮೊಗೇರ ಸಮುದಾಯದ ಒಂಜಿ ಉಪಪಂಗಡದಡಿಟ್ಟು ಮೊಗೇರ, ಹನಿ ಮೊಗೇರ, ಗೊಡ್ಡ ಮೊಗೇರ ಇಂಚ ವಿಭಿನ್ನ ಪುದರಡು ಗುರುತಿಸೇರೆ ಕಾರಣ ದಾದ. ಈ ಮೂಜಿ ಉಪಪಂಗಡಡು ದೈವ ಆರಾಧನದ ವ್ಯತ್ಯಾಸಕ್ಕೂ ಕಾರಣ ದಾದ ಅಂತ ಕೇಳೊಂದಿಲ್ಲ. ಸರಿ ತುಲೆ, ಗೊಡ್ಡ ಮುಗೇರ, ಗೊಡ್ಡ ಮುಗೇರ ಒಂಜಿ ಸಮುದಾಯನ ಅತ್ತಂಡ ಮೊಗೇರ ಸಮುದಾಯದ ಒಂಜಿ ಉಪಪಂಗಡನ ಮೊಗೇರ, ಹನಿ ಮೊಗೇರ, ಗೊಡ್ಡ ಮೊಗೇರ ಇಂಚ ವಿಭಿನ್ನ ಪುದರಡು ಗುರುತಿಸೇರೆ ಕಾರಣದಾದ. ಈ ಮೂಜಿ ಉಪಪಂಗಡದ ದೈವ ಆರಾಧನದ ವ್ಯತ್ಯಾಸದಾದ. ಸುರುಕಾದ ಗೊಡ್ಡ ಮೊಗೇರ ಒಂದೊಂಜಿ ಗೊಡ್ಡ ಮೊಗೇರ ಒಂಜಿ ಪ್ರತ್ಯೇಕ ಸಮುದಾಯನ ಪ್ರತ್ಯೇಕ ಸಮುದಾಯ ಅತ್ ಪ್ರತ್ಯೇಕ ಸಮುದಾಯ ಗೊಡ್ಡ ಮೊಗೇರ ಪಣಪು ನಾವು ಅತ್ತಂಡ ಮೊಗೇರ ಸಮುದಾಯದ ಉಪಪಂಗಡ, ಮೊಗೇರ ಸಮುದಾಯದ ಉಪಪಂಗಡ ಒಂದು ನಿಖಲು ಮೊಗೇರ ಸಮುದಾಯದ ಉಪಪಂಗಡ. ಅಂಚೆನೆ ಗೊಡ್ಡ ಮೊಗೇರ ಇಂಚ ವಿಭಿನ್ನ ಪುರಾಪುಡು ಗುರುತಿಸೇರೆ ಕಾರಣದಾದ. ಅವು ಬೇತೆ ಬೇತೆ ಗೊಡ್ಡ ಬೇತೆ ಮುಗೇರ ಬೇತೆ ಅಂತ ದೇತೊಂಡ ಕಾರಣದಾದ. ಅವು ಹಿರಿಯರ್ನಗಲ ಕಾಲೋಡ್ದಿಂಚಿ ಹಿರಿಯಾಕ್ಲಿನ ಕಾಲೋಡ್ದಿಂಚಿ ಅವು ಬೈದಂಡ ಐತ ಬಗ್ಗೆ ಸರಿಯಾಯಿನ ಮಾಹಿತಿ ಉಂಚಿ ನಿಖಲು ಒಂಜಿ ವೃತ್ತಿ ಒಂದೇನೆ ತೊಂಬತ್ತಾರೆ ಕುಲ ಜನ್ಮದ ಕುಡೋರಿ ಕುಡೊಂಜಿ ರೀತಿಯಲ್ಲಿ ಪೋಪೇರು ಅಂಚಾದ ಅವು ಗೊತ್ತುಜ್ಜಿಲ್ಲ. ಇರು ಉಪಪಂಗಡುಳ್ಳ ಮುಗೇರ ಸಮುದಾಯಡ್ಲ ಆರಾಧನೆ ಉಂಡತ್ತೆ ನಿಖಲ ಐತ ಉಪಪಂಗಡ ಅವಳು ಆರಾಧನೆ ವ್ಯತ್ಯಾಸ ಉಂಡ. ಆರಾಧನೆ ಕೆಲವು ಕೆಲವು ಮತ್ತೆ ವ್ಯತ್ಯಾಸ ಯಾಕಂದ್ರೆ ನಾವು ಇಂಚಿಡು ಇಂಚಿಡು ಬೇತಿನ ಆರಾಧನೆ ಮತ್ತೆ ಅವು ಪ್ರದೇಶಗಳ ಭಿನ್ನತೆ ಉಂಟು. ಈರು ಬಣಪನವು ಎಂಗ್ಲೆ ಮೂಲತವಾದ ಶಕ್ತಿ ಅಕುಲೆ ಮೊಗ್ಗೇರ್ಲೆ ಅವರದಾದ ಬೇತೆ ಅಕುಲತ್ತೆ ಅಂಚಾದ ಎಂಗ್ಲೆಗಳವೇ ಮೊಗೇರಗಳವೇ ಆರಾಧನೆ ಅಂಚೆನೆಟ್ಟ ಹತ್ರ ಎಂಕಲ್ನ ಆರಾಧನೆ ವ್ಯತ್ಯಾಸ ಪ್ರಾದೇಶಿಕ ಭಿನ್ನತೆ ಅವು ಬೇತೆ ಅವು ಪೂರ ಬೇತೆ ಅಂಚನೆ ರಾಧಾ ದೋಟ ಒಂದೇನು ರಾಧಾಕೃಷ್ಣನ್ ತೂವೊಂದುಳ್ಳೇರು ಅಂಚನೆ ಆರು ರಾಧಾ ದೋಟ ಮೇರು ಎಕ್ಸ್ ಆರ್ಮಿ ಆರು ನಮಕ್ ಈ ಕಾರ್ಯಕ್ರಮ ಎಡ್ಡೆಪ್ಪನ ಬಯಕದಿರು ಕಾರ್ತಿಕ್ ಪೂಜಾರಿ ತೂವೊಂದುಳ್ಳೇರು ಕಂಗೀಲು ಏತ್ ಜನ ಪಾಡುಡು ಪಣಪನಂಚಿತ್ತನ ಪ್ರಶ್ನೆ ಒಂಜಿ ಕಂಗೀಲು ಪಾಡುಡು ಅಂದ ಐಟ್ ಈತೇ ಜನ ಇಪ್ಪೋಡು ಅತ್ತು ನೇಡ್ದು ಈತ ಜನರು ಜಾಸ್ತಿ ಆಯಿರಬಲ್ಲಿ ಪನ್ಪೆರತ್ತ ಅಕೇರಿ ಏತ್ ಮಸ್ತಿ ಏತ್ ಅಟ್ ಮಸ್ತ್ ಅಂಚದಲ್ಲ ಅಜ್ಜಿ ಸಿರಿ ಕಟ್ಟು ನಗಲು ಸಿರಿ ಗೋಲ್ಪು ನಗಲು ಆಜಿ ಜನ ಎಡ್ಮ ಜನ 10 ಜನ ಅಂಚಪ್ಪಲು ಅವು ಎಂಕಲ ಸಮುದಾಯದ ಜನಸಂಖ್ಯೆ ತೂದು ಇತ್ತೆ ಕಂಗೀಲುದ ಆಸಕ್ತಿರು ಕಂಗೀಲು ಎಂಕುಲ ಆರಾಧನೆ ಮಲ್ಪ ಕಂಗಿ ಕಂಗೂಲು ಎಂಕುಲ ಆಪ ಒಂದು ಆಸಕ್ತಿ ಬತ್ತೆರಡು 100 ಜನ ಅಲ್ಲ ಮಲ್ಪಲಿ ತಿರಿಪುರ ಮಲ್ತು ಕೊಲ್ಪುರ 100 ಜನ ಬತ್ತಲ್ಲ ಮಲ್ಪಲಿ ಐಕ್ ಅಡ್ಡೆಚ್ಚಿ ಕನಿಷ್ಠ ಏತು ಬೋಡು ಕನಿಷ್ಠ ಆಜಿ ಜನ ಆ ಕನಿಷ್ಠ ಆಜಿ ಜನ ಬೋಡೆ ಗರಿಷ್ಠವಾದ ಏತು ಜನ ಬತ್ತಲ್ಲ ಆ ಪರಂಪರೆಗೆ ದಲ್ಲ ದಕ್ಕೆ ಆ ಸಮುದಾಯದ ಕುಲೆ ಬರೋಡು ಮಾತ್ರ ಮೂಜಂದಾಯ ಬರಬಲ್ಲಿ ಆಜಿ ಎಡ್ಮ 10 ಇಂಚ ಈ ಮಂದಡ್ ಬರೋಡು ನೀಚೆ ಒಂಜಿ ಕೊಡ್ದು 7 ಒಂದು ಬೆಸ ಸಂಖ್ಯೆ ಕಂಗೂಲಿ ಕೊಡು ಅವೇ ಆತ ಸಮ ಸಂಖ್ಯೆ ಕಂಗೂಲಿ ಕೊಡು ಒಂದು ಸೇರ್ನಾಗ ಮುಗುಳಿ ಅತೆ ನಮಕ್ ನೀಚ ದೈವ ಬಲ್ಪನ ಪಾಂಡ ಅವತ್ತಂಡ ಮುಗುಳಿ ಹಾಕೊಂಡು ಈ ರೀತಿ ಇತ್ತೆ ಅಣ್ಣರೆ ಅನ್ನಿಕಲ್ದಕ್ಕೇನು ರಡ್ಡು ಜಂಟ್ಲ ಸುರೂಕು ಆರಂಭ ಮಲ್ಪರೆ ಆರಂಭ ಮಲ್ಪನಾಗ ದೋಳುಡು ಅಕ್ಲು ಬರ್ಪೇರು ಕೊರಗ ಸಮುದಾಯದ ಅಕಲು ನಮ್ಮ ಅರಸುದೋಳುನು ಕೊರ್ಪೇರು ರಾಜದೋಳುನು ಕೊರ್ಪೇರು ಕೊರ್ದವಳು ಮಲ್ಪನಾಗ ಅವಳು ದಾಲ ಪೂ ಪೂಜನೆದ ಕ್ರಮ ಎಂಚ ನಿಕಲ ವಾ ಮುಗ್ಗೇರ್ಲೆಗೆ ಪೂ ಪೂಜನೆ ಕರಿಪುನ ಅತ್ತ ಬೇತೆದಾಲ ನಿಕಲ್ನವಳ ಆರಂಭ ಮಲ್ಪರು ಸುರುಕು ಸುರುಟು ಎಂಕಲ ಬ್ರಹ್ಮಸ್ಥಾನ ಬ್ರಹ್ಮಸ್ಥಾನ ಆ ರೀತಿದ ಪೂ ಪೂಜನೆ ಅವಳು ಪೂ ಪೂಜನೆ ಅವಳು ಕೊಂಡು ದೋಳುಗೊಂದು ದೀಪಿನಿ ಆತ ಆವಾಗ ಸಿರಿ ಮತ ತಿಗಿತದ ಮತ ರೆಡಿ ಮಲ್ತಿಪ್ಪೇರು ಅವ್ರ ತಕ್ಕ ಮುಂಡಾಸು ಕಟ್ ಒಂದು ತರತ್ರ ಕಟ್ಟು ತರತ್ರ ಕಟ್ಟುನ ಇಟ್ಲ ಅವಳು ತಲತ ಪಾತ್ರೆ ನಗಲೇ ಸುರುಟು ಕಟ್ಟೋಳು ಆಯ್ತ ಕಲತ ಪಾತ್ರಿನಗಳು ಕಂಗೂಲು ಪಾಡು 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 ಪಾತ್ರಿನಗಲು ತಿನ್ನ ತಲತ ಪಾತ್ರಿನಗಲು ಕಂಗುಲು ಪಾಡುಡೆ ಆಯ್ತು ಹಿರಿಯರ್ ನಗಲಿ ಏರುಳ್ಳಿಯರ್ ಅಗಲಿಗೆ ಸುರುಟು ಬೊಲ್ಲೆಲ್ಲಿ ಕುಲ್ಪಡು ಸುರುಟು ಮುಂಡಾಸು ಕಟ್ಟೋಡು ಮಾತ ಮುಂಡಾಸು ಕಟ್ಟದಾಯನಕ ಗ್ರಾಮ ದೇವರಿಗೆ ಪ್ರಾರ್ಥನೆ ಅಂಚೆ ಮಾತ ದೇವದೇವರಿಗೆ ಮಾರಿ ಐಕು ಮಾತ ಪ್ರಾರ್ಥನೆ ಮಲ್ತದು ಬೊಕ್ಕ ಬೊಳ್ಳೊಲಿ ಕೊಲ್ಪು ಬೊಳ್ಳೊಲಿ ಕೊಲ್ಪಣಲ್ಲ ಸುರುಟು ಕೊಲ್ಪನಾಗ ಪಾತ್ರಿನಗಲಿಗೆ ಕೊಲ್ಪೋಡು ಅಂಚ ಬೊಳ್ಳೊಲಿ ಕೊಲ್ಪನ್ನ ತಿರಿಕಟ್ಟು ಸಿರಿ ಕಟ್ಟು ಸಿರಿ ಕಟ್ಟು ಸೊಂಟಗು ಎದೆಕ್ ಎದೆಕ್ ಲಾಸ್ಟ್ ಮಂಡಿ ತರೆಕ್ ಒಂದು ಕೊಲ್ಪೊಡಂಡ ಅಲ್ತ ಮುಖ್ಯ ಪಾತ್ರ ಸುರು ಕೊಲ್ಪೊಡು ಬೊಕ್ಕ ಆಕಲೇನ ಸಹವರ್ತಿ ಸಹವರ್ತಿ ಈ ಆರಾಧನೆ ಮಲ್ಪುನಾಗ ಯಾನವಳು ತೋಂದುಲ್ಲೆ ರೊಟ್ಟಿ ಬಾಡ್ನ ಅವು ಕೈಪುನ ಅವು ಅವು ಬೊಕ್ಕ ಲಾಸ್ಟ್ ಕಂಗುಲ್ದ ಪೂಜೆ ಅವು ಏನೇ ಗೊತ್ತಂದ್ರೆ ಈ ಕಂಗುಲ್ ಪೂನಾಗ ಅರಿ ತಾರ ಈಗ ಒಂದು ಮಾತ ಕೊಟ್ಪೆರ್ತ ಅಗಲ್ ಕೊರ್ನ ಕೊರ್ನ ಆಯ್ತಾ ಆಯ್ತಾ ರೊಟ್ಟಿ ಮಲ್ತದ್ದು ಕಂಗುಲ್ದ ಪೂಜೆ ಮಲ್ಪರಣ್ಣು ಕೂಡ ಲಾಸ್ಟ್ ಕೊರಿಯರ್ ನಿಕ್ಲೆ ಮಸ್ತ್ ಅರಿವು ಬರು ಐಟ್ ಈತ ಲೆಕ್ಕ ಉಂಡ 7 ಸೇರಿಯ 10 ಅಂಚದ ಲೆಕ್ಕ ಉಂಡ ಅಂದು ಎಲ್ ಸೇರ್ ಆತ ಎಂಕಲ್ ಸಣ್ಣಾಗಿತ್ತ ಈ ಸಲ ಎಂಕಲ್ ಸರ್ ಒಂಜಿ ಕ್ವಿಂಟಲ್ ಅರಿತ ರೊಟ್ಟಿ ಮಲ್ತ ರೊಟ್ಟಿ ಮಲ್ತ ಅದ್ಭುತ ಬಣ್ಣ ಆತು ಜನ ಭಕ್ತರು ಬರ್ತಾರೆ ಪ್ರಸಾದ ರೂಪದ ಖಾಲಿ ರೊಟ್ಟಿ ಮಾತ್ರನ ಐಕ್ ಖಾದ್ಯ ಅದು ಖಾದ್ಯ ಬಣ್ಣಗ ಈ ಮಗುವಿರನ ಎಲ್ಲ ಪೋಪಾತೆ ಅಗಲ ಅವಳು ಎಂಕಲು ಬಲ್ಯಾರ್ ಮಾತ ನೀಚ ಬಲ್ಯಾರ್ ಮಾತ ಕೊಡ್ತಾರೆ ಬಲ್ಯಾರ್ ಬಲ್ಯಾರ್ ತಾಟೆ ಮಾತ ಕೊಡ್ತಾರೆ ಐತ ನುಂಗೆಲ್ ಬಿಂತ ಕೈಪ್ ಮಲ್ತದ್ದು ಆ ನೀಚಾಗ ಮಾತ್ರ ಅಗೆಲ್ ದಿವರೆ ಮಾತ್ರ ಅವು ನೀಚೆಗೆ ಅಗೆಲ್ ದೀಪೇರು ಅವೇನು ಬಾಕಿ ತಗಲ್ ಪಡತೀನಿ ಪಾಡದ ತಿನ್ನು ತಿನ್ನು ಬೊಕ್ಕ ಎಂಕಲ ದೇವಗೂ ಪನಿಯಾರ ಬೇತನೆ ಬೇದಾಡು ಆ ಬೆರ್ಮೆರೆಗೆ ಪನಿಯಾರ ಬಾಕಿ ದೈವಳಿಗೆ ಪನಿಯಾರ ಪನಿಯಾರ ನೀಚಗೆ ಮಾತ್ರ ನೀಚ ಪನ್ಪನ ಶಕ್ತಿಗೆ ಮಾತ್ರ ನಮ್ಮ ಮಗವೀರ ಸಮುದಾಯದ ಕೊರನಂಚಿತನ ಬಲ್ಯಾರದ ಕಜಿಪು ಮಲ್ತದೆ ಬಲ ಬೇತೆದಾಲ ನಿಖಲ್ನ ಸಮುದಾಯದ ಪ್ರತ್ಯೇಕ ಅಂದ್ಕೋ ವಾಡ್ನೊಂಡ ಕಜಿಪುಡು ಕೋರಿ ಕೆಲವು ಕಡೆ ಪಂಜಿ ಕಡಪುನ ಅಂಚಿತ್ತನ ಓವುಲ ಖಾಲಿ ಬಲ್ಯಾರದ ಕಜಿಪುಡು ನಿಕುಲು ಊರು ಎತ್ತದ ಬತ್ತಿನ ಪಡಿಯರಿ ಐತ ರೊಟ್ಟಿ ಅವೇನು ಮಲ್ತದು ಸಾಧಾರಣ ನಿಕುಲು ಒಂಜಿ ಕ್ವಿಂಟಾಲ್ ಒಂಜಿ ಕ್ವಿಂಟಾಲ್ ರೊಟ್ಟಿ ಮಲ್ತು ಆತು ಜನ ಸಹಭೋಜನ ಮಲ್ಪುನ ಕ್ರಮ ಮಸ್ತ್ ಜನ ಬರ್ಪೇರು ಭಕ್ತರು ಒಲ್ತಲ್ ತಗಲು ಮಾತ ಮಲ್ಪೆದಂಚಿದ್ ಮುಡಾಯ್ದಿಂಚಿದ್ ಮಾತ ಬರ್ಪೇರು ಅವು ಈರ ಅವಳು ಓಡುಡು ಕೈಪುನಗನೆ ಮೂಲ ಆಸೆ ಆಪುಂಡು ನಂಗೆ ವಿಶೇಷ ಪಣ್ಣಾಗ ಮೊಘಲ ಸಮುದಾಯದ ಪೊಂಜೋನ ಅಗುಲೆ ಮಡಿಟ್ ಪೂರ ಅಗುಲೆ ಕಡೆ ಅಗುಲೆ ಪೂರ ಒಂದು ಬಾರಿ ಪ್ರಾಮುಖ್ಯ ನಿಕುಲು ಊರು ತಿರುಗದ ಅಂಜನಕುಲು ಐಟ್ ಪೊಂಜನಕುಲು ಬರಿಯರಿ ಬರಿಯರಿ ಆಂಡ ಅವೇನ ಪತೊಂಪೋದು ನಿಕಲ್ನ ಮೂಲಸ್ಥಾನಗು ಬೆರ್ಮೆರಿತ್ತಿನ ಜಾಗೆ ಕೊನದಾಗ ನಿಕಲ್ನ ಸಮುದಾಯದ ಅಪ್ಪೆಲ್ಲು ಅಕುಲು ಬತ್ತದು ಅವೇನು ಅರಿ ಅರ್ಕಂಜಿ ದೆತ್ತದು ಅರ್ಕಂಜಿಗೆ ಪೋಡ್ದುಂಬು ಗುರ್ಕರೆ ಅರಿಲ್ ಹತ್ತದು ಕೊರ್ರೆ ಓಹೋ ಗುರುಕಾರೆ ಅರಿಲ್ ಹತ್ತು ಕೊರು ಅಂದ ಅಗಲಿ ಸುರುಟು ಗುರು ಗುರುಕಾರೆ ಅರಿಲ್ ಹತ್ತದು ಕೊರು ಐನ್ ಸೇರು ಅರಿಲ್ ಹತ್ತು ಕೊಡ್ದು ಸಂಪ್ರದಾಯ ಮಲ್ತದ್ದು ಬೊಕ್ಕ ಅಗಲ ಅಗಲೆ ಪಾಡು ಆ ಸುರುಕು ಸಂಪ್ರದಾಯ ಬದ್ಧವಾದ ಐನ್ ಸೇರು ಅರಿ ಮಾತ್ರ ಆ ಸಂಪ್ರದಾಯ ಬೊಕ್ಕ ಜನತ ವ್ಯವಸ್ಥೆ ತೂದು ಕ್ವಿಂಟಲ್ ರಡ್ಡು ಕ್ವಿಂಟಲ್ ಆ ಪ್ರಶ್ನೆ ಬೇಟೆ ಈ ಕ್ರಮಟು ನಿಕಲ್ನ ಆರಾಧನೆ ಅಪ್ಪ ಈತ ಪೊಂಜನಕಲು ಆ ರೀತಿ ಕ್ರಮ ಅಂದ ಕೇಣ ಬಂಜಿ ಕರೆಗಾತ ಒಂದುಂಡು. ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರಲ್ತೋಡು ಒಮ್ಮ ಕೇನು G hello hello ಕೇನುಂಡೆ ಆ ಇತ್ತೆ ಕೇನುಂಡು ಆ ಲೀಲಾಧರ ಅರಡ ಇಂಕ್ ಪಾತ್ರೆಗುಂಡು ಆ ಲೀಲಾಧರ ಪಾತಿರ್ಲೆ ಪಾತಿರ್ಲೆ ಬಾರಿ ಖುಷಿ. ಈನ ಪುದಾರು ಈನ ಪುದಾರು ಎನ್ನ ಪುದಾರು ಸುಷ್ಮಿತಾ ಬಂಡದಿ ಮಟ್ಟೆಡ್ದು. ಆ ಸುಷ್ಮಿತಕ್ಕ ಇದು ಆಯೆ ಬಂಡ್ಬೇಕಂಡು ಈರ್ನ ಟಿವಿದೊಂಜಿ ಕೆಬಿನಂಚಿ ಮೆಲ್ಲ ಪೀಂಟಲೆಗೆ ಆ ಟಿವಿ ಅವಳು ಟಿವಿ ಕೆಬಿ ಪೀಂಟಾಜಿ ನಾ ಸ್ವರ ಇಡೆಗೆಂಡು. ಹಲೋ ಕೇನುಂಡೆ ಆ ಇತ್ತೆ ಕೇನುಂಡು ಇತ್ತೆ ಬನ್ಲೆ ಎಂಕ್ ಕಂಗಿಲ್ದ ಒಂಜಿ ಸಾಂಗ್ ಪನ್ ಪಡೆಯಿರು ಇತ್ತೆ ಸಾಂಗ್ ವರ ಬಂಡಿರು ಕಂಗಿಲ್ದ ಸಾಂಗ್ ಅತ್ತೆ ಕಂಗಿಲ್ದ ಪಾರ್ದನ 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 ಎಂಕ್ ಪಂಡ ಅದೇ ಕಂಗಿಲ್ದ ಪಾರ್ದನ ಆರು ಪಂಡೇರು ಹಿರೇಗೆ ನಾನಾ ತೂಪುಣುಂದಂಡ ಇತ್ತೆ ಒಂದು ಮೋನೆ ಪುಸ್ತಕ ಯೂಟ್ಯೂಬ್ ಬರಂದುಂಡ ಇಟ್ಟು ಪಿರ ತೂಯರ ಆಪುಂಡು ಅವಿತ್ತೆ ಮೇರೆ ಕುಡರ ಬಂಡೇರು ಚರಿವಿತ ಜರವಣ ಪನ್ನತೆ ರಡ್ಡು ಲೈನ್ ಪನ್ನತೆ ಲೀಲಾಧರ್ ಆರು ಲೀಲಾಧರಣ್ಣೆ ರಡ್ಡು ಲೈನ್ ಅತ್ತ ಮೂಜಿ ಲೈನ್ ಬಂತೇರಿ ಮೂಜಿ ಸಾಲು ಬಂತೇರಿತ್ತೆ ಅವಿನ ಕುಡ ಬಂಡಂದಂಡ ಈ ಕಾರ್ಯಕ್ರಮದ ಒಂಜಿ ವ್ಯವಸ್ಥೆಗೆ ಚರಿವಿತ ಜರಣ ಪಂಡಿನವನೇ ಪಂಡಿನಲ್ಲಿ ಕಾಪುಂಡು ಇರೆಗ ಪಿರ ತಿರ್ಗ ಇರಂದಂಡ ಐಟ್ ಯೂಟ್ಯೂಬ್ ತುಯ್ಯರಂದಂಡ ಯಾಕಡೆ ಪಾಸ್ ಆಯ್ನ ತಿಕ್ಕುಣ ಸಂಧಿ ತಿಕ್ಕುಣಾರೆ ಅರೆ ಲೀಲಾಧರಣ್ಣನೆ ಬಾರಿ ಪೊರ್ಲು ಬಂತೇರಿ. ಈ ಕಂಗಿಲುದ ಈರ್ನಲ್ಪ ಕಂಗಿಲು ಬರ್ಪುಂಡ ತೆಕ್ಕ ಬಂದಾಗ ನಿಖಲ್ನ ಸಂಭ್ರಮಾಚರಣೆ ಎಂಚ ಈರೊಂಜಿ ಪನೋಡ ನಿಖಲ್ ನಡೆ ಕಂಗುಲು ಬರ್ಪುಂಡತೆ ಬಂದಾಗ ನಿಖಲ್ನ ಸಂಭ್ರಮದ ಆಚರಣೆ ಐತೊಟ್ಟಿಗೆ ನಿಖಲ್ನ ಅಖಿಲೆ ಕೊರ್ಪನಂಚ ತನ್ನ ವಿನಿಯೋಗ ಬರದಾದ ಎಂಕಲ ಪಂಡ ಎಂಕಲ ಅಲ್ಪ ಮೂಲ ಪುರ ಪನ್ಪೆರದೆ ಕುದ್ದು ಲಕ್ಕ ಅವನು ಪನ್ಪೆರು ಐಕ ಪುರ ಸಂಪ್ರದಾಯ ಕೆಲವು ಬಗೆ ಪುರ ಮಲ್ಪ ಕಲಿ ಕೊರ್ಪ ಕಲಿ ಕೊರ್ಪ ಮರ ನೀರು ಕಲಿಯತ್ತೆ ಅಂಚಪುರ ಕೊರ್ಪಿನ ಕ್ರಮ ಉಂಟು ಸರ್. ಅಂದಂದ ಅವು ಅದ ನಿಖಲ್ನ ಜೋಕುಲ್ದಲ ಆಶೀರ್ವಾದ ಪಡೆಪುನ ಅಂಚಿತ್ತನ ಬರ ಕ್ರಮ ಉಂಡಾ? ಹಾ ಅಂದಂದು ಸರ್ ಅಂದಂದು ಅವು ಒಂಜಿ ಪರಕೆದ ರೂಪಡು ಪನ್ಪಿನ ಎಂಕಲ್ ಪರಕೆ ಬಂಡದು ಅಂಚ ಕೊರ್ಪಿನ ಅತ ಪರಕೆ ಬಂಡ್ಪಿನ ಬಂಡರ ಅಥವಾ ಆ ರೀತಿದ ಪರಕೆ ಬಂಡವರು ಆ ರೀತಿದ ಪರಕೆ ಏನ ಗೊತ್ತಿನ ಎಂಕಲ್ ಒಂಜಿ ಮನಸ್ಸುಡಿ ಎನ್ನದು ಉಪ್ಪುವತೆ ಅವು ಆಂಡ ಎಂಕಲ್ ಒಂಜಿ ವರ್ಷ ಬಂದಾಗ ಎಂಕಲ್ ಯಾನು ಕುದ್ದು ಲಕ್ಕವೆ ಪನ್ಪಿನ ಒಂಜಿ ನಮ್ಮ ಒಂಜಿ ಮನಸ್ಸುಡಿ ಎನ್ನೆ ದಿನ ಆಪುಂಡು ಪನ್ಪಿನ ಆ ಉದ್ದೇಶಡು ಅಂಚ ಪನ್ಪಿನ ಅಂಚ ಕುದ್ದು ಲಕ್ಕವನ್ ಪನ್ಪೇರು ತುಳು ಅವು ಎಂಕಲ್ ಅಲ್ಪ ನೆಟ್ಟ ಅಂಚನೆ ಪನ್ಪಿನಿ ಕುದ್ದು ಲಕ್ಕವನು ಒಂದು ಈ ಈ ಕ್ರಮ ನಿಗಲು ಪರಕೆ ಬಂಡಿನ ಇಷ್ಟಾರ್ಥವೇ ಈಡೇರಿ ಬೊಕ್ಕೋ ಆ ಈಡೇರಿ ಬೊಕ್ಕ ಅವಿನ ಕುಲ್ದು ಲಕ್ಕವನ ಅಂಚಿತ್ತನ ಸೇವೆ ದಾದಾ ನಾವು ಒಂಜಿ ಘಟನೆ ಬನ್ಲೆ ತುಕ ಕೇಂದ್ರ ಖುಷಿ ಆಯ್ತಾ ಕಾರಣಿಕ ನಡತಿನ ಒಂಜಿ ಘಟನೆ ಬನ್ಲೆ ಒಂಜಿ ಅಂಚಿನ ಸಾವಿರ ನಡತಿದಿಪ್ಪು ಒಂಜಿ ಬನ್ಲೆ ಇರ್ನ ಆತಿನ ಒಂಜಿ ಬನ್ಲೆ ಘಟನೆ ಎನ್ನು ದಿನ ಉಂಟು ಪ್ರತಿ ಒಂಜಿಲ ಆತುಂಡು ಸರ್ ಮಸ್ತ್ ಎನ್ನದಿತ್ತೆ ಮನಸ್ಸುಡು ಅವು ಪ್ರತಿ ಒಂಜಿಲ ಆತುಂಡು ನನ್ನೆಲ್ಲ ಎನ್ನದೆ ಅವು ತೂಕ ದೇವೇರು ಮಲ್ತು ಕೊರುವೇರು. ಅವು ನಮ್ಮ ನಂಬಿಕೆ ಖಂಡಿತವಾದ ಎನ್ನದು ಮಸ್ತ್ ಸಲ ಏನ್ ಇಂಚೆನೆ ಈ ಸಲ ಕೊರಿಯನ್ ಅಂಚದ ಮಸ್ತ್ ಆತುಂಡು ಈ ಸಲ ಈ ಸಲ ಕೊರ್ಪೆಯಾನ ಎನ್ನು ದಿನಕ್ಕನೆ ಆ ದಿನಕ್ಕೆ ಕೊರಿನಿ ಈ ಸಲ ಅಂಚದು ನನ್ನೆಲ್ಲ ಕೊರ್ಪೆಯಾನ ದೇವರಿಗೆ. ಖಂಡಿತ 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 ಈ ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲು ಈರ ಕಡೆ ಕೇನ್ನ ಬೇಡಿಕೆ ಕಂಗುಲದ ನಾಲ್ ಸಾಲ ಪದ ಬನ್ಲೆಂದು ಆರು ಸುರುಕು ಪಂತೇರ ಅವೇನೇ ನಿಕಲ್ ಗಮನ ಅಕೇರಿಗೂ ಕೂಡ ಬೇತೆ ಸಮುದಾಯದಡೆ ಪೋನಾಗ ಆ ರೀತಿ ಪನ್ಪೇರೆ ಪಣಪನವೇನೆ ಕೇನಗ ಈ ಕುಲ್ದು ಲಕ್ಕವನ್ನು ಕುಲ್ದು ಲಕ್ಕನ ಬಂದಾಗ ಕೆಲವು ಪೊಣ್ಣುಲೆಗ್ ಮದ್ವೆ ಆತಿದ್ರ. ಓಹೋ ನೆಟ್ಟು ಮುಖ್ಯವಾದ ಬರ್ಪಿನಿ ವಿವಾಹ ವಿವಾಹ ಸಂಬಂಧ ಬೊಕ್ಕ ಜೋಕುಲ ಪುತ್ರ ಸಂತಾನ ಸಂತಾನ ಐಕ್ ಬೊಕ್ಕ ಅದೆಲ್ಲ ಹುಷಾರಜ್ಜಿಡ ಐಕ್ ಮತ್ತೆ ಮದ್ಮನಗಳು ಬಂದಾಗ ಕೇನ್ನ ಬಂಡ್ಪೇರು ಏನ್ ನಾನು ಕುಲ್ದು ಲಕ್ಕಾಲೆ ಬರ್ಪಿಸರ್ ಕುರೋರ ಬಂಡ ಯಾನ್ ಕುಡೋರ ಬರೋಡ ಕುಲ್ದು ಲಕ್ಕವನು ಕಂಗಿಲುವದ ನಲಿಪುನ ಪ್ರಕ್ರಿಯೆ ಕುಲ್ದು ಲಕ್ಕವನು ಅತ್ತು ನಲಿಪುನ ಅತ್ತ ನಲಿತದ ಏನಕ್ಕ ಅಗಲೆ ಕಂಗುಲ್ದಗಲೆ ನೀಚಾಗ ಮರ ನೀರು ಮೈತದ್ದು ಅದಕ್ಕೆ ಬೋಡಪ್ಪನ ತಿಂಡಿ ಓ ಕುರ್ಲು ಆರು ಕುಲ್ಲೋಡು ಆಗಲು ಮಾತಾಗಲ ಕುಲ್ಲೋಡು ಮಾತೆಲ್ಲ ಸಿರಿಗಟ್ಟದನಾಗಲು ಮಾತಾಗಲ ಕುಲ್ದು ಅಗ್ಲು ಮಾಹಿತಿನ ಮಾತಾಗಲ ಪಾಠ ತಿಂದದ್ದು ಬೊಕ್ಕ ಲಕ್ಕದಾದ ಕೂಡ ಐತಲೆ ಕೂಡ ಒಂಜಿ ನಲಿಕೆ ಉಂಡು ಕುಲ್ದು ಲಕ್ಕದ ಕೂಡ ಒಂಜಿ ನಲಿಕೆ ಬಂಡು. ಆಹಾ ಒಂದಾದ ಕೆಂಡ ಐಟುದು ಭಾರಿ ಒಂಜಿ ಶ್ರೇಷ್ಠ ಒಂಜಿ ಸಂದೇಶ ಉಂಡು ಎನ್ನ ಎನ್ನ ದೃಷ್ಟಿಡೆ ಬಂದ್ಕೊಂಡು ಬಾಕಿ ತಕ್ಕಲ ದೃಷ್ಟಿ ಅತ್ತ ಎಂಚಿನ ಪ್ರಸಾದ ಅಂದಲ್ಲ ಉಂತುದು ತಿನಿಯರೆ ಬಲ್ಲಿ ದೈವ ಕೊರ್ಪನ್ಲ ಕುಲ್ದೇ ತಿನೋಡು ಪ್ರತಿ ಒಂಜಿ ಆ ಪ್ರಜೆಲ ಅವಲಿ ಪುನಃ ದೈವ ಆರಾಧನೆ ಆ ಕುಲ್ ನೆಲಟ ಕುಳ್ಳೋಡು ಕುಲ್ಲಿನಡೆಗೆ ಎಂಕುಲು ಕುಲ್ದು ಲಕ್ಕವೇ ಎಂದು ಪರಕೆ ಬಂದ ಅವಿನ ಅಕುಲು ಬಲಸಡು ರೊಟ್ಟಿಯ ತೆನಸ ನನ್ನೊಂಜ ಬೊಕ್ಕೊಂಜ ಇಂಚಿನ ಮರ ನೀರ ಅವೇನು ಪೂರ ಕೊರ್ಪುನ ಕ್ರಮ ಮಲ್ಪೊಡು ಐದು ಅಕಲ ಕೈಕ್ ನೀರು ಕೊಡ್ದು ಅಕಲ್ ಲಕ್ಕೊಡು ಆ ಕುಲ್ದು ಲಕ್ಕುನ ಅಕಿಲನ ಬಂಜಿದ ಬಡವು ದಾನ ಕೊರ್ಪುನಿ ಅಂತ ಐತೊಟ್ಟಿಗೆ ಸೇವೆ ಕೊರ್ಪುನ ಅದ್ಭುತವಾಯಿನ ಒಂಜಿ ಕ್ರಮ ಒಂದೇನು ಆ ಒರ್ತೊಂದು ಪೋಪೆರತ್ತೆ ಊರ್ದಾಕಲು ಮಸ್ತ್ ಜನ ಅವು ಒಂಜಿ ಭಾರಿ ಅದ್ಭುತ ಐಟೇ ಇಪ್ಪು ಕಾರ್ಮಿಕ ನಮಕ್ ಈ ಕುಲ್ದು ಲಕ್ಕವನ ಕ್ರಮ ನಮ್ಮ ಉಲ್ಲ ಉಂಡೆ ಗುರುಕಾರ್ಯ ನಮ್ಮ ಉಲ್ಲ ಇಜ್ಜಿ ಅವು ಸಾಮಾಜಿಕ ಹೆಚ್ಚಿನ ಪರಕೆ ಮಂಡಪನ ಕ್ರಮ ಉಂಡಾ ಎಂಕ್ ಎನ್ನ ಈರ್ನ ಬೂಡುಡು ದಿನಿ ಮರೆ ಮುಟ್ಟೆ ಎಂಗ್ಲು ಕುಲ್ದು ಲಕ್ಕವನ ಪರಕೆ ಬೂಡುಡು ನೀಚ ದೈವ ನಮಕ್ ಮುಂತ ಕೊರ್ನಾಗ ಅರ್ನ ಹಣೆತ ಬೊಟ್ಟು ನಮಕ್ ಪಾಡುವೆರು. ದೋಷ ಕರಿನೇ ಏರು ಬೂಡುದ ಪೋದ್ ಬೊಕ್ಕ ಕೊಂಬರ್ನ ಮಂಡೆ ದೀಪರ ಆಶೀರ್ವಾದ ಆ ಕೊಂಬರ್ನ ನಮ್ಮ ಮಂಡೆ ಆರ್ನ ಮೋನದ ಬೊಟ್ಟು ನಮ್ಮ ಮುಂಡೋಗು ಅವು ಅನುಗ್ರಹ ಮಾತ ರೀತಿಯ ಸೀಕ ಸಂಕಟ ದೂರ ನಂಗೆ ಆರೋಗ್ಯ ಪ್ರಾಪ್ತಿ ಆಪುಂಡು ದೈವಾನುಗ್ರಹ ಪ್ರಾಪ್ತಿ ಆಪುಂಡು ಪನ್ಪನ ರೀತಿ ಅಭಯದ ಒಂಜಿ ಪ್ರಸಾದ ಆ ರೀತಿ ಮಾತೆರೆಗ್ಲ ಮನ್ಪು ಐಟಗಲೆಗ್ ಆ ಪ್ರಸಾದ ಗೆತೊನ್ನೆಗಲೆಲ್ಲ ಮನಸ್ಸಿಟ್ಟು ಬಾರಿ ಖುಷಿ ಆಪುಂಡು ಧನ್ಯತೆ ಪನ್ನಾಗ ಎಂಕ್ ನಿಜಾದ್ಲ ಒಂಜಿ ಸಾಕ್ಷಾತ್ ನೀಶನೇ ಅನುಗ್ರಹ ತಿಕ್ಕು ನೆನಪಿಲ್ಲ ಜಾಲಗ್ ಬತ್ತದ ಜಾಲಗ್ ಬತ್ತದ ಕೊಂಬರ್ ಮಂಡೆ ದಿವನಾಗ ಆಯಾಗ್ಲ ಒಂಥರ ದೈವದ ಒಂಜಿ ಧನ್ಯತೆ ಬತ್ತಿನ ಒಂಚಿ ಆಪುಣ ಖಂಡಿತ ಖಂಡಿತ ಆಯಾಗ ತೃಪ್ತಿ ಆಪುಂಡು ಅತೆ ಅತ ಐಟೊಂಜಿ ಶಕ್ತಿ ವಿಶೇಷವಾದ ಇಪ್ಪುಂಡು ದಾಯಕೆಂಡ ಉಪವಾಸ ದಾಲ ತಿನ್ಪನಾಗ ಆ ಪೊರ್ತುಡು ನೀಚನ ಮೇಯ್ಟ್ ಆವೇಶಲ ಬತ್ತುಪ್ಪುಂಡು ಬತ್ತಿಪ್ಪುಂಡು ಆವೇಶಲ ಬತ್ತು ಯಾನೊಂಜಿ ಭಾರಿ ಅದ್ಭುತ ಕೇನಿ ಗಂಡ ಯಾನೊಂದು ಪ್ರಥಮವಾದ ಕೇನಿ ಆ ನೀಚ ದೈವ ಅವೇನು ಕೊರಗತನಿಯ ದೈವ ಅವು ಮೂಲ ಪಾರ್ದನ ಅವೇ ನಿಖಿಲ್ ನೀಚ ಅಂದ ಆರಾಧನೆ ಮಲ್ಪೇರೆ ಶಬ್ದ ದುಂಬುದ ಕಾರಡು ಸಾಮಾಜಿಕ ನ್ಯಾಯ ಅಂಚೆ ಸಮಾಜಡು ಶೋಷಿತರಿಗೆ ಆ ರೀತಿ ಪುದರ್ ಕೊಡ್ತಿತ್ತಾರೆ ಅವೇ ಗಟ್ಟಿ ಆತನಿತ್ತೆ ಬೊಕ್ಕ ಪುತ್ರ ಸಂತಾನ ಅಂಡ ಆ ಬಾಲೆನು ನೀಚಡ ಕೊಡ್ದು ನಲ್ಕೆ ಉಂಡು ಕೂಡ ಹಾ ಅಪಂಡ ಬಾಲೆ ಸಂತಾನ ಪರಕೆ ಬೇಣದು ಆ ಬಾಲೆನ ಆ ದೈವ ದೈವದ ಕೈಟು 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 ಕೊಡ್ದು ನಲ್ಪ ಬೇಜಾರು ಅನ್ಬಿಡುತ್ತೆ ಎಂಕ್ ಬಲ್ಗಲ್ಗೆ ಆ ಶಬ್ದ ಬಂಡ್ರೆ ಎಂಕ್ ಒಂಚೂರು ಬೇಜಾರು ಆಪುಂಡು ಯಾನ ಅವೇನು ಕೊರಗ ತನಿ ಅಂದೆ ಬಂಡೆ ಬಂಡ ನಿಗಲ ಆ ಶಬ್ದ ನಿಂಗೆ ದಾದನ ಒಂಜಿ ರೀತಿ ಮುಜುಗರ ಆಪುಂಡು ಪನ್ಪನ ರಡು ಮೂರು ಸರ್ತಿ ಪಂಡೆ ಎಂಕ ಅವು ಬೇನೆ ಆಪುಂಡು ಬೇಜಾರು ಆಪುಂಡು ಆ ಕೊರಗ ತನಿಯ ದೈವದ ಕೈಟು ಕೊಡ್ತು ಅವು ಕೊರ್ದು ಅವು ನಲಿಪೆರೆ ಆ ಪಂಡ ಬಾಲೇನ ಬತ್ತದ ನಲಿಪೆರೆ ಬಲ್ಲಿ ಪಂಡ ಕಮೆಂಟ್ಸ್ ಒಂದೊಂದು ಉತ್ತರ ಎಂಗಳ ಸಾಮಾಜಿಕ ಜಾಲತಾಣ ಮಸ್ತ್ ಬತ್ತಂಡು ಅವು ದೈವದ ಈ ಬಾಲೆ ಬತ್ತ ನಲಿಪುನು ಬಾಲೆದ ಕೈಟು ಕೊರ್ಪೆ ಪ್ರಾಪ್ತಿ ಆನಂದ ಕೊರಗತನಿಯ ಶಕ್ತಿದ ಕೈಟಿ ಎಂಗುಲು ಕೊರ್ಪ ಅವು ಬಾಲೆಗೊಂಜಿ ಅನುಗ್ರಹ ಬರೀ ಅದ್ಭುತವಾಯಿನ ಚಿತ್ತನೊಂಜಿ ಕ್ರಮ ಪ್ರಾಪ್ತಿಗೆ ಅಗುಲು ಭಕ್ತಿ ಕೇಳೊಂದಿನಿ ನಟೊಂದಿನಿ ಸಂತಾನ ಪ್ರಾಪ್ತಿ ಆನಿ ಪ್ರಾಪ್ತಿ ಆಯ್ನಿಕ್ ಎರಡು ವರ್ಷ ಬೊಕ್ಕ ಬಂದಾಗ ಅಗುಲು ಬಾಲಿನ ಕೈಟ್ ಕೊದ್ದು ಆಶೀರ್ವಾದ ಕೇಳುವೆರು ಖಂಡಿತ ಎಡ್ಡೆ ಒಂಜಿ ಒಂದು ತಾದ ಗೊತ್ತುಂಡೆ ನೆಟ್ಟು ಬರ್ಪೋನ ಪ್ರಶ್ನೆಗಳೇ ಉತ್ತರ ಅಂಡ್ ಅವೇನು ಬತ್ತು ಒಟ್ಟಿಗೆ ಡಿಸ್ಕೋ ಮಲ್ಪನೆತ್ತ ವಿರೋಧ ನಮ್ಮ ಅಂಡ ಬಾಲದ ಕೈಟು ಬಾಲೆನು ಕೊರಗತನಿಯ ದೈವದ ಕೈಟು ಕೊರ್ದು ಆರು ದೋಲು ತಂಪಾಟಗ ರಡ್ಡೆ ಪಜ್ಜೆ ಬಾಡ ಆ ಬಾಲೆಗೆ ಅನುಗ್ರಹ ಆ ಕುಟುಂಬದಕ್ಲೆಗೆ ಅನುಗ್ರಹ ಆಪುಂಡು ಬಾಲ್ಯದ ಆಯುಷ್ಯವನ್ನು ದೇವರ ದಕ್ಕದು ಬೋಪೇರು ನಮಕ್ ದಕ್ಕದು ಬೋಪೇರು ಮೇಡಮ್ ನಂಬೊಳಿಗೆ ನಮಸ್ಕಾರ ಏರು ಬಾತಿರಂದಿಲ್ಲ ಕಟ್ಪಾಡಿ ಹಿಡಿದು ಓ ಕಟ್ಪಾಡಿ ಹಿಡಿದು ಉದಯ್ ಹಾ ಬಲ್ಲೆ ಉದಯಣ್ಣ ಮೂರು ಜನಕ್ಲ ನಮಸ್ಕಾರ ಸೊಲ್ಮೇಲೆ ಕಂಗುಲು ಕಾಲಿ ಮಟ್ಟಿಗೆ ಮಾತ್ರ ಬರ್ಪುಂಡು ಬೊಕ್ಕ ಕಟ್ಪಾಡಿದ ಪೂರ ಊರಿಗೆ ಬರ್ತದೆ ದಾಯಗನ್ಕೆ ಎಡ್ಡೆ ಪ್ರಶ್ನೆ ಈರ್ನ ಆಕಾಂಕ್ಷೆ ಪೂರ ಊರಿಗೆ ಬರಡುಂದುಂಡು ಈರ್ನಡೆ ಬರ್ಪುಂಡು ಉದಯಣ್ಣ ಇಜ್ಜಿ ಬರ್ತದೆ ಇತ್ತೆ ಈರ್ನಡೆ ಬರಡು ಅಂದು ಖಂಡಿತ ಬರ್ಪಾಗ ನಮ್ಮ ಮಗಳ ಪನ್ಕ ಆ ಸಂಪ್ರದಾಯ ಇತ್ತುಂಡ ಮಾತ್ರ ಇಜ್ಜಿಂಡ ಬರ್ರೆ ಆಪುಜಿ ನವ್ವೆ ದಾಯಗನ್ಕೆ ನಂಡ ಎಂಕಲ್ಲ ಆಪೆಂಡ್ ಬರ್ಪುಂಡು ಒಂದು ತೋಡುಂಡು ಆಯ್ತಾ ಈ ತೋಲ್ ಬರ್ತದೆ ಅಂಚ ಕೆಂಡಿರ್ತದೆ ಅದಕ್ಕೆ ಮಟ್ಟು ಗ್ರಾಮಕ್ಕೆ ಮಾತ್ರ ಸೀಮಿತ ನಿಖಲ್ನ ಕಂಗೂಲು ಮಟ್ಟು ಗ್ರಾಮಡು ಮಾತ್ರ ಸೀಮಿತ ಕಟ್ಪಾಡಿ ಬೂಡು ಕಟ್ಪಾಡಿ ಬೂಡುಗೆ ಸಂಬಂಧಪಟ್ಟಿನ ಅಂಚಿತ್ತೇನ ಅತ್ತತ್ತು ಕಟ್ಪಾಡಿ ಬೂಡುಗೆ ಒಂಜಿ ಬರ್ಪಿನಿ ಐದು ಬೊಕ್ಕ ಪಿರ ಪೋದಾಗಲ್ಲ ಮಟ್ಟದ ಐಟು ಒಂಜಿ ಆಗಲೇ ಗ್ರಾಮ ಉಂಡು ಗಡು ಉಂಡು ಆ ಗಡು ತೊಲೈಡ್ ಮಾತ್ರ ಅಗುಲು ಪಣ್ಣಾಗ ಮೂಜಿ ದಿನ ಈ ಒಂಜಿ ಸುರುತ ದಿನ ಕಟ್ಪಾಡಿ ಬೂಡು ಬರ್ತದೆ ಮಟ್ಟದ ದೇವಸ್ಥಾನ ಪಿರ ಹೋಪೇರು ಮಟ್ಟ ದೇವಸ್ಥಾನ ಪಿರ ಪೋದು ಮಟ್ಟ ದೇವಸ್ಥಾನದ ಸುತ್ತಡು ಒಂಜಿ ಕೆಲವು ಮಧ್ಯಸ್ಥರನಗಲ್ ಇಲ್ಲುಂಡು ಬ್ರಾಣ್ಯರ್ನ ಆ ಇಲ್ಲಲ್ಲಿಗೆ ಮಾತ ಪೋದು ಕುಣಿಕೆ ಮಲ್ತದು ಅಗುಲು ಆ ದಿನ ರಾತ್ರಿ ಮಟ್ಟದ ಶಾಲೆಡೆ ಅಗಲ್ನ ಅಣಿ ಒಂದೇ ಸಿರಿ ಕಟ್ಟಿನ ಒಂದೇಟೆ ಕುಣಿ ಇಟ್ಟು ನಿದ್ರೆ ಮಲ್ಪು. ಮರ್ದಿನ ಪೂರಾ ಆ ಏರಿಯಾನ ಕವರ್ ಮಂತದಾಗಲು ಅವಳು ಗಡು ಬುಡ್ಪಿನಿಂದ ಉಂಟಾಗ್ಲಿ. ಅವಳು ಗಡು ಬುಡ್ನಾಗ ಆ ಸೀರೆಗೆ ಎತ್ತು ಮರ್ದಿನ ಬೇತ ಸೀರೆ ಪಾಡು. ಗಡು ಬುಡ್ಪಿನಿ ಎಂದು ಕ್ರಮ, ಗಡು ಬುಡ್ಪಿನ ಕ್ರಮ ಉಂಟು. ನೈಟ್ ಮೂಜಿ ಗಡುಕ್ಲ ಪೋಪೆರಾಗುಲು ಮೂಜಿ ದಿನ ಬೊಕ್ಕ ಮೂಜಿ ದಿನ ಎಲ್ಲ ಪೋದು ಅದಕ್ಕೆ 4 ದಿನ ಕಂಗುಲ್ದ ಸಂಪ್ರದಾಯ. ಗಡುತಿದ್ದಾರೆ ಗಡುತಿದ್ದಾರೆ ನೀಚೆ ಗಡುತಿದ್ದಾರೆ ಗಡು ತಿದ್ದು ಅಂಚಾದ ಮೊಕಲ್ನ ಏರಿಯಾಗ ಅವು ಪೋಪುಜಿ ದೇಪಣ್ಣ ಗಡುತ ಉಲೈಡ್ ಇತ್ತಿನ ಏರಿಯಾ ಮಾತ್ರ ಪೋಪೆರ, ಆ ಏರಿಯಾ ಮಾತ್ರ ಗಡು ಬುಡ್ದು. ಆಮೇಟ್ ಗೊಡ್ಡ ಸಮುದಾಯದ ಇತ್ತಿನ ಮಲ್ಪೆರವಲ್ಲಿಯೋ ಅವು ಅತ್ತು ದುಮ್ಮು ಇತ್ತು ದುಪ್ಪರೆ ಯಾವು ಗಡುಟು ಇತ್ತು ದುಪ್ಪರೆ ಯಾವು. ಮೊಗಲ ರೀತಿ ನಿಯಮ ಎರಡು ಮೊಗಲ ಒಂಜಿ ಸೀಮೆ ಉಂಡು ಗಡು. ಈ ಕಟಪಾಡಿ ಬೂಡುದ ಸೀಮೆ ಎತ್ತುಂಡು ಕಟಪಾಡಿ ಬೂಡು ಅವು ಮೊಗಲ್ನ ಮಟ್ಟದ ಈ ಗಡು ಪಿದಾಯಿ ಉಂಡು. ಅವು ಒಂಜಿ ಸಾಂಪ್ರದಾಯಿಕವಾದ ಗೌರವವಾದ ಇಲ್ಲ ಒಂಜಿ ಮಾತ್ರ ಬರ್ಪಿನ ಕೊಡಾಡೆ ಪೋಪಿನಿ ಇಡೀ ಒಂಜಿ ಮಾತ್ರ ಮಲ್ತು ಮೂಲ ಶಾಲೆ ಲೆಕ್ಕಾಚಾರಡು ಕಟಪಾಡಿ ಬೂಡುಗು ಬರ್ತದೆ ದೋಲು ಕೊರ್ಪೆರ ದೋಲು ಕೊರ್ಪಿನ ಲೆಕ್ಕಾಚಾರಡು ಐದು ದೋಲು ಕೊರಿಯರ್ಡಲ ಕಟ್ಪಾಡಿ ಬೂಡು ಸಂಬಂಧಪಟ್ಟ ಜಾಗ ನಿಖಲ ಗ್ರಾಮ ಗ್ರಾಮ ಅಡೆಗೆ ಹೋಪಿರಾಗು ಇಡೇ ಬರ್ತದೆ ಪಿರ ಅಡೆಗೆ ಮಟ್ಟ ದೇವಸ್ಥಾನದಲ್ಲಿ ಪಡೆದು ತಿರುಗುದು ಆ ಇಡೀ ಅಗಲ್ನ ಹೂ ಕಟ್ಟುಕಟ್ಲೆದ ಉಂಡು ಕಟ್ಟುಕಟ್ಲೆ ಬನ್ನ ಮಧ್ಯಸ್ಥರನಗಲ್ಲ ಒಂಜಿ ಎರಡು ಮೂಜಿ ಅಂಚೆ ಅವೇ ಪ್ರಕಾರ ಪೋಡು ಐಟ್ಲ ಅಂಚೆನೆ ಏರ್ ಗುರಿಕಾರೆಲ್ಲು ಆ ಏರಿಯಾಡು ಆಯನ ಇಲ್ಲ ಸುರು ಪೋಡು ಏರೋಲು ಶೆಟ್ಟನಗಲ್ ಇಲ್ಲು ಬ್ರಾಣ್ಯರ್ನ ಇಲ್ಲು ಉಂಡು ಮೊಗಲಿಗೆ ಒಂದು ಮೆಟ್ಟು ಮೊಗಲ್ನ ಮೊಗವೇಸ್ ಏರುಲ್ಲ ಲೆಪ್ಪುದ ಇಲ್ಲು ಲೆಪ್ಪುದ ಇಲ್ಲದಡೆ ಆ ದೈವದ ಕೊಡಿಯಟ್ಟಿ ಅಂಚ ಆ ಪ್ರಕಾರನೇ ಅವರ ತೀರ್ಥಾಯನ ಒಂಜಿ ಗುರಿಕಾರ ಇಲ್ಲ ಬರ್ತದೆ ಆ ಕೈತಳ್ಳು ಕೂಡ ಇಲ್ಲಿ ಕಟ್ಟದೆ ಬಣ್ಣಕ್ಕೆ ಅವೇ ಪೋಪು ಜರಗು ಐದು ಬೊಕ್ಕ ವಾಯಿಲ್ಲ ಪೋಡು ಮೊಗಲ ಕೂಡ ಐಕೆ they ಬಣ್ಣ ಅವೇ ಮೊಗಲು ಸಂಪ್ರದಾಯ ಹೊರತೊಂಬೈದಿನ ಒಂದು ಬಾರಿ ಅದ್ಭುತ ಇತ್ತೆ ನಮಕದಾಲ ಕಾಸುದ ವಾಂಚೆ ಅವು ವಾಂಚೆ ಅವು ಇತ್ತಂದಂಡ ಸುರು ಇತ್ತೆ ಒಂಜಿ ದೇವಸ್ಥಾನದ ಒಂಜಿ ಗುರುಕಾರ ಪೋಂಡು ಪ್ರಧಾನ ಆಯ್ತ ಕೈತಂಡ ಪತ್ತಿಲ್ಲ ನಡೆ ಕುಡೊಂಜಿ ಗುರುಕಾರ ಕುಡೊಂಜಿ ಗುರುಕಾರ ಪೂರ ಗುರುಕಾರನಕಲ ಆಯಿ ಬೊಕ್ಕ ಬಾಕಿ ಸರ್ಕೆಗೆ ಒಂಜಿ ಕಿಲೋಮೀಟರ್ ಪಿರಬೋ ಪಿರಗಲ್ ಆಂಡ ಆಗಲ್ಲ ನಾನು ಇಷ್ಟೇನ್ ತತ್ತದು ಐಕೆ ಪನ್ಪಿನಿ ಈ ತೊಂಜಿ ಕ್ರಮೋಟು ಒಂದು ನಿಷ್ಠೆಡ್ ಒಂದೆಟ್ಟಿ ಈ ಕಂಗುಲ್ ಮಲ್ಪುನು ಮಟ್ಟು ಕಪ್ಪು ಕಟ್ಪಾಡಿ ಮಾತ್ರ ಮಟ್ಟು ಕಟ್ಪಾಡು ಮಾತ್ರ ಇತ್ತೆ ಲೀಲಾದ್ರಣ್ಣ ಗಡು ಬುಡುಪುನೆ ಪಂಡದಾದ ಗಡು ಬುಡ್ಪಿನ ಗಡು ಬುಡ್ಪಿನತ್ತ ಗಡು ತಿದ್ದುನು ಅವು ಆನಿ ಮಾತ ಊರು ತಿರ್ಗಿನ ಏನವ ಮೈ ಮೈಲಿಗೆ ಮಾತ ಇತ್ತಿನೇನು ಅವಳು ಗಡುಟು ಸಂದಾಯ ಮಲ್ಪುಂಡು ಅವು ಕಡೆಯಾತ ಇಲ್ಲ ಲಾಸ್ಟ್ದ ಇಲ್ಲುಪ್ಪುಂಡು ಕಡೆಯಾತ ಇಲ್ಲ ಅವ್ರು ಎಂಕಲೆ ಸುರುತಾನೆ ಒಂಜಿ ಇಲ್ಲುಪ್ಪುಂಡು ಅಗಲು ಕಂಗುಲ್ದ ಎಂಕಲೆ ಪಂಡ್ರೆ ಜಗಲಿ ಬೊಂಡ ತೂಟ ನೀರು ಈತ ರೆಡಿ ಮಲ್ತಿದ್ದಿವೋ ತಯಾರು ಮಲ್ತಿದ್ದಿವೋ ತಯಾರು ಮಲ್ತಿದ್ದು ಅಗಲ ಎಲ್ಪಂಡು ಒಂಜಿ ಹೊರ ಕೊಡ್ಬೋದು ಅವಳು ಗಡು ಬುಡ್ ಗಡು ತಿದ್ದು ನೀಚೆ ನೀಚೆ ಗಡು ತಿದ್ದುನ ಕ್ರಮವಾ ರೀತಿ ತೂಟ ಬೊಂಡ ದಕ್ಕುನು ನೀರು ತೂಟೆ ಬೊಂಡ ದಕ್ಕದು ಆ ಈ ಗ್ರಾಮದ ಮಾರಿಮಗಿನ ಕೋರಕೋಟ್ಲೆ ಪೂರ ಪಾಡು ಬಂದು ದಕ್ಕುನು ಅವೆಡ್ ಬೊಕ್ಕ ಪಿರ ಬತ್ತದು ಸಿರಿ ಗಿರ್ಪುನ ಕ್ರಮ ಅಲ್ತ್ ಬತ್ತದ ಸಿರಿ ಗಿಪ್ಪುನಕ್ಕಲ ಕ್ರಮ ಉಂಟು ಕಟ್ಟುನಗ ಕೊಲ್ಪವನ ಇಂಜಿನ ಕೊಲ್ಪವನ ಬನ್ನೆವು ಬೊಲ್ಲೊಲಿ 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 ಅಂಚನೆ ಗಿದುಪುನಕ್ಕಲ ಗಿರ್ಪುನ ಕ್ರಮ ಕ್ರಮ ಅವು ಪಾರ್ದನ ಪಣದೆ ಸುತ್ತು ಬರೋಡು ಮೂಜಿ ಸುತ್ತು ಬಂದಾಗ ಮಾತ ಗಿರ್ತದ ಅವಳು ಪಾರ್ದನ ಪಾಡ್ದೊಂಡೆ ಬರೋಡು ಪಾರ್ದನ ಪಾಡೊಂದಿತ್ತಿಲಕ ಪನೊಂದಿತ್ತಿಲಕ ಸುತ್ತು ಮೂಜಿನ ಸುತ್ತಾನ ಮಾತೆರ್ನ ತಿರುಗಿತ್ತದ ಅವಳು ಅದೇ ಗಿರ್ತದಾಯನ ಬಕ್ಕ ಐಕ್ ಎಂಕಲ ಊರ್ದ ಗುರ್ಕಾರೆ ಕಾಣಿಕೆ ದರ್ಪರೆ ಉಂಟು ಕಾಣಿಕೆ there ನಿಖಲ್ನ ಸಮುದಾಯದ ಹಾ ಗುರ್ಕಾರೆ ಎಂಕಲ್ನ ಊರ್ದ ಗುರ್ಕಾರೆ ಕಾಣಿಕೆ ದರ್ತದ ವಾರ್ಡ್ ಮಾತ ಒಕ್ಕ ಲಾಸ್ಟ್ ಕೈ ಮುಗ್ಗಿದ್ದು ಬೊಕ್ಕ ನೀಚವುಲು ಪಿರಿವುನು. ಇದ ಮೂಲು ವಿಶೇಷದಾದಕ್ಕಿಂಡ ನೀಚ ಪಾತ್ರಧಾರಿ ಪಂಡ ನೀಚ ದೈವದ ಸೇವೆ ಮಲ್ಪನ ಪಾತ್ರಧಾರಿ ಆರ್ ಗೊಡ್ಡ ಸಮುದಾಯದಾರಿ ಎಂಕಲ್ನ ಕೂಡು ಕಟ್ಟುದಾರಿ ಬಾಕಿ ಪೂರ ಕೊರಗತನೆಯ ಕಟ್ಟು ನಂಚಿತ್ತನ ವರ್ಗ ತೆನಲಿಕೆ ಸಮುದಾಯದ ಕುಲೊಂಜಿ ಕಡೆ ಕಟ್ಟಿದ್ರೆ ಅಕುಲ್ ಪೂರ ಕಟ್ಟರಿದ್ದಿ ಆ ನಿಕ್ಕಲ್ ನಕುಲು ಮಾತ್ರ ಕಟ್ಟುಡು ಆ ಪಾತ್ರ ನಿಕ್ಕಲ್ ನಕಲು ಊರ್ದ ಊರ್ದ ಬ್ರಹ್ಮ ಮುಗೇರ್ಕಲ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟನಕುಲೆ ನಿಕ್ಕಲು ಕಟ್ಟುಡು. ಇದು ಕೂಡ ಒಂಜಿ ಆಶ್ಚರ್ಯದಾದ ಗೆಂಡ ಅರಂತಡೆದ ದೋಲು ತಂಪಡ ಬರ್ಪುಂಡು. ಈ ದೋಲು ತಂಪಡ ಸುಲಭೆಜ್ಜಿ ವಾದನ ಮಲ್ಪುನವು ಐತ ಬೇಕೆ ತರಬೇತು ಬೋಡು ಅಕುಲು ಬೊಟ್ಟಿಲೆಕ್ಕ ಬೊಟ್ಟೆರೆ ಅಕುಲು ಪಾಡ್ಲೆಕ್ಕ ನಮಕ್ ತಂಪಡ ಬೊಟ್ಟರೆ ಅಕುಲು ಉಡ್ತಿಲೆಕ್ಕ ಕೊಳಲುರಿಪೆರೆ ಐಕ್ ನಿಖಲ್ನಿಟ್ಟ ಪರಿಣತಿ ಬೋಡು ಅವು ನಿಖಲಿಗೆ ವಂಶ ಪಾರಂಪರ್ಯವಾದ ಪರಿಣತಿ ದೆತ್ತೊನ್ನವ ಅತ ಐದು ಒಕ್ಕ ನಿಕುಲು ಕಲ್ತೊನ್ನವ ಕಲ್ತೊನ್ನ ತೆಂಕಲು ಒಂದು ಕಂಗುಲ್ ಪೋನಗನೆ ಮಾತ ಕಲ್ತೊಂದು ಅಂಚೆ ಆಗಲು ಪಂಡ ಒರಿ ಕಟ್ ಬೊಟ್ಟಿನಕ ಕುಡೋರಿ ಅಂಚನೆ ಆರ್ನಕ ಏನಿತ್ತೆ ಜಗನ್ನಾಥ ಬಂಗೇರು ದುಮ್ಮುಡು ದೋಳುಡು ಬಾರಿ ಹುಷಾರು ಜಗನ್ನಾಥ ಬಂಗೇರು ಆರು ಬೊಟ್ಟು ಅವೇನು ತೂತು ಕಲ್ತದೆ ಒಂದು ಮಾತ ಸಂಶಯದಾದ ಗೆಂಡೆ ಪನ್ಪನೆ ಜನಕ್ಲಿಗೆ ಕೊಂಚ ವಾಸ್ತವ ಬರ್ತದ. ದೋಲು ಬೊಟ್ಟೊಂದು ನಿಕುಲೆಗಿತ್ತೆ ಒಂಜಿ ವೇಳೆ ನಿಕಲ ಕಂಗುಲು ಮಲ್ಪಾರು ನಿಕುಲೆಟ್ ದೋಲದ ಒಂಜಿ ಎಕ್ಸ್ಪರ್ಟ್ ಇಜ್ಜೇರಿಂದ ಬತ್ತಗ ಅಪಗ ಆ ಸಮುದಾಯದ ಕುಲೆ ನಿಕುಲೊಟ್ಟಿಗೆ ಡೋಲ್ ಬೊಟ್ಟೊಂದು ಬರ್ಪನೆ ಹಾಕೊಂಡ ಇಜ್ಜಿ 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 ಅವು ಅವಿಜ್ಜ ಅವು ನಿಕುಲೇ ಬೊಟ್ಟು ಎಂಕಲ್ ಮಾತಾಗಲ್ಲ ಹೆಚ್ಚಿನಗ್ಲು ಬೊಟ್ಟು ಬೇರೆ ನಿಕಲೆಟ್ ಅರ್ಥ ಇತ್ತೆ ನಿಕುಲು ಅವಿನ ಆ ರೀತಿ ಕಲ್ಪನೆ ಇಟ್ಟು ದೋಲದ ನಿಜವಾದ ದೋಲದ ಹಕ್ಕುದಾರೆ ರಕುಲೆ ಕಿಂಜಿ ಕಿಂಜಿ ಇತ್ತೆ ಅಂದ್ ಎಲ್ಲೆಲ್ಲಿ ಜೋಕುಲ್ಲ ಇತ್ತೆ ಸಾಧಾರಣ ಮಟ್ಟಿಗೆ ಬೊಯ್ದೇರು ಚೆಂದ ದೋಲ್ ಬೊಟ್ಟರು ಮತ್ತೆ ಅವೆ ತೂದು ಕಲ್ತದ್ದು ಬೊಕ್ಕ ದೋಲ್ ಬೊಟೊಂ ಬರ್ಪಿನಕ್ಲ ಕ್ರಮ ಉಂಡು ಅಲ್ತು ಬೊಟೊಂ ಬರ್ಪಿನಕ್ಲ ಒಂಜಿ ಬೇತನೆ ವಾದನ ಉಂಡು ಪಂದು ಜಾಮದ ಕೋಲ್ ಪಂದು ಜಾಮದ ಕೋಲ್ಡೆ ಪೋನಾಗ ಸವರಿ ಪೋನಾಗ ಜಾಮದ ಕೋಲ್ಡೆ ಬರೋಡು ಜಾಮದ ಕೋಲ್ ಪಂಡ ಪುಲ್ಯ ಕಾಲಕ್ಕೂ ಬೊಟ್ಟು ಜಾಮದ ಕೋಲ್ ಪಂದು ಅಂಚ ಬೊಕ್ಕ ಬಾಕಿ ಟೈಮ್ ಬೇತೆ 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 ಆ ಪೊರ್ತುಡು ಪುಲ್ಯ ಕಾಲಕ್ಕೂ ಪೋನಾಗ ಬೊಟ್ಟುನ ಕ್ರಮ ಬೇತೆ ಜಾಮದ ಕೋಲದ ಕ್ರಮ ಬೇತೆ ಐದು ಬೊಕ್ಕ ಬಾಕಿ ಊರು ತಿರುಗಿನಾಗ ಬಾಕಿ ಕಡೆ ಖುಷಿಟ್ಟು ಮಾತ ಬೊಟ್ಟು ಅಂಚ ಜಾಮದ ಕೋಲು ಅವೇ ಸಂಪ್ರದಾಯ ಸಂಪ್ರದಾಯ ಬೊಟ್ಟುಡು ಅದು ಐಕ್ ಸಿರಿ ಕಟ್ಟದನಗಳು ಒರಲ್ ಪಾಡೋಡು ಆ ಸಿರಿ ಕಟ್ಟದನಲ್ಲಿ ಒರಲ್ ಪಾಡು ಒರಲ್ ಪಾಡ್ರೆ ಒರಲ್ ಪಾಡ್ನ ಬಂಡ ಇಂಚವು ಓ ಓ ಓ ಅಂಚ ಅಂಚ ಆನಂದ ಅವೊಂಜಿ ಉದ್ಗಾರ ಉದ್ಗಾರ ಉರೇಲ್ ಪಾಡ್ ಅವನ ಕಂಗುಲ್ದಾಗ ಉಂದೇ ರೀತಿ ರಿವಾಜ್ ಅಂಚ ಹಾ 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 ಇತ್ತೆ ಭಾರಿ ಪೊರ್ಲುದ ಕಂಗೂಲದ ಸಂಪ್ರದಾಯ ನಮ್ಮ ಮನ್ಪ ಇತ್ತೆ ಮಾಯಿದ ಪುಣ್ಣಮೆಗೆ ಈ ಕ್ರಮ ಪಂಡತೆ ಅವಳು ಎಕಡೆ ಪಂಡನಲ್ಕನೆ ಗಡಿ ತಿದ್ದುನವೇ ಮಾರಿ ಗಿಡಪುನವ ಅತ್ತ ಬೇತೆ ಕ್ರಮ ಮಾರಿ ಗಿಡಪುನಿ ಮಾರಿ ಅವೇ ಮಾರಿ ಗಿಡಪುನಿ ಮಾರಿ ದೇರುನಿ ಮಾರಿ ದೇರು ಮತ್ತು ಇಲ್ಲ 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 ಒಂಜಿಲ್ಲ ದೇರು ದೇರು ಆತ ಕಡೆ ಒಂಜಿಲ್ಲ ಒಂಜಿ ದೇರುಂಡು ದೇರೊಂದು ದೇರಂಬೋದು ಲಾಸ್ಟ್ ಬೋದು ಅಕೇರಿಗೆ ಬೋದು ಈರು ಬಣ್ಣ ಬಣ್ಣ ಗಡು ಬುಡುಪಿನ ಗಡು ಬುಡುಪಿನ ಹಾ ಗಡು ಬುಡುಪಿನ ಅಲ್ವಾ ಅವೇನು ಗಡು ಬುಡ್ದು ಬುಡ್ದು ಅಡೆಗೆ ಮುಗಿನ್ ನಿಕ್ಕುಲ್ನ ಗಡು ಹುಡ್ದು ಒಕ್ಕೊಂಜಿ ಗಡಕ್ಕೆ ಬೋಂಡು ಬೋಣ ಬೋಣ ಅಂಚ ಅಂಚ ಅವನೇ ಈ ಗಡು ಬುಡ್ಪಿನತ್ತ ಬಗ್ಗೆ ಇಂಕುಲು ಈ ಊರದ ಗಡು ಕುಡೊಂಜಿ ಗಡಕ್ಕೆ ಬುಡ್ಪ ಬಡ್ಬನ ಸಂದಿಡ್ದಲ್ಲ ಉಲ್ಲೇಖ ಉಂಡಾಯ್ತು ಇಜ್ಜ ಅವು ದುಂಬು ದುಂಬುದಗ್ಲು ಸಂದಿಡ್ದಲ್ಲ ಅಜ್ಜಿ ದುಂಬುದಗ್ಲು ಎಂಚ ಮಲ್ ತೊಂಬ ಇದ್ದಾರೆ ಅಂಚನೆ ಒಂದುಂಡುತ್ತೆ ಅಂದ್ ಇತ್ತೆ ಗಡು ಬುಡ್ಪುನ ಜಾಗೆಡ್ ಕುಡದಲ್ಲ ಅಗಿಲ್ ಬಲಸುನ ಕ್ರಮ ಇಜ್ಜ ಅಗಿಲ್ ಬಲಸ ಬೊಂಡ ನೀರು ತೂಟೆ ಆತೆ ಹಾ ಬೊಂಡ ತೂಟೆ ನೀರು ಈ ತೆಟ್ಟು ಗಡು ಬುಡ್ದಾಂಡ ಪೂರ ಮಾರಿನ ಈ ನಡೆಡ್ದು ಆ ಊರ್ದ ಆನೆ ಸುರುತ ಒಂದಿನ ಅಂಚನೆ ಕೂಡ ರಡ್ನೆ ಒಂದಿನ ಬೇತೆ ಇತ್ತೆ ನಿಕ್ಕಲ್ನ ಈ ಒಂಜಿ ಕಂಗೂಲದ ಒಂಜಿ ಕೊರಗತನಿಯ ದೈವ ಪಾಡ್ಲು ಐತೊಟ್ಟಿಗೆ ನಿಕ್ಲ ಆಜಿ ಜನ ತಿರಿಕೊಲ್ತು ಮಲ್ಪಾರೆ ಐಕೊಂಜಿ ಯಜಮಾನಿ ಗುರ್ಕಾರೆ ನಿಕ್ಲ ಸಮುದಾಯದ ಕಂಗೀಲು ಗುಂದೆ ನಡಪವನಂಚಿತ್ತನ ಮುಖ್ಯಸ್ಥೆ ಗುರ್ಕಾರೆ ಬಣದಾಲ ಉಂದಾಯಿ ಐಕ್ಕಂದಜ್ಜಿ ಮಾತು ಊರ್ದ ಗುರ್ಕರಣ ಊರ್ದ ಗುರ್ಕರನೆ ಊರ್ದ ಗುರುಕಾರ ನಿಖಲ್ನ ಸಮುದಾಯದ ಊರ್ದ ಗುರುಕಾರನೇ ಐಕು ಗುರುಕಾರ ಅವು ನಿಖಲಿಗೆ ರಕ್ತಗತವಾದ ವಂಶ ಪಾರಂಪರ್ಯವಾದ ಬತ್ತನಂಚಿತ್ತಿನ ಒಂಜಿ ಜವಾಬ್ದಾರಿ ಅವೇ ನಿಖಲು ಆ ಸಂಪ್ರದಾಯ ಬತ್ತವಾದ ನಡತಂದಳು ಯಾನಕೇನು ಇತ ಮಸ್ತ್ ಕಡೆ ನಿಖಲು ನೆನಪೋಪಾರೆ ಅಸಂಖ್ಯ ಜನ ಅಕಲ್ನ ಉಡಲದ ಬೇನೆ ಕಣ್ಣದ ಕಣನೀರು ಅವೇನು ಕಂಗಿಲ್ದ ಆ ದೈವಡ ಅರಿಕೆ ಮನ್ಪು ಅರಿಕೆ ಮನ್ಪು ಅಕ್ಲೆ ಇಂಗ್ಲೆ ಸಂತಾನ ಜೀವನದ ಅವೇತೋ ಕಾಲೋಡು ದುಃಖ ಇಪ್ಪುಂಡು ಅವೇತೋ ಆರೋಗ್ಯದ ವ್ಯತ್ಯಾಸ ಇಪ್ಪುಂಡು ನೆನ್ ಪೂರ ನಿಖಲ ಪ್ರಾರ್ಥನೆ ಮಲ್ಪುನಾಗ ಅವಳು ಪ್ರತಿಕ್ರಿಯೆ ಕೊರಗತನಿಯ ದೈವ ನುಡಿಕಟ್ಟಿಡು ಕೊರ್ಪುನೆ ಆ ನಿಕ್ಲೆಗೆ ಅನ್ನೋದು ನುಡಿಕಟ್ಟುಕೊಂಡ ಬರ್ಪಿಸಲ್ಲಿ ಬಂದಾಗ ನಿಗಲ್ನ ಆಸೆ ಈಡೇರುಡು ಈಡೇರಂಡ ಎಂಗಲ ಇಂಚೆ ಕೊರ್ಲೆ ಪನ್ ಹೊಸತ್ ಮದ್ಮೆ ಆಪಿನಗಲೇಂಡ ನಾನು ಮದ್ಮೆ ಮದ್ಮೆನಕ್ಕ ಪೊಸತ್ ಮಲ್ಪೋಡು ಅಂಚ ಅರಕಿದಿ ಏರೇನು ಕೊರಗತನಿಯ ಮದ್ಮೆ ಆಯ್ತ ಮದ್ಮೆ ಆಯ್ತ ಪೊಸ ಕೊಂಡು ಪೊಸ ಕೊಂಬಾರೆ ಕೊಂಬರ ತರೆತ್ರ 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 ಕೊರಡು ಬೊಕ ಅಂಗಿ ಮತ ಅಂಚ ಕೊರಡು ಅಂತ ಅಂಚ ಆಯ್ನಾಗ್ಲ ಅವು ಮತ ಒಪ್ಪಿಸದ್ದೆ ಹಾ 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 ಆ ರೀತಿ ಅಕಲ್ನ ಇಷ್ಟಾರ್ಥ ಏಡಿ ಕೂಡಿ ಈಡೇರಂಡ ಅಕಲ ಕೊರ್ಪುನಂಚ ಕೊಡ್ತೀರಿ ಕೊಡ್ತೀರಿ ಅಬ್ಬೆ ಕುಲ್ದು ಲಕ್ಕವನ ಅವು ಮಾತವನ ಹಾ ಕುಲ್ದು ಲಕ್ಕವನ ಇತ್ತೆ ನಮಕ್ ಬಾರಿ ವಿಶೇಷವಾದ ಈ ಕಂಗೀಲುದ ಸಂಧಿ ಪಾರ್ದನದ ಉಳ ಮಸ್ತ್ ನಮಕ್ ಕ್ರಮ ಉಂಡು ಇತ್ತೆ ಯಾನ್ ಪಣಪುನೆ ಪ್ರಸ್ತುತ ಈ ಕಂಗೀಲು ನಿಕಲ ಸಮುದಾಯದ ಗೊಡ್ಡ ಸಮುದಾಯದ ಕುಲೆ ಕಂಗೀಲು ಮಲ್ಪನವು ಓಲ್ಪುರ ಉಂಡು ಇತ್ತೆ ಎಂಗಲ್ನ ಒಂಜತ್ತಂದೆ ಹೆಜಮಾಡಿ ಕೋಡಿಡು ಹೆಜಮಾಡಿ ಕೋಡಿಡು ಆಗಲ್ನ ಅವಳು ಮಲ್ಪೇರು ಅಕುಲ ಆ ಊರುಡು ಮಲ್ತ ಅಕಲೆಗಳ ಅಂಚೆನ ಅರಸು ಬಟ್ಟೆಗೆ ಬೋಡು ಅವು ಗೊತ್ತು ಜಲ್ತ ಆ ಊರ್ದ ಕ್ರಮ ಅತೆ ಅಗಲು ಅಗಲು ಮಾತ್ರ ಇತ್ತೆ ಒಂಜಿ ದಿನ ತ ಮಾತ್ರ ಉಂಟು ಕಾಂಡೆ ಮಲ್ತದ್ದು ಬೈಯಡು ಇತ್ತೆ ಕಾಲ ದೇಶ ಪರಿಸ್ಥಿತಿ ಅನ್ನೋ ಒಂದಿನ ಕನ್ನಡ ನಿಕ್ಕಲು ಆಂಡಲ ಕಷ್ಟ ಇತ್ತೆಲ್ಲ ಸಂಪ್ರದಾಯ ಬದ್ಧ ಮಲ್ಪ ಅಂಚೆ ಬೇತೆ ಕಡೆಲ ಈ ಕಂಗೇಲು ಉಂಡು ನಿಕಲಾಲು ಮಾತ್ರ ಅವಲ ಮಲ್ಪುನ ಅವಲ್ಲ ಮಲ್ಪು ನಿಕಲ ಸಮುದಾಯದ ಸಮುದಾಯ ಬೇತೆ ಕುಲ ಬೇತೆ ಸರಿ ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತರು ಮಾಧವ ಮಟ್ಟದ ಪಲ್ಲೆ ಮಾಧವಣ್ಣ ಪಂಡ ಸಿರಿತ ಮಾತ್ರ ಪಣ್ಣಾಗ ಸಿರಿಕ್ ಪೊಂಜವನಾಗಲಿ ಮುಟ್ರಿಗಿಜ್ಜಿ ಇಲ್ಲ ಇಲ್ಲ ಬಾಗಿಲು ಪೋನಾಗ ಅಗಲೆ ಮುಟ್ರೆಗೆ ಇಜ್ಜಿ ಬಕಲ್ ಇಲ್ಲ ಜಾಕಿಲ್ದ ಪರ ಕುಂಟು ಪುರತ್ತು ನವೀನ ಮುಟ್ರೆ ತಿರಿ ಕಟ್ನೆಗಲಿ ಮುಟ್ರೆಗೆ ಇಜ್ಜಿ ಅಂಚೆ ಬೊಕ್ಕ ಎಲ್ಲ ಜಾಲ್ ನಾಲ್ಪಾನಗ ತಿರಿ ತುಂಡಾನಲ್ಲ ಅವೇನ್ ನಮ್ಮ ಕೆಜಿದ ಬಸ್ ನಮ್ಮ ಅಂಜಿ ಹರಿಪ್ರ ಪಸೋಪತೆ ಕುಡೈ ಐಕ್ ಎತ್ತದವಿನ ಪಾರ್ಟ್ ಪತಂ ಪೋಡು ಪಂಡ ಐಕೊಂಜಿ ದಾದಾ ಒಂಜಿ ಉಂಡುಂಡು ತಿರಿ ತುಂಡಾನಗ ಇಲ್ಲದಗಲಿ ದಾದಾ ಪ್ರಾಬ್ಲಮ್ ಬಂದಂಚ ಓ ತಿರಿ ತುಂಡಾನಂದ ತಿರಿ ತುಂಡಾಂಡ ಇಲ್ಲ ಜಾಲ್ಡ್ ಅವೇನ್ ಪೆಜ್ಜಿದ ಪತಂ ಪೋಡು ಬಂದಂಜಿ ಮಾತು ಉಂಡು ಐಕೊಂಜಿ ಅವ ಆಯ್ಕ ಆ ಕ್ರಮ ಉಂಡು ಅತೆ ಪಂಡ ಅಗಲಿ ದಾದಾ ಇಲ್ಲದಗಲಿ ಕೆಡುಕು ಬರ್ತು ಬಂದಂಜಿ ಒಂದುಂಡು. ಒಂಜಿ ವೇಳೆ ಇಲ್ಲ ಜಾಲ್ಡ್ ಕಂಗೂಲು ನಲಿಕೆ ನಲಿಪುನಗ ಕಂಗೂಲುದ ತಿರಿ ತುಂಡಾನಂದ ಅವು ಒಂಜಿ ದೋಷಕಾರಕ ಆದಿಪ್ಪುಂಡು ಐಕೊಂಜಿ ಪರಿಹಾರ ವ್ಯವಸ್ಥೆ ಉಂಡು. ಆ ರೀತಿ ಪರಿಹಾರ ಇರ್ನ ಟಿವಿದ ವಾಲಿ ಒಂಚೂರು ಎಲ್ಲೇ ಮಲ್ಪೋಡು. Okay sir. ಅವೇ ವಾ ರೀತಿದ ಪರಿಹಾರ ಮಲ್ಪೇರ ಅವು ಪಂಡ ಹೆಂಗ್ ಪಂಡ ಹಿರಿಯ ನಗಲಿ ಪಂಚಿನಂಜಿ ಪಾತ್ರ ಅಂಚೆ ಪಂಡ ಇಲ್ ಪಂಡ ಯಾರ್ನ ಅವ್ರದ್ದು ಯಾರ್ನ ತಿರಿ ಕಟ್ಟುವೆ ಅಂಚ ಪಂದು. ಅಂಚ ಅಂಚ ಆವಡನ ಸೊಲ್ಮೇಲಿರಿಗೆ ಕರೆ ಮಲ್ತಿನಕ್ಕೆ ನೆಟ್ ಸಿರಿಗಟ್ಟಿನಾಗಲು 10 ವರ್ಷದ ಮಿತ್ತು ಅಚ್ಚ ವರ್ಷದ ತಿರ್ತ ಪೊಡ್ನಗಲಿಗೆ ಸೋಂಕರೆಜ್ಜಿ. ಓ ಒಂದು ಬಾರಿ ಪ್ರಾಮುಖ್ಯ ಸಿರಿಗಟ್ಟಿನಾಗಲು 10 ವರ್ಷದ ಮಿತ್ತು ಮಿತ್ತು ಅಜ್ಪ ವರ್ಷದ ತಿರ್ತು ಐಕೆ ಒಂಜಿ ಬಣ್ಣ ಸರಳ ಬಣ್ಣ ಸೂತಕ ಅದೇ ಪೊಣ್ಣು ಜೋಕುಲು ಸೋಕೆರೆ ಸೋಂಕರೆಜ್ಜಿ ಅಗಲ್ನ ಎಂಕಲ್ ಪೋನಗತ್ತೆ ಜಾಲಡ ಆಜಿ ಕುಂಟು ಮತ್ತು ಆಜಿಡ ಇತ್ತೆಡ ಅವು ಎಂಕಲ್ ನಗಲ್ ಪೋದು ಬರಿಕ್ ಒಂದಾದು ಅಗಲ ಐತ ಕೈತಲ್ ಪೋನಕ ತೂವನು. ಅಗಲು ಆ ಕಂಗೂಲು ಪಾಡ್ದಿನಕ್ಲಿಗೆ ಕೊರಗತನಿಯ ದೈವ ಪಾಡ್ದಿನಕ್ಲಿಗೆ ಕೊರಗತನಿಯ ಮುಟ್ಟು ಪುಣ್ಯ ಅಭಯ ಮಾತ ಕೊರ್ಪುಂಡದೆ ಅವು ಮುಟ್ಟರೆ ಕಂಗೂಲು ಸಿರಿಕಟ್ಟದಿನಗಲು ಮಾತ್ರ ಸಿರಿಕಟ್ಟದಿನಗಲು ಏರೆಲ್ಲ ಮುಟ್ಟರೆ ಮುಟ್ಟರೆ ಕೊರಗತನಿಯ ದೈವ ಮಾತೆರ್ಲ ಕೊಂಬಾರದಿ ಆಶೀರ್ವಾದ ಅನ್ಪುನ ಕ್ರಮ ಉಂಡು. ಕೊರಗತನಿಯಾಗ ಮುಟ್ಟುನ ಹಕ್ಕುಂಡು ಹಕ್ಕುಂಡು ಕಂಗೂಲು ಆಜಿ ಜನನ 10 ಜನ ಅಕ್ಲೆಗ್ ಆಯನ ಮುಟ್ಟರೆ ಬಲ್ಲಿ ಮೈಲೆ ಮೈಲೆ ಆಪುಂಡು ಈ ಕ್ರಮ. ಇತ್ತೆ ಸೂತಕದ ಕುಲು ಐಕ್ ಬರ್ಪುಜೇರಿ ಬತ್ತಗ ಆಮೆ ಕರತ್ತಂದ ಅಗಲು ಪನ್ಪೇರು ಎಂಗಲ್ ಸೂತಕೊಂಡು ಎಂಗಲ್ ಬರೊಡ್ಚಿ ನೆಕ್ಸ್ಟ್ ಎಂಗಲ್ ಪರಕೆ ಅವ್ಲು ಸಾಣದವ್ಲು ಕಂತ ಪಾಡುವ ಪನ್ಪೇರು ಅಂಚ ಪರಕ ಅಂಚ ಈ ಕ್ರಮ ಉಂಡು. ಅಪಗ ಈತೆ ನಮ್ಮ ಅವಳು ಪೂರ ತೂಂದುಳ್ಳ ನಮ್ಮ ನೆಟ್ ಮಸ್ತ್ ಬೇತೆ ಬೇತೆ ರೀತಿದ ಅಟಿಲ್ ಮಲ್ಪುನ ಖಾಲಿ ಬಲ್ಯಾರ್ದ ಕಜಿಪುಲ ರೊಟ್ಟಿಲ ಇನಿ ಆತ ಪರಿಮಳವಾದ ಮಾತೆರೆಗ್ಲ ಪ್ರಸಾದ ರೂಪವಾದ ನಮ್ಮ ಕವಿನ ಊರುಡು ಕೊರದುಳ್ಳಾರ. ಇತ್ತೆ ಈ ಊರುದ ದೈವ ಅಂದಿಪ್ಪುಂಡು ನೆಕ್ ಎಂಕಲ ಊರ್ದ ದೈವ ಊರ್ದ ದೈವ ಅವಲು ದಾಲ ನಿಕುಲು ಕಂಗುಲು ಮಲ್ಪೊಡ್ಡ ಬೂಡುಡು ಮಾತ್ರ ಅಪ್ಪಣೆನ ಅತ್ತ ಊರ್ದ ದೈವಡ ನಿಕ್ಲು ಕೇನ್ ನಂಚತ್ತನ ಕ್ರಮ ಇಜ್ಜ ಅವು ದುಮ್ಮುಡ್ದು ಅವು ಕ್ರಮ ಅಜ್ಜ ಅವು ಮಾಯದ ಪುಣ್ಯವೆಗ್ ಪಂಡ್ರೆಗೆ ಇಜ್ಜೆ ರೆಗ್ಲ ಮಾಯದ ಪುಣ್ಯಮೆ ಪಾಸದಾನಿ ಕಂಗುಲ್ ಕಟ್ರೆ ಎರೆಗ್ಲ ಲೆಪ್ಪು ಕೊರ್ರೆ ಒಂದು ಮಾತ ದಾಲಜ್ಜಿ ದಾಲಜ್ಜಿ ಈ ಬಗೆಟ್ಟು ದಾಲ ಅಡೇ ರಾಜನ್ ದೈವದ ಕಲಕ್ ಅರಸು ಭಟ್ಟ ಕೊರ್ಲೆ ಕಾಣಿಕೆ ಕೊರ್ಪನ ಕ್ರಮ ದಾಲ ಉಂಟು ಇಜ್ಜಿ ಬೂಡುಗು ಮಾತ್ರ ಕಾಣಿ ಅಲ್ಪ ಪೋನಗ ತಿಕ್ಕಂಡ ನಲಿಕೆ ಒಂಜಿ ನಲಿಕೆ ನಲ್ತದ್ದು ಪೋಪುನೆ ನಿಕುಲು ಆ ಕ್ಷೇತ್ರ ದಿಕ್ಕೊಂಡು ಅವ್ಲು ನಲಿಕೆ ನಲಿಕೆ ನಲ್ತದ್ದು ನಲಿಕೆ ನಲ್ತದ್ದು ನಿಕುಲು ಅವೇನ ದುಂಪೋಪಾರ ಈ ರೀತಿದ ಕ್ರಮ. ಇತ್ತೆ ನಮಕ್ ಈ ಕಂಗೀಲು ನಲಿಕೆಡೆ ನಮ್ಮ ತೂಪ ಈ ಸಂಪ್ರದಾಯದ ಬಗ್ಗೆ ಭಾರಿ ಪೊರ್ಲು ತಿಳಿಪಾರೆ ಐಟ್ ಅಕ್ಕುಲು ಮೋನೆಗೆ ತಿರಿ ಮಾತ್ರ ಪಾಡುನ ಅತ್ತು ಮೋನೆಗೆ ದಾಲ ಬಣ್ಣ ಪಾಡುವೆ ಬಣ್ಣ ಪಾಡ್ರೆ ದಾಲಜಿ ಯಥಾ ರೀತಿ ಯಥಾ ರೀತಿ ಅಕಲ್ನ ಕುಂಟು ಉಳೈ ಬಾಡ್ನಂಚತನ ಅಂಗಿಗೆ ಇಂಚಿತ್ತನೆ ರಂಗ್ ಉಂಡು ರಂಗು ಇಜ್ಜಿ ರಂಗ್ ಬಂದಿಜ್ಜಿ ಓ ಉಲ ಪಾಡೋದು ಓಲ ಪಾಡೋದು ಅದಿರು ಬೊಲ್ದಂಗಿ ಬಾಡ್ದಿತ್ತಾರಡ ಬೊಲ್ದಂಗಿದ ಬಿಟ್ಟೆ ತಿರಿ ಕಟ್ಟು ದುಮ್ಮು ಮತ್ತು ಅಂಚನೆ ಪಾಡುತ್ತಾರೆ ಆಂಡಲ ಎಂಕ್ಲೆ ಈ ಸಲ ಏನು ಪಂಡ ಪಂಡ ಅವು ಎಡ್ಡೆ ತೋಜಿಜಿ ಪಂಡ ಎಂಕ್ಲೆ ಊರ್ದ ಲೆಕ್ಕೊಡೆ ಅಂಗಿ ಒಂಜೆ ಲೆಕ್ಕದ ಐಕೊಂಜಿ ಸಮವಸ್ತ್ರ ಸಮವಸ್ತ್ರ ಮಾತ್ರ ಒಂಜೆ ಲೆಕ್ಕಂದನ ಕುಂಟು ಬಾರ್ದು ಮಂಡೆಗ್ಲ ಅಂಚನೆ ತರತ್ರ ಒಂಜೆ ಲೆಕ್ಕದ ಕುಂಟು ಒಂಜೆ ಲೆಕ್ಕದನ ಅಂದ್ ಇಜಿನ ಬೇತೆ ಬೇತೆ ರಂಗದಲ್ಲ ಆಪುಂಡು ಅಂತೂ ತರೆ ಕಟ್ಟೋಡು ತರೆ ಕಟ್ಟು ತರೆ ಕಟ್ಟು ಅಂಚ ಒಂಜೇ ರಂಗದ ಪಾಂಡ ಇಟೊಂಜಿ ಏಕ ಏಕತಾನತೆ ಬರ್ಪುಂಡು ಆ ತೂಪಿನ ಒಂಜಿ ಪೊರ್ಲು ತೋಜುಂಡು. ಇತ್ತೆ ಎಲ್ಲೆ ಮಾಯಿದ ಪುಣ್ಣಮೇರದ ಐನ ದುಂಬು ಎಲ್ಲೆ ಕಂಗೂಲು ಪಾಡ್ರೆ ಇರ ಬಾಕಿ ಪೊರ್ತು ಅನಸ್ತಿನ ಇಜ್ಜಿಂದ ಕ್ರಮ ಅವಳು ಪೋಯಿನ ಅವಳು ತಿನ್ಪಾರೆ ಪೋಯಿನ ಅವಳು ಕೊರ್ನ ಪ್ರಸಾದ ರೂಪ ತಿನ್ಪಾರೆ ಐದು ದುಂಬು ಆ ಕಂಗೂಲು ಮಲ್ಪೊನಂಚೊತ್ತನ ಪಾತ್ರಧಾರಿಗಳು ಅಕ್ಲೆಗ್ ಇಂಚಿತ್ತನೇ ಕಟ್ಟುಪಾಡುಂಡು ಇಂಚಿತ್ತನೇ ಅಕ್ಲ ಜೀವನ ಇಂಚಿತ್ತನ ಕಟ್ಟುಪಾಡು ಹೆಚ್ಚು ಆ ಸಂದರ್ಭಡು ಅಕಲು ಸಂದರ್ಭಡು ಮಾತ್ರ ನೈರ್ಮಲ್ಯ ಕೆಲವು ಎಂಕಲ್ ನೆಟ್ಟು ಪುರ ಇತ್ತೆ ಆ ದೈವಾರಾಧನೆ ಬೊಡಿದಿ ಸೈತಿನಾಯೆ ಆಯ್ಗ ಮಲ್ಪನ ಕ್ರಮ ಹಚ್ಚಿ ಕರ್ಪಿಲ್ಗೆ ಪೋಯಿನಾಯೆ ಆ ವ್ಯವಸ್ಥೆ ಮಲ್ಪರಜ್ಜಿ ಜೈಲಿಗೆ ಪೋನಾಯೆ ನಾಯಿ ತುಚ್ಚಿನಾಯೆ ಆ ಕ್ರಮ ಮಲ್ಪರಜ್ಜಿ ಅಂಚಿತ್ತಿನದೆಲ್ಲ ಕಟ್ಟುಪಾಡುಂಡ ಅಂಚೆ ದಾಲೆ ಏರು ಆಸಕ್ತಿರ ಕಂಗೀರು ನೃತ್ಯನು ಆ ತೆರಿದೇರು ಅಕ್ಲಿಗೆ ಆರಂಭ ಅನಗ ನಿಕುಲು ಶುದ್ಧ ಮುದ್ರಿಕೆ ಮಲ್ತದೆ ಅಕ್ಲು ಕೈ ಮುಗಿದು ಆ ನಿಕುಲು ಕೈ ಮುಗ್ಗಿನ ದೈವ ಏರು ಸುರುಕು ಆರಂಭ ಸುರುಟು ಗ್ರಾಮ ದೇವರಿಗೆ ಅತ್ತತ್ತ ನಿಕುಲ್ನವಳು ಅಲ್ತದ ಕಂಗೀಲು ಪಾಡ್ದ ಪಿದಾಡು ಬರತೆ ನಿಕುಲು ಪೋಪುನಿ ಬೊಕ್ಕ ಗ್ರಾಮ ದೇವರ್ನಾಡೆ ನಿಕುಲ್ನ ಅವ್ಲ ಆರಾಧ್ಯ ಶಕ್ತಿಯರು ಸುರುಕು ಮೂಲದ ಎಂಕಲ್ನ ದೇವಸ್ಥಾನ ದೇವಸ್ಥಾನ ಮುಗ್ಗೇರ್ಲು ಬೆರ್ಮೇರು ಮುಗ್ಗೇರ್ಲೆ ನಿಕುಲೆಗ್ ಆರಾಧ್ಯ ಶಕ್ತಿ ಅಕಲ್ನ ಉಲೇ ಕೈ ಕಾಣಿಕೆ ತನ್ನಿಮಾನಿಗೆ ಜುಮಾದಿ ಬಂಟೆ ಗುಳಿಗೆ ಬ ಅಕುಲು ಬರದಾಲ ಜೋಗೋಡು ಬರ್ಪಿನ ಕ್ರಮ ಅಂಚ ದಾಲ ಆಯ್ದ ಸಂದರ್ಭನಾಗ ನೇರ ನಿಕುಲು ಬರ್ಪುನೆ ನಿಕುಲ್ನ ದೈವಳಿಗೆ ಕಾಣಿಕೆ ದೀಪುನೆ ಅಕಲ್ಡ ಶರಣು ಬೋಪುನೆ ಐಡೋಕ ನಿಕುಲು ಕಂಗೀಲು ಗೂಡುಗು ಬರ್ಪುನೆ ಅತೆ ಬ್ರಹ್ಮಸ್ಥಾನದ ಪಿದಾಡು ಇತ್ತೆ ನಿಕುಲ್ನ ಗೊಡ್ಡ ಸಮುದಾಯದ ಅಣ್ಣರೆ ಆ ಪ್ರದೇಶ ಮಟ್ಟು ಪ್ರದೇಶ ನಿಕುಲ್ನುಳ್ಳಾರೆ ಅವಳು ಬ್ರಹ್ಮಸ್ಥಾನದ ಉಳ ಈ ನಾಗದ ಸಾನ್ನಿಧ್ಯ ಪೂಜೆ ಹೌದಾ ಪುಂಡು ಅವು ಪಿದಾಯಿಡುಪ್ಪುಂಡು ಅವು ಬೇತೇನೆ ಬ್ರಹ್ಮಸ್ಥಾನ ಬೇತೇನೆ ನಾಗನ ಬೇತೇನೆ ನಾಗನ ಸಾನ್ನಿಧ್ಯ ಬೇತೇನೆ ಬ್ರಹ್ಮಸ್ಥಾನದ ಉಳ ನಿಕುಲು ಪೋಡು ಪೋಲ್ ಪೋಲ್ ಉಳ ಹಿಡಿತದೆ ಅವು ಮತ್ತೆ ಪಿದಾಯಿಡೆ ಮಲ್ಪುಂಡು ಮತ್ತೆ ಪಿದಾಯಿಡೆ ಹಂಗ ನೋಡು ಒಂದು ವೇಷ ಒಂದು ಪಾರ್ದ ಕಂಗುಲು ಕಟದೈತು ಉಳಾಯಿ ಪೋಪುನ ಕ್ರಮ ಬಾಕಿ ಪೊರ್ತು ಉಳಾಯಿ ಪೋಲಿ ಊರ ಮಲ್ಪಲಿ ಅಂಡ ಕಂಗೂಲದ ದಿನ ಮಾತ್ರ ಕಂಗೂಲು ಪಾಡಿ ಬೊಕ್ಕ ಉಳಾಯಿ ಪೋಪುನ ಕ್ರಮ ಇಚ್ಚು. ನಮಸ್ಕಾರ ವಿಜಯ್ ಬಂದ್ ವಿಜಯಣ್ಣ ಒಲ್ತುರ್ದು ಬಾತೇರಣ ಯಜಮಾಡಿ ಕೋಡಿ ಯಜಮಾಡಿ ಕೋಡಿ ಭಾರಿ ಕರೆ ಬರಂದುಂಡು ಪಲ್ಲೆ ಅಂದ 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 ಪಲ್ಲೆ ಇತ್ತೆ ಮಟ್ಟ ಕಟಪಾಡಿದ್ದು ನಡತಿ ಲೆಕ್ಕನೆ ಎಂಕಲ್ನ ಊರುಡ್ಲ ಒಂಜಿ ದಿನತ ಸಂಪ್ರದಾಯವಾದ ನಡಪನಂಚಿನ ಕಂಗುಲ್ ಸೇವೆ ರದ್ದು ಮಾಡ್ತಾರ. ಅಲ್ಪ ಅಲ್ಪ ಎಂಚ ಆಚರಣೆ ಮಲ್ಪೆರ್ಲ ಅಕ್ಲು 4 ದಿನ ಮಲ್ತೇರ್ ಬಂದ ಎಂಕಲ್ ಒಂಜಿ ದಿನತ ಕಾರಣದಾದ ಬಂದಿತ್ತೆ ಒಂಜಿ ಎಂಕಲ್ನ ದೇವಸ್ಥಾನ ಎಂಕಲ್ ಒಂಜಿ ರೀತಿ ಎಂಕಲ್ ಉಂತವನಂಚಿನ ಒಂಜಿ ಪರಿಸ್ಥಿತಿ ಇತ್ತು. ಅಂಡ ದೇವಸ್ಥಾನ ದಿನಂಚಿನ ಪ್ರಶ್ನೆ ಪ್ರಕಾರ ಕಂಗುಲ ಮಾರಿದೇರನ ಒಂಜಿ ಕ್ರಮನ ಉಂತಾರೆ ಬಲ್ಲಿ ಮಾರಿಗೆ ಊರಿಗೆ ಬತ್ತಿನ ಮಾರಿನಮ್ಮ ದೂರ ಮಲ್ಪೊಡೆ ಒಂಜಿ ದಿನ ದಾಂಡಲ ಒಂಜಿ ಸೇವೆ ಮಲ್ಪೊಡು ಅನ್ಪಿನಂಚಿನ ನಿರ್ಧಾರ ಪ್ರಕಾರ ಎಂಕುಲು ಈತ ದಿನಕ್ಕೂ ಮರಣದ ಆತು ಪೋಯಿನ ಪುಣ್ಣಮೆಗೆ ಅಂಡ ಎಂಕುಲೆಂಚ ಆಚರಣೆ ಮಲ್ಪಂಡ 2 ವರ್ಷ ಕರೆ ಎಂಕಲ್ನ ಆಲಾಡದಾಯನದ ಉತ್ಸವ ತಗೊಂಡಲ್ಲಿ ಆನಿ ಎಂಕುಲು ಒಂಜಿ ದಿನದ ಸೇವೆ ಮಲ್ಪ ಎಂಕುಲು ಆಲಾಡದಾಯನದಾನಿ ಕುಲ್ಯಕಾಂಡೆ ಪೋದು ಅಲ್ತಿರ್ದು ಗೋಲ್ ಕನತದ್ದು ಬೊಕ್ಕ ಎಂಕಲ್ನ ಆಚರಣೆ ಪ್ರಾರಂಭ ಆಪುಂಡು. ಐತಿರ ಬೊಕ್ಕ ಎಂಕುಲು ಸಿರಿಗೆತ್ತದು ಸಿರಿ ಅಲ್ತ್ ಕಟ್ಟುನಂಚಿನಕಲು ಒಟ್ಟಾದು ಅಲ್ಪ ಸಿರಿನ ಪತ್ತೊಂಬೋದು ಎಂಕಲ್ನ ಆದಿ ಸ್ಥಳಕ್ಕೆ ಪತ್ತೊಂದು ಬೋಪ ಆದಿ ಸ್ಥಳಕ್ಕ ಎಂಕಲ್ನ ಆದಿ ಸ್ಥಳಕ್ಕೆ ಬೋದು ಅಲ್ಪ ಕಾಂಡದ ಪೊರ್ತುಗು ನಿಕಲ ಆದಿ ಸ್ಥಳ ಅಲ್ಪ ಅಲ್ಪನ ಯಜಮಾಡಿಡೆ ಯಜಮಾಡಿಡೆ ನಾಗ ಅಲ್ಲಿ ಬೆರ್ಮೇರ್ನ ಸಾನ್ನಿಧ್ಯ ಉಂಡು ಬೆರ್ಮೆ ಎಂಕಲ್ನ ಮೂಜಿ ಕಲ ಉಂಡು ಪಂಡ ಒಂಜಿ ಆದಿ ಸ್ಥಳ ಉಂಡು ಗಡುತ ಜಾಗೆ ಉಂಡು ಬೊಕ್ಕ ಎಂಕಲ್ನ ಆರಾಧನೆ ಮಲ್ಪುನಂಚಿನ ಜಾಗ ಮೂಜಿ ಜಾಗ ಅಂಚ ಎಂಕುಲು ಸುರೂಪ ಕುಡೊಂಜಿ ಎಂಕಲ್ನ ಜುಮಾದಿ ಕಲ ಬಂದುಂಡು. ಜುಮಾದಿ ಕಲುಟು ಎಂಕುಲು ಸುರುಕು ಸಿರಿಗೆ ಎತ್ತದು ಅಲ್ಪಾರ್ದು ಆದಿ ಸ್ಥಳಕ್ಕೆ ಪತ್ತೊಂದು ಆದಿ ಸ್ಥಳಟ್ಟು ಸಿರಿ ಕಟ್ಟದು ಊರುದ ಮುಖ್ಯ ಒಂಜಿ ಸಾದಿಡು ಪೂರ ಪೋದು ಊರುಡು ವಾವ ದೇವಸ್ಥಾನ ದೇವಸ್ಥಾನ ಪೊರಿತ್ತಂಡ ಅಲ್ಪ ಎಂಕುಲು ಪಾರ್ದನ ಬಂದು ನಲಿಕೆ ಮಲ್ತದು ವಾ ಇಲ್ಲಾಗ್ಲ ಪೋಪು ಎಂಕುಲು ದೇವಪಂಡ ಒಂಜಿ ದಿನತ ಒಂಜಿ ಕಾರ್ಯಕ್ರಮ ಗೋಸ್ಕರ ವಾ ಇಲ್ಲಾಗ್ಲ ಪೋಪಿನಂಚಿನ ಕ್ರಮ ಇಜ್ಜಿತ್ತೆ ದುಂಬು ಮೂಜಿ ದಿನದ ಮಲ್ತೊಂದಿತ್ತ ಅದೇ ಇತ್ತದ ಒಂಜಿ ದಾದಾತನ ಬಂದ ಎಂಕಲ್ ಒಂಜಿ ಜನಸಂಖ್ಯಾದ ಕೊರತೆ ಇರ್ದವರ ಎಂಕುಲು ಒಂಜಿ ದಿನದ ಸೇವೆಯನ್ನು ಉಂತಾರೆ ಬಲಿ ಪನ್ಪಿನ ಒಂಜಿ ನಮ್ಮ ಸಂಪ್ರದಾಯಗೂ ಅಡಚಣೆ ಬರ್ರೆ ಬಲಿ ಪನ್ಪಿನ ಒಂಜಿ ಇನ್ನೆಟ್ಟು ಎಂಕುಲು ಮಲ್ತೊಂದುಲ್ಲ. ಅಣ್ಣ ಏನ ಎರಡ ಒಂಜಿ ವಿನಂತಿ ದಾದಗೆಂಡ ಒಂದು ನಿಕಲ ಏನ ಟಿವಿದ ವಾಲಿ ಮಂಜಲ್ಲಿ ಅನ್ಲಂಚೂರು ಪಲ್ಲೆ ತುಲೆ ಒಂದು ಬಾರಿ ಪ್ರಾಚೀನವಾಯಿನ ಬಾರಿ ಪ್ರಾಮುಖ್ಯವಾಯಿನ ಕಲೆ ಅಂದ ಅಂದ ಇನಿತ ದಿನ ನಿಕ್ಕಲ್ನ ಸಮುದಾಯದ ಹಕ್ಕದ ಕಲೆ ಒಂದು ಬಾರಿ ಪ್ರಾಮುಖ್ಯ ನಿಕ್ಕಲ್ನ ಸಮುದಾಯದ ಹಕ್ಕದ ಕಲೆ ಈ ಹಕ್ಕದ ಕಲೆನೆ ನಿಕ್ಕುಲು ನಿಕ್ಕಲ್ನ ಜೋಕುಲು ಹಿಡ್ದು ಉದಿನ ತರಬೇತು ಕೊರಡು ಪ್ರತಿ ಒಂಜಿ ಜೋಕುಲು ತಯಾರಾವಡೈಕೆ ಆ ತಯಾರಾದ ಆಕಲು ದುಂಬುಕೊಣ ಮಾತ್ರ ಈ ಪರಂಪರೆ ಒರಿಯರೆ ಸಾಧ್ಯ. ಕಟ್ಟ ತುಂಡಾಣ ತೋಜುಂಡು ಯಾನು ಪಣಪುನೆ ಈ ಒಂಜಿ ಕಂಗೀಲು ನೃತ್ಯದ ಪರಂಪರೆ ನಮ್ಮ ಪಣಪುನೆ ನೆಕ್ ಬೇತೆ ಬೇತೆ ರೀತಿದ ಸಂಪ್ರದಾಯ ನೆತ್ತ ಬಗ್ಗೆ ಒಂಜಿ ಕೂಲಂಕುಷವಾದ ಮಾತ ತೆರಿಪಾಯರು ಆ ರೀತಿದ ಸಂಪ್ರದಾಯ ಪಣಪುನೆ ಇತ್ತೆ ಈತ್ ಪೂರ ತಿರಿ ಕಟ್ಟದಿಪ್ಪಾರೆ ಆ ತಿರಿನ ಬೊಕ್ಕದಾದ ಮಲ್ಪಾರೆ ಕಟ್ಟದಿನ ಕಟ್ಟದಿನ ಇತ್ತೆ ಕಟ್ಟದಿನ ತಿರಿ ಕೊಲ್ಪ ಇರತ್ತಾ ಅದನ್ನ ಕಟ್ಟದಿನ ಇನ್ನು ಕಂಗೀಲು ಮುಗಿಂಡು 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 ಅವಳು ರಾಶಿ ಪಾಡ್ದು ಆಯ್ತು ಸುತ್ತಡ ರಾಶಿ ಪಾಡು ಉಂಡತೆ ಮಾತ ಪಾಡ್ದನ ಪಂಡೆ ಸುತ್ತು ಬತ್ತದು ರಾಶಿ ಪಾಡು ಉಂಡಾಯ್ತು ರಾಶಿ ಪಾಡ್ದಾಯ್ತು ಕಾಣಿಕೆ ದರ್ತದ್ದು ಕೈ ಮುಗಿದ ಬೊಕ್ಕ ಅವು ಅವು ಲೆಪ್ಪು ಅವುಲೆ ಅವುಲೆ ಉಪ್ಪುನವು ಅಲ್ಪನೆ ಮಣ್ಣಾದ ಬೋಡು ಮಣ್ಣಾದ ಬೋಡು ನುಂಗುದು ಮಣ್ಣಾದ ಬೋಡು ಆಯ್ಕೆ ತೂಕೊರ್ಪಿನ ಕ್ರಮ ಇದು ದಿನ ಬೊಕ್ಕ ಅತ್ತನ ಕೌಂಪುನ ಕ್ರಮ ಅತನ ವಿಸರ್ಜನೆ ಅವಿಚ್ ಒಂಜಿ ಜಾಗೆ ಪಾಡುವರು ಆ ಜಾಗೆಡ್ ಅಡಗಿ ಮಾತ ಸೇರಿದ ಆಯ್ತು ಸುತ್ತ ಮೂರು ದಿಂಚಿ ಓಲ್ ಬಿಡು ಒಂದು ತೆರೆ ಅವಲೇ ಬಿಡು ಅವೇ ಗಡು ಬಿಡುಪನೆ ಅದೇ ಯಾನ ಕೇನು ದಾಯಕೆಂಡ ಇತ್ತೆ ಆ ಸಿರಿ ಕೆಲವು ಕಡೆ ಕುಡಿಕಟ್ಟುನು ಒಂದು ಇಪ್ಪುಂಡು ಎಂಗಲ್ನ ದೋಟಗು ಕಲ್ವೇರ ಬಗ್ಗೆರವಲ್ಲಿ ಉಪದ್ರ ಮಲ್ಪೆರವಲ್ಲಿ ಕೆಲವು ಕಡೆ ಈ ಸಿರಿನ ಕಟ್ಟುನ ಕ್ರಮ ಉಂಟು ಅಂಚಿತ್ತಿನ ಬಳಕೆ ಮಲ್ಪ ಹೌದಾಲ ನಿಕಲ್ಡ ಆ ಕ್ರಮ ಇಜ್ಜಿ ಕಾಪುನ ಅಂಚಿತ್ತನ ಕ್ರಮ ಇಜ್ಜಿ ಇತ್ತೆ ಒಂಜಿ ಬಾರಿ ಎಡ್ಡೆ ವಿಷಯ ಪಂಡರ್ ಮೂಡುಗು ಪೋನಗ ಮಟ್ಟುಗುಳ್ಳದ ಕೈ ಕಾಣಿಕೆ ಕೊಡ್ತಾರೆ ಐತೊಟ್ಟಿಗೆ ಒಲಿತ್ತ ಪಜೆ ಪಜೆ ಅವು ಎಂಕಲ್ನ ಕುಲಕಾಸ ನಿಕಲ್ನ ಕುಲಕಾಸ ಅವೇ ಉಪ್ಪನೆ ಈ ಒಲಿತ್ತ ಪಜೆ ಮೊಡೆ ಪುನವಿತ್ತೆ ಬಾರಿ ಕ್ಷೀಣ ಕ್ಷೀಣ ಅವು ಇಜ್ಜಿ ಎನ್ನ ಅಮ್ಮ ಭಾರಿ ಶೋಕುಡು ಒಲಿತ ಬಜೆ ಮಡಿಪೇರು ಪಂಡ ಎಂಕಲ್ನ ಕುಲಜನ್ಮದ ವೃತ್ತಿಯತ್ ಭಾರಿ ಶೋಕುಡು ಆ ಒಲಿತ ಬಜೆ ಮಡಿಪೇರು ಇನಿತ ಆ ಒಲಿತ ಬಜೆ ಜಪ್ಪುನವೇ ಒಂಜಿ ಖುಷಿ ನಮಗ್ ತುಂಬ ಅನ್ನದಾನ ಆವಡುಂದಂಡ ಒಲಿತ ಬಜೆತ ಮಿತ್ತೆ ನಮ್ಮ ಪಲ್ಲ ಪೂಜೆ ಪಲ್ಲಗು ಪಾಡು ಒಲಿತ ಬಜೆನೇ ಆವಡು ಅತೆ ತೆಪುರ ಬೇತೆ ಬೇತೆ ರೀತಿ ಆತ ಇತ್ತೆಲ್ಲ ನಿಖಲ್ ಒಲಿತ ಬಜೆ ಮಲ್ಪುನ ಕ್ರಮ ಉಂಡ ಅತ್ತೆ ಖಾಲಿ ಬೂಡುಗು ಕಾಣಿಕೆ ಗೊರ್ರೆ ಮಾಡೋದು ಮಾತ್ರ ಮಲ್ಪುನ ಇಜ್ಜಿ ಒಂಜಿ ನಲಾಯಿ ನಿಲ್ಲದಾಗಲಿ ಇತ್ತೆಲ್ಲ ಮಲ್ತೊಂದಿಲ್ಲ ಇತ್ತೆಲ್ಲ ಮಲ್ತ ಬೊಕ್ಕ ಅವೆಡ್ದು ಮೊರಣಿ ಒಂಜಿ 2 ತಿಂಗಳು ದುಂಬು ಉಡುಪಿ ಪರ್ಯಾಯ 16 ಮಠದ ಲೆಕ್ಕೊಡು ಅಗ್ಲು ಎಂಕಲೆ ಪ್ರೋತ್ಸಾಹ ಕೊಡ್ದು ಒಂಜಿ ಕಾರ್ಯಾಗಾರ ಮಲ್ತೇರು ರಾಜಾಂಗನೋಡು ಉಡುಪಿ ಒಲಿ ಕನ್ಪಿನ ಕಡ್ಪುನೆಂಚ ಮುಡಿಪಿನೆಂಚ ಒಲಿ ಮುಲ್ಲಕ್ಕವನೆಂಚ ಅವು ಮಾತು ಎಂಕಲೆ ಪೊಡ್ನೇನು ಮಾತು ಲೆಸಂಬೋದು ಅವು ಕಾರ್ಯಕ್ರಮ ಒಂಜಿ ಮಧ್ಯಾಹ್ನ 5 ಗಂಟೆ ಮುಟ್ಟ ಮಲ್ದ ಕಾಣೆ ಬಸದು 16 ಮಠದ ಸ್ವಾಮಿಗಳನ್ನ ಮುಂದಾಳುತ್ತೋಡು. ಅದ್ಭುತ ಅದ್ಭುತ ಸಾವಿರ ನಮಸ್ಕಾರ. ದಯಗೆಂಡ ಇಂದೇನು ಒರಿಪವನಂಚುತ್ತನೆ ಕೆಲಸ ಒಂಜಿ ಮಠದ ಸ್ವಾಮಿಲು ಮಲ್ಪೇರಂಡ ನೇರದ ಮಿತ್ತು ಖುಷಿ ದಾದ ಅದೇ ಐಕಿತ್ತೆ ಪನ್ನಗ ದಾದ ಪನ್ನಗಿತ್ತ ಐಕ್ ಬೋಡ ಇನ್ನು ಒಲಿ ಮಾತ ತಿಗೊಂದುಚ್ಚಿ ದುಮ್ಮು ಮಾತ ಬೇಲಿ ಆಯ್ತ ಬರಿಟ್ಟು ಒಂದೆಟ್ಟು ಮಾತ ನಡೊಂದುತ್ತೆ ಮುಂಡೇವುದ ಮುಂಡೇದ ಒಲಿ ಅಂದ ನೀರ್ದ ಬರಿಟ್ಟು ಮುಂಡೇವುದ ಒಲಿ ಅದೇ ಮುಂಡೇದ ಒಲಿ ಕೇದ ಇದತ್ತು ಮುಂಡೇವುದ ಮುಂಡೇದ ಎಂಕುಲ ಅವೇನು ಕನವಂತ ಎಂಕುಲ್ಡ ಐತ ಮುಳ್ಳು ದೆಪ್ಪನ ಕುತ್ತುಗೋಲಿ ಇತ್ತಂಡು ಅವು ರಡ್ಡೆಕ್ಕಿಲ್ಲ ಆಪುಂಡು ಮುಳ್ಳು ಪಜೆ ಮಡೆಪ್ಪನಾಗ ಮುಳ್ಳು ದೆಪ್ಪರೆ ಆಪುಂಡು ಬಾಕಿ ಬರ್ತಲು ಪಂಜನಕಲ ಪೇಂದೈ ಪೇರೆ ಇಂಜಿನ ಅವು ಬಾಣದ ತಿಗರಣೆ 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 ಅವು ಮಲ್ಪನ ಕ್ರಮ ಇತ್ತಂಡು ಖಂಡಿತವಾದ ನೆಕ್ಕೊಂಜಿ ಕಾರ್ಯಾಗಾರ ಮಲ್ಪನಂಚಿತ್ತನ ಅವಶ್ಯಕತೆ ಸರಕಾರದ ಮಟ್ಟುಂಡು ಉಂಡು ಅವನೊಂಜಿ ನಿಕಲ್ನ ಊರುಡನೆ ಮಲ್ಪುಗ ನಿಕಲ್ನ ಬೂಡದ ಪ್ರದೇಶ ಕಟ್ಪಾಡಿ ದಾದಗೆಂಡ ಅವೇ ಸಂಪ್ರದಾಯ ಮೊಗಲ ಕೆರೆ ತಡೆಗೆ ಕಟ್ಪಾಡಿ ಬೂಡದ ಕೆರೆ ತಡೆಗೆ ಮಾತ್ರ ಒಲಿಕ್ ಬರೋದು ಅವೇನ ಬುಳೆಪವನ ಅವೊಂಜಿ ನಾಶ ಆಯರಬಲ್ಲಿ ಎಂಕಲ್ನ ಒರಿಯುಲ್ಲೇರು ಉಡುಪಿದಾರೆ ಎಂಕಲ್ನ ಭಾರಿ ಮಲ್ಲ ಸಾಧಕೆ ಆರು ಪಣುಲಿದ ಮರನು ಒರಿಪವನಂಚಿತ್ತನ ವೃಕ್ಷವನ್ನು ಬೆಳೆಪವನಂಚಿತ್ತನ ಕೆಲಸ ಮಲ್ತವ ನಾಶ ಅಂಡ ಪೋಂಡತ್ತೆವು ಅಂಚಿನ ಒಂದೆಲ್ಲ ಒರಿಪವನಂಚಿತ್ತನ ಕೆಲಸ ಪಜೆ ಮಡೆಪನಂಚಿತ್ತನ ತರಬೇತೆ ಅವೇನು ನಿಕಲ್ನ ಜೋಕುಲಿಡ್ದೆ ಕೊರಡು ಅಪಗ ಮಾತ್ರ ಒರಿಯರೆ ಸಾಧ್ಯ ಅಂಚೆನೆ ಅವೇನು ನಿಕ್ಕಲ್ನಿಲ್ಲೆಲ್ಲ ಗಳಸೆರೆ ಉಪಯೋಗ ಆಪುಂಡು ದುಂಬು ದೈವದ ಕೊಡಿಯಿಟ್ಟು ಬಳಸೊಡ್ಡ ಒಲಿತ ಪಜೆ ಬೋಡಿತ್ತ ಪ್ಲಾಸ್ಟಿಕ್ ಪುಲ್ಲುದ ಪುಲ್ಲದ ಬಜೆ ಎತ್ತನ ಇಡುವ ಪ್ಲಾಸ್ಟಿಕ್ ಬಜೆ ಬರ್ತದೆ ಮತ್ತೆ ಪಲ್ಲದ ರೊಟ್ಟಿ ಪಾಡು ಅಂದ್ರೆ ಪಲ್ಲದ ಪಜೆನೆ ಅವಳು ಹಾ ಅವು ರೊಟ್ಟಿ ಕಂತದ ಪಾಡ್ನ ಐತ ಪಲ್ಲದ ಪಜೆನೆ ಪಜೆನೆ ಪಲ್ಲ ಪಾಡು ಎಂಕಲ್ನ ಪಲ್ಲ ಪಾಡ್ರೆಗ್ಲ ಅನ್ನ ಸಂತರ್ಪಣ ನೇಮೋತ್ಸವ ಪಲ್ಲ ಪಾಡುಂಡಲ ಆ ಪಲ್ಲದ ಭಜೆ ಮುಡಿಯೋದು ಐಟೇ ಪಾಡು ಹೋ ಹೋ ಪಲ್ಲಗಂದೆ ಮೊಡೆಪನಂಚಿತ ಕ್ರಮನೇ ಬೇತೆ ಹಾ ಬೇತೆ ಅವು ರೈಟ್ 4 ಜನ ಜುಪ್ನು ಆತ್ಮಲ್ಲ ಪಜೆ ಹೋ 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 ಆತ್ಮಲ್ಲ ಭಜೆ ಪಲ್ಲದ ಐಕೆ ಪುದರೇ ಪಲ್ಲದ ಭಜೆ ಪಲ್ಲದ ಭಜೆ ಭಾರಿ ಅದ್ಭುತ. ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರೋಲ್ತರದು. ನಮಸ್ಕಾರ ಬಾಬು ಹಂಡೇಲಿ ಮುಜ್ಜನಕುಲ. ಆ ಪನ್ಲೆ ಬಾಬಣ್ಣ ಮುಜ್ಜನಕುಲ ನಮಸ್ಕಾರ. ನಮಸ್ತೆ. ಭಾರಿ ಸೋಕುದ ಕಾರ್ಯಕ್ರಮ. ಬೊಕ್ಕ ಯಾನ ಮೇಕಪ್ ಕಲಾವಿದೆ ಅದು ಒಂಜಿ ಹೆಂಗ ಒಂಜಿ ಎಲ್ಲಿ ಕನ್ಫ್ಯೂಷನ್ ಇತ್ತು ಕೇಂದ್ರೆ ಕೇಳಲೆ ಕೇಳಲೆ ದಾದೇವಣ್ಣ ಇತ್ತು ಕಂಜಿಲ್ದ ಎಂಕುಲು ಸುಮಾರು ಮೇಕಪ್ ಪೂರ ಮಲ್ಪ ಕೆಲವು ಕಾಂಪಿಟಿಷನ್ ಶಾಲೆದ ಪೂರ ಪೋನಾಗ ಅಲ್ಪ ಈ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪನ ಪೂರ ಪಂಡೇರು ಎಂಚ ಈ ಕೃಷ್ಣದೇವರು ಭೂಮಿಗೆ ಅವತಾರ ಆನಾಗ ಕೊರಗ ಒಂದು ಕಂಜಿಲ್ದ ರೂಪೋಡು ಬರ್ತದೆ ತುಳುನಾಡು ನೆಲ ಉಂತಿದೇರು ಅಜ್ಜನ ರೂಪೋಡು ಒಂದು ನಡುಟಿತ್ತ ಅಜ್ಜನ ವೇಷ ನಲ್ಪರಣದೆ ಆ ನಿರೂಪಕಿರ ಇನ್ ಬಂದೇರು ಇತ್ತ ಮೇರು ಪಾರ್ದವನ ಕಡೆ ಬಂದೇರು ಕಾಮದೇವರು ಅಂಚ ಎಂಕ ಅವು ಅವ್ವ ಉಂದ ಬೊಕ್ಕ ಬಣ್ಣ ಸರ್ ಮೋನೆಗೆ ಎಂಚ ಇರೆಗ್ ಬಣ್ಣದ ಆರ್ ಪಣ್ಪೇರು ಮೂಲೊಂಜಿ ದಾದಗೆಂಡ ಅವು ಸರಿಯ ಒಂದು ಸರಿಯ ಕೇನ್ನತ್ ಮೂಲು ಪಾತೆರ್ನು ಪಾರ್ದನ ಪ್ರಾಚೀನದ ಪ್ರಾಕಟ್ಟುಂದುವೆ ನೆಕ್ಕಿಯಾನ ಎದೆ ತಟದ ಪನ್ಪೆ ಅದ ಇದಮಿತ್ತ ಮುಂದ ಹಕ್ಕಿಪ್ಪು ನೆಕ್ಕಿ ಒಂದು ಇರಾಕದ ಸಂಪ್ರದಾಯದ ಒಂದು ಸಂಧಿ ಪಾರ್ದನ ಕಟ್ಟು ಕ್ರಮ ಬೊಕ್ಕೊರಿತ್ತೆ ಬದಲು ಮಲ್ತಿ ಬಿಟ್ಟಿಗೆ ಅವು ಸರಿ ಒಂದು ತಪ್ಪು ಒಂದತ್ತು ಸರಿ ಎಂಗ್ಲೇ ಸರಿ ಗೊತ್ತಾಯ್ತು ಒಂದೇ ಸರಿ ಒಂದೇ ಸರಿ ಯಾಕೆಂದ್ರೆ ಕಂಗು ಕಂಗೂಲದ ಹುಟ್ಟುಬುರಾಪುದ ಕ್ರಮ ಐಟ ಬಾರಿ ಅದ್ಭುತವಾದ ಸಂಧಿ ಉಂಡು ಅಂಚಾನಗ ಸಂಧಿದೇನೆ ಸರಿ ಅತ್ತಂದೆ ಬೊಕ್ಕ ಅವೇನ ಆ ರೀತಿ ಕೊನಪುನವು ಸರಿ ಕಂಗುಲು ಕುಡೊಂಜಿ ಒಂಚೂರು ಎಲ್ಲಿಯ ಸೋಲ್ಮೇಲೆ ಕರೆ ಮಲ್ತಿನಕ್ಕೆ ಕಂಗುಲು ಅವಳು ಕಂಗುಲು ಆಯ್ತ ಕಂಗುಲ್ದ ಪುರಪಾಯನೆ ಬಕ್ಕ ಕಂಗುಲುದ ಜೋಕುಲು ಪೋದು ಇಲ್ಲ ಬಾ ಕಿಲುಡು ಗೋವುಲ್ನ ದಿಕ್ಕೆ ಪೋದು ಕಿದೆ ಬಾ ಕಿಲುಡು ಉಲ್ಲಯೇ ಪನ್ಪೇರಾರು ಕಲಾಸೇಡು ಕೊರಡೊಂದು ಉಲ್ಲಲ್ದಿ ಪನ್ಪೇರಾರು ಬಲ ಇಡು ಕೊರಡೊಂದು ಉಲ್ಲಯ್ಯ ಉಲ್ಲಲ್ದಿಗೌಲು ಬದಿ ಬಕ್ಕಾನೆ ಉಲ್ಲಯ್ಯ ಉಲ್ಲಲ್ದಿಗೌಲು ಬದಿ ಬಕ್ಕಾನೆ ಕಂಗುಲುದ ಜೋಕುಲಿಗೌಲು ಕಲಾಸಾದ ಪಡಿಯಾಂಡೆ ಗೋವುಲ್ನ ದಿಕ್ಕಗೌಲು ಮರಾಯಿದ ಗಂಜಾಂಡೆ ಅವು ಒಂಜಿ ಪಾಡ್ದನುಂಡು. ಅದೇ ಅಪ್ಪಗ ಇತ್ತೆ ನೆಟ್ಟು ಆ ಪಾಡ್ದನುಡು ಗುರ್ಕಾರ್ ಕಲಸೆಡು ಕೊರಡು ಇಲ್ಲದ ಗುರ್ಕಾರ್ ಇಲ್ಲದ ಗುರ್ಕಾರ್ ಗುರ್ಕಾರ್ದಿ ಗುರ್ಕಾರ್ದಿ ಬಲ್ಲಡು ಬಲ ಇಡು ಬಲ ಇಡು ಬನ್ನಾಗ ಬಲ ಅವಂತ ಎಲ್ಲಿಯ ಎಲ್ಲಿ ಅಂದ್ ಗುರ್ಕಾರ್ಲ ಮನಸ್ಸು ಮಲ್ಲ ಇತ್ತೆ ಕೊರ್ನಾಗ ಅವಲ ನಿಕುಲ್ದಾದ ಮನ್ಪರು ಐಟೊಂಜಿ ನಿಕುಲ್ನ ವೇದನೆ ಪ್ರಕಟ ಒಂಜಿ ರೀತಿ ಯಾನ ಪಣ್ಪನೆ ಒಂಜಿ ಕಡೆ ಒರಿ ಕೊರಡು ಬನ್ನ ಬೊಕ್ಕೊರಿ ಕೊರಚಿ ಬನ್ನ ಅವೇ ನಿಕುಲ ಆ ಬೇನೆಯನ್ನು ಪಂಡು ತೊಚ್ಪವ ಆ ಸಮುದಾಯ ಪಂಡ ಐತ ಉಳೈತೆ ಪನ್ಪುನೆ ಪ್ರತಿ ಒಂಜೆಟ್ಲ ಒಂಜಿ ಕಾಲಡ ಬೇನೆದನೆ ಆ ಪಿದೈ ಸಾಹಿತ್ಯ ಅದು ನಮ್ಮ ಪಿದೈ ಬರ್ಪನೆ ಅವೇನು ಪಂಡ ಆಯ್ತು ಸಾಹಿತ್ಯ ಒಂದು ಅವೇ ಐಟ್ ಬೇತೆ ವ್ಯತ್ಯಾಸ ಹೆಚ್ಚು ಅವಳು ಒಂಜಿ ಕಡೆ ನಮ್ಮ ಈತ ಪೋಂಡ ಕೆಲವು ಕಡೆ ಆರು ಕೊರಡೊಂದು ಅರೆಗೆ ಮನಸ್ಸುಂಡು ಮೇರೆ ಬಿಡು ಪೂಜಾರಿ ಮೇರೆಗೆ ಮನಸ್ಸುಂಡು ಆರು ಅವೇ ನಿಕಲು ಪದತ ಹೊರಟು ಕೊನೋದು ಐದೊಕ್ಕ ಕಿದತ್ತ ಬಾಕಿಲು ಕಂಜಿ ಕೈ ಕಂಜಿದ ಬಗ್ಗೆ ಮೌಲ್ಯ ಅವೇ ನಿಕುಲು ಕಲ್ಪಿಸವನ ಐಕ ಗಬ್ಬಿನ ಅಂಚುತ್ತನ ದೂರ ಆವಡು ಇಂಚುತ್ತನ ಪೂರ ಪೊರ್ಲುದ ಒಂಜಿ ಕ್ರಮ ಐಟ್ಲ ಕೂಡ ಕಡೆ ಕಾದು ಮಾತಪಾಡ್ದನುಲ್ಲ ಮನ್ಸನ ರೋಗತ್ತಂದ ಪಡ್ಕೇಡೆ ಪೋವಾಡು ಪುಚ್ಚದ ರೋಗತ್ತಂದ ಪೇರುಡೆ ಪೋವಾಡು ನಾಯಿದ ರೋಗತ್ತಂದ ಬುഞ്ഞೋಡೆ ಪೋವಾಡು ಕೈ ಕಂಜಿದ ಕರ ಕುತ್ತ ಉರುಕೊಡೆ ಪೋವಾಡು ಮಾಯಿಡೆ ಬತ್ತಿ ನಾವು ಮಾಯದೆ ಪೋವಾಡು ಮಂಡೆ ಮಾರಿ ಒಂತಿ ಕುತ್ತ ಮುಡಾಯೇ ಪೋವಾಡು ಅರಿ ಮೀರಿ ಮರಿ ಮಗ್ನ ಮುಡಯೇ ಪೋವಾಡು ಐಸಾದ ಪಟ್ಟತ್ತಂದ ಪಡ್ಡಯೇ ಬರಡು ಅಡೆಗು ಮುಗಿಪು ಮುಕ್ತಾಯ ತುಲೆ ಒಂದೇ ರೀತಿದ ಸಂಧಿ ನೆಟ್ಲೋನ್ ಒಯ್ಟ್ ಆಟಿಕಳಂಜಿ ನೆಟ್ ನಾಯಿಗೆ ಬರ್ಪುನ ಕುತ್ತೆತ್ತಂಡ ಬೊಣ್ಣೋಡು ಬರಿಯಾರಿಪೆ ಕೋರಿಗೆ ಬರ್ಪುನ ಕುತ್ತೆತ್ತಂಡ ಗುಂಟೋಡು ಬರಿಯಾರಿಪೆ ನರಮಾನ್ಯಗ್ ಐಕೊಂಜಿ ನರ ಒಂಜಿ ಸೇರ್ಸವಡು ನಾನು ದಾಕೆಂಡಿದ ಕೆಲವು ಶಬ್ದ ಬಳಕೆನ ಐಕೆ ಉತ್ತರನೇ ನರಮಾನಿ ನನ್ನತ್ತೆ ನಮ್ಮ ಶಬ್ದಗಳ ಸನಗ ಬಾರಿ ಜಾಗೃತಿ ಅವಡ ನರಮಾನ್ಯಗೆ ಬರ್ಪುನ ಕುತ್ತೆತ್ತಂಡ ಉಣುಪುಡು ಬರಿಯಾರಿ ಪುಚ್ಚೆಗೆ ಬರ್ಪುನ ಕುತ್ತೆತ್ತಂಡ ಪೇರ ಬೇರ್ಪುಡು ಬರಿಯಾರಿ ಏತು ಸರಳಂದು ಕೆಂಡ ಗೊತ್ತಿನಾರೆ ಈ ನೆಟ್ಟು ದುಂಬುದ ಈ ಜನಪದ ಕಲಾವಿದರು ನಿಖಲ್ನ ಕೈಟೇ ನಿಖಲಿಗೆ ಮರ್ದ ಮೂಲಿಗೆಂಡು ನಿಖಲ್ನ ಕೈಟೇ ನಿಖಲ್ನ ಬದುಕುನ ವ್ಯವಸ್ಥೆ ಉಂಡು ದೂರ ನಾಡ್ರೆಚ್ಚಿ ಅದನ್ನು ಭಾರಿ ಸರಳವಾದ ಆತ್ಮಸ್ಥೈರ್ಯನ ದೋಜು ನಾಯಿ ಬೊಣ್ಣೆಡೆ ಚೆಪ್ಪುನು ಕೋರಿ ಗುಂಟೊಗೆ ಕಟ್ಟು ನರಮ ನುಪ್ಪೇದು ನೈಟ್ ವಿಶೇಷ ಅಂಡ ಪಣ್ಪುನ ರೀತಿಡು ಅವೇ ನಿಕ್ಕ ಶಾಶ್ವತ ಮಗ ಪಣ್ಪುನ ತೇರಿಪಾವನ ಚಿತ್ತನೊಂಜಿ ಬದ್ಧತೆ ನೆಟ್ಟುಂಡು ನಮ್ಮ ಕಾರ್ಯಕ್ರಮದ ಅಕೇರಿಗೆ ಬರೋದುಳ್ಳ ಇಂಕ ಭಾರಿ ವಿಶೇಷವಾದ ಉದಾಹರಣೆ ಇನ್ನು ಊರದ ರಾಜನ್ ದೈವದ ಕಲೆ ಇಪ್ಪು ದೈವದ ಕಲೆಕ್ಲಿಪ್ಪು ನಿಖಲ್ನವಳು ಸಂಪ್ರದಾಯವಾದ ನಡತು ಬಂದುಂಡು ಈ ರೀತಿ ಗೊಡ್ಡ ಸಮುದಾಯದ ನಮ್ಮಡೆ ಬರ್ಪೇರು ವ್ಯವಸ್ಥಿತವಾದ ಗುತ್ತದ ಮರ್ಯಾದೆಗೆ ಅವಡ ಊರದ ಕಟ್ಟಕ್ರಮ ಎಡ್ಮೆದ ಏಳು ಭಾಗದ ಚ್ಯುತಿದ ಅಂತಲೇಕ ಸ ಪರಂಪರೆ ನಾಪೊಂದು ಬರ್ಪೇರು ಇತ್ತೆ ನಮ್ಮ ಕವಿ ದಾದಗೆಂಡ ಮಾಧ್ಯಮರು ವೇದಿಕೆ ನನ್ನೊಂಜಿ ಕಣಂಜಿ ಪ್ರಶ್ನೆ ಬತ್ತನೆ ಗಲಸು ನಾವು ಸರಿಯೋ ಅಂತ ಒಂಜಿ ಪ್ರಶ್ನೆ ಬಾಡಪೇರು ದಾದ ಪಂಡ್ಪಾರೆ ಗಲಸು ಇತ್ತೆ ಉಂದೇನು ವೇದಿಕೆ ಇಡುತ್ತೆ ಗಣರಾಜ್ಯೋತ್ಸವ ಪೀರಿಯಡ್ ಅತ್ತಂಡ ನನ್ನೊಂಜಿ ಕಡೆ ಬೊಕ್ಕೊಂಜಿ ಕಡೆ ಒಂದೇನು ಪ್ರಕಟ ಮಲ್ಪನಂಚಿತ್ತನ ಕ್ರಮ ನೆಕ್ ದಾದ ಪಂಡ್ಪಾರೆ ಒಂದು ಸರಿಯಾ ತಪ್ಪ ಓಡ ಬಿಡ್ಚ ಅಣ್ಣಗ ಸಾಂಪ್ರದಾಯನ ಚ್ಯುತಿ ಬರಂದಿಲ್ಲಕ್ಕ ಪಣ ಈ ಜನಕ್ಕಲ್ನ ಫೀಲಿಂಗ್ಸ್ ಇತ ಸಮುದಾಯದಾಗಲಿ ಇತ ಮೊಗಲ್ನ ಸಮುದಾಯ ಐತ ಒಂಜಿ ಅಗಲ ಕಲೆತ ಒಂಜಿ ಫೀಲ್ ಭಾವನೆನೇ ಬೇತೆ ಉಂಡು ಬೇತೆ ಅಗಲ್ನ ಭಾವನೆಗೆ ಬೇನೆ ಅಂಡ ಅವು ತಪ್ಪು ಇತ ಒಂಜಿ ಓಲು ಮುಟ್ಟ ಅವೇನು ಜನಕುಲ ಅವೇನು ದುಂಬೋಣ ಪೋಲಿ ಬಂದಾಗ ಮೊಗಲು ಅಬ್ಜೆಕ್ಷನ್ ಮಲ್ಪನ ಮುಟ್ಟ ಒಂಜಿ ವ್ಯವಸ್ಥೆ ಒಂಜಿ ವೇಳೆ ಮೊಕ್ಕುಲು ವ್ಯವಸ್ಥಿತವಾದ ಎಂಕಲ್ನ ಸಮುದಾಯಕ್ಕೆ ಧಕ್ಕೆ ಬರ್ಪುಂಡು ಎಂಕಲೇನ ಅವಮಾನ ಮಲ್ಪಿರಂಪಿ ನಡೆ ಮುಟ್ಟಲ್ಲ ಅವು ಪೋಂಡ ಮೊಗುಲು ಐಕ್ ವಿರುದ್ಧ ಸ್ಟಾರ್ಟ್ ಮಲ್ತಂಡ ಆದಾಗ ಅವಲು ಸರಕಾರ ಎಲ್ಲ ದುಂಬರೋಡ ಆಪುಂಡು ಉನೆನ್ನಿಗುಲು ಮಲ್ಪುಂಡು ತಪ್ಪು ಬಂದು ಓಲು ನಮ್ಮ ಅಪೋಸಿಷನ್ ಏಪ ಮಲ್ಪು ಜನ ಅದು ಮುಟ್ಟ ಏರ್ಲದ ಅಲ್ಲ ಮಲ್ಪರೆ ಹೋಪುಜಿ ಒಂದು ಮೊಗುಲು ಇತ್ತೆ ಮೊಘಲ ಸಂಪ್ರದಾಯ ಸಂಪ್ರದಾಯಬದ್ಧವಾದ ಕಲಾತ್ಮಕವಾದ ಆಚರಣೆ ಚ್ಯುತಿ ಬಂದಿಲ್ಲಕ ಪೋಂಡ ಮೊಗುಲು ಏರ್ಲ ಇದು ಮುಟ್ಟ ಅಡಿ ತಡಪರೆ ಬೈದು ಚೇರು ಇತ್ತೆ ಮೊಗುಲು ಪಣೊಂದುಲ್ಲೇರು ಇಂಡೈರೆಕ್ಟರ್ ಅದು ಮಾರ ಎಕ್ಕಡು ಕರೆ ಮಲ್ತು ದೇಪಂಡೇರು ಪೊಂಜೋಲು ಮುಟ್ರೆ ಬಲ್ಲಿ ಒಲಿ ಮುಟ್ರೆ ಬಲ್ಲಿ ಬುರ್ರೆ ಬಲ್ಲಿ ಈ ಶಾಸ್ತ್ರ ತಪ್ಪು ಮಾತ ಪಣ್ಪೇರ್ ಪಣ್ಣಾಗ ಇತ್ತ ಪೊಂಜೋಲ್ಲ ಈ ಒಂಜಿ ಕಲೆನ್ ಸ್ಟೇ ಒಂದು ರಾಷ್ಟ್ರೀಯ ಮಟ್ಟ ಮತ್ತ ಕೊಣೊಂದು ಪೋಂದುಲೆಂದು ಮೊಗಲೆಗು ನೇನ್ ಇದ ಮುಟ್ಟ ಅಪೋಸ್ ಮಲ್ಪುಜೆರ್ ಅಗಲೆ ಆ ಫೀಲಿಂಗ್ಸ್ ಉಂಡು ಎಂಕಲ್ನ ಮೂಲತ್ವ ಆಳ ಒಂದುಂಡು ಒಂದು ಎಂಕಲೆಗ್ ಪ್ರಚಾರ ಆಪಿನೆಗ್ ದಾಲ ತೊಂದರೆ ಹೆಜ್ಜೆ ಒಂದು ಎಡ್ಡೆ ರೀತಿ ಪ್ರಚಾರ 10 ವರ್ಷದ ತಿರ್ತದ ಅಜ್ಪ ವರ್ಷದ ಮಿತ್ತದಕ್ಲೆ ಮಾತ್ರ ಅವಕಾಶ ಅವಕಾಶ ಐತ ಮಧ್ಯಭಾಗದ ಇತ್ತ ಅವೇನು ತುಲೆ ಮೊಗಲ್ನ ಅರ್ಥವತ್ತಾಯಿನ ಪಾರ್ದನ ಉಂಡು ಅರ್ಥವತ್ತಾಯಿನ ಸ್ಟೆಪ್ ಉಂಡು ಅರ್ಥವತ್ತಾಯಿನ ಆಚರಣೆ ಉಂಡು ಆ ಆಚರಣೆದ ಒಂಜಿ ಚೌಕಟ್ಟದ ಉಲೈಡ್ ಉನೇನು ಮಲ್ತಂಬ ಒಪ್ಪಿನಂದಾಂಡ ಅಗಲ್ಡ ಏಕ ಆಕ್ಷೇಪಣೆ ಬರ್ಪುಚು ಆ ಆಚರಣೆ ಬುರ್ದು ಫಿಲ್ಮಿ ಸ್ಟೈಲ್ಡ್ ಪೋದು ಕಂಗುಲು ಪಂದ್ ಕಂಗುಲ್ದ ಅರ್ಥನಿಗೆ ತೊಂದು ಕಂಗುಲ್ ದುಂಪೋಂಡ ಅಗಲಿಗೆ ಐಟು ಬೇನೆ ಆಪು ಅಪಗ ಆ ರೀತಿ ಮಲ್ತಂದಂಡ ತಪ್ಪು ಅಭಿಪ್ರಾಯ ಒಂಜಿ ಒಂಜಿ ಒಂದು ಆಚರಣೆ ನೃತ್ಯ ಬೊಕ ಕಲಾ ದೃಷ್ಟಿ ಹಿಡಿದುಂಡ ಒಂಜಿ ಸ್ಟೇಜ್ ಇಡು ಐತ ಪ್ರಕಾರನೇ ಕೊರಂಡ ಇಟ್ಟು ತೊಂದರೆ ಕಲೆ ಕಲೆ ಕಲಾ ದೃಷ್ಟಿ ಹಿಡಿದು ಉಪ್ಪಣ್ಣ ಅಂದ ಇತ್ತ ಕಂಗೀಲು ಬಣ್ಣವು ಆರಾಧನಾ ಪರಂಪರೆ ಅಂದ ಒಂಜಿ ಜನಪದ ಕಲೆ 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 ಜನಪದ ಕಲೆ ಐಗ ಇಂಚಿತ್ತನವೇ ಕಂಗೀಲು ದೈವಗ ಪಟ್ಟಬುರಪು ಮೂಲ ಒಂಜಿ ದಾಲಜ್ಜಿ ಅತರ ಕಂಗೂಲುಗಳ ಕ್ರಮ ಹೆಚ್ಚು ಕ್ರಮ ಬಂಡ ಆ ಕ್ರಮ ಇಂಚಿನ ಬೆರ್ಮೆರಡ ಪ್ರಾರ್ಥನೆ ಮಲ್ತದ್ದು ಊರದ ಮಾರಿಗಿಡ ಬೇರೆ ಬರ್ಬೇಕು ಅತೆ ಆ ಕ್ರಮ ಹೊರತಾದ ಆ ಕೊರಗತನಿಯ ದೈವ ಬತ್ತು ಗಿಡಪ್ಪನ ಹೊರತಾದ ಅವೇ ನಮ್ಮ ಮಲ್ಪುನಾಗ ಸಂಪ್ರದಾಯ ಮೀರಂದಿ ಲೆಕ್ಕ ಸಂಪ್ರದಾಯ ವಾ ಕಾರಣಗಳ ಸಂಪ್ರದಾಯ ಇಂಚಿತ್ತಿನ ಕುಲೆ ಪಾಡುಡು ಇಂಚಿತ್ತಿನ ವಯೋಭೇದ ಉಂಡು ಅಚ್ಚಿತ್ತಿನ ಕುಲೆ ಮಲ್ಪೊಡು ಇಂಚಿತ್ತಿನ ರೀತಿಯೇ ಪೊಡು ಇಂಚಿತ್ತಿನ ಬೊಟ್ಟೋಡು ಇಂಚಿತ್ತಿನ ಸಾಹಿತ್ಯನೇ ಪನೋಡು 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 ಅವೇನು ಹೊರತದ ಅವು ವ್ಯತ್ಯಾಸ ಆನಂದಂಡ ಅವು ಸರಿಯತ್ತು ಪಣಪನ ಏರ್ನ ಅಭಿಪ್ರಾಯ ಒಟ್ಟುಗು ನಮ್ಮ ಏನಿತ ಕಂಗೀಲುದ ನಲಿಕೆದ ಕತೆ ಐಡೋಕ ನಮ್ಮ ಕಂಗೀಲು ಬಾರಿ ವಿಶೇಷವಾದ ಕಡಿಗಣೆ ಬಣ್ಪನಂಚಿತ್ತಿನ ಶಬ್ದನೇ ನಮಕ್ ಮುಂಡಾಲ ಸಮುದಾಯದಕ್ಕೂ ಬಳಕೆ ಬೇತೆ ಸಮುದಾಯದಕ್ಕೂ ಬೇತೆ ಸಮುದಾಯದಕ್ಕೂ ಕಡಿಗಣೆ ಅಂದ ಬಣಪನ ನಿಕ್ಕುಲು ನೀಚ ಅಂದ ಬಣಪನ ರೀತಿ ಕಡಿಗಣೆ ಬಣಪನ ನೀಚ ದೈವ ಬಣಪನ ಒಂಜೆ ಹೌದಲ್ಲ ವ್ಯತ್ಯಾಸ ಇತ್ತು ಕೊರಗತನಿಯ ದೈವಲ ಅವೇ ಈ ರೀತಿ ಪಣಪಾರೆ ಈ ರೀತಿಯ ವ್ಯವಸ್ಥೆ ಬೊಕ್ಕೋ ಕಂಗಿಲು ಓಲುಪುರ ನಡಪನೊಂದು ಪಂಡರು ಕಂಗಿಲುದ ಸಾಂಪ್ರದಾಯಿಕವಾಯಿನಂಚಿತ್ತನ ಚೌಕಟ್ಲೆ ಬಾರಿ ಹಂತ ಹಂತ ಹಂತವಾದ ನಿಕುಲು ತೆರಿಪ ಒಂದು ಪೋಯರು ಇತ್ತೆ ಅಕೇರಿಡಿಯಾನಿಕೆಯನ್ನು ನಿಖಲ ಪ್ರದೇಶದ ಮಾತ ಜೋಕ್ಲೆಗೊಂದೇನೆ ತರಬೇತಿ ಕೊಡ್ತಾರೆ ಎಲ್ಲೇ ಜೋಕ್ಲೆಡ ಬತ್ತನೆ ಮಲ್ಲಾಪುರ ವ್ಯವಸ್ಥೆ ಉಂಟು ಒಂಜಿ ವೇಳೆ ನಿಖಲ್ಡನೆ ಸ್ವತಂತ್ರ ಬಾಯಿನಂಚಿತ್ತನ ದೋಲು ಬೊಕ ತಂಪಡ ಮಲ್ಪನ ಹಕ್ಕಿಜ್ಜೆ ನಿಕ್ಲೆಗ್ ಎಂಗಲಿಗೆ ಅವುಲು ದುಂಬುದ ಸಂ ಪರಂಪರೆ ಬತ್ತಿನ ಪ್ರಕಾರ ಬೂಡೂಡ್ದೇ ಎಂಗಲೆ ದೋಲು ಕೋರುಡು ಐಕೆ ಎಂಗಲೆ ಎಂಗಲಿಗೆ ಬಾಡಿಗೆ ಮಾತ ಕೊರ್ರೆ ಬೀಚ್ ಬೂಡೂಡ್ದೆ ಎಂಗಲೆ ಇದು ಪಟ್ಟದ ದೋಲು ಕೋರುಡು ಎಂಗಲೆ ಸ್ವತಂತ್ರವಾದ ಮಲ್ಪನ ಪಾರಂಪರ್ಯ ನಿಕುಲೆ ನಿಕಲ್ನ ದೋಲು ಮಲ್ತೊನ್ನ ನಿಕಲ್ನ ತಂಪಡ ದಾಯಿಗೆ ಅಡೆ ಪೋಪನ್ ದಾಯಿಗೆ ದಾಯಿಗೆ ಅಗಲ್ ಅಂಚ ಮಲ್ತೊಂಬುಂಡ ಇನಿಕ್ ಅಗಲೆಗ್ ವಾನ ಮುಂದಾಲ ಮಲ್ತ ಓಪಿನ ಅಗಲ್ಡ ಸಾಧ್ಯತೆ ಅನುಕೂಲ ಪ್ರತಿಯೊಂಜಲು ಉಂಡು ಅಂಡ್ ಅವೇನೆ ಎಂಕುಲು ಪನ್ಪಿನಿ ಅಗು ಸಂಪ್ರದಾಯ ಹೊರ್ತೊಂದು ಇದು ಮುಟ್ಟಲ ಪ್ರಶ್ನೆಗೆ ಐಕೋಸ್ಕರ ಕೆಲವು ಜನ ಕೈಟ್ ಕಾಸು ಬತ್ತಂಡ ಮೈಟ್ ಮಾಸ ಮೀಸೆ ಬರ್ಪುಂಡ ನಾವಂಜಿ ಆಯ್ತು ಒಕ್ಕಡೆ ಬನ್ಮನೆ ಅಕುಲು ಎಂಕುಲು ಎಂಚಲ ಮಲ್ತಂಡ ಆಪುಂಡು ಅಂಡ ಮುಕುಲು ಅಂಚ ಮಲ್ಪ ದುಂಬುದ ಎಂಚ ಪ್ರಾಚೀನ ತೆಡಿತ ಕಂಗುಲದ ಕಟ್ಟುಪಾಡಿ ಎಂಕುಲ ಮಟ್ಟು ಪ್ರದೇಶ ಹೊಡಿತಂಡ ಆ ಕ್ರಮತ ಒಂಜಿ ಎಡಮೆದ ಏಳು ಭಾಗದ ಅಥವಾ ವ್ಯತ್ಯಾಸ ಮಲ್ಪ ಎಂಕುಲು ಮಲ್ಪ ಹಿರಿಯರ್ ಮಲ್ಪನ ಎಂಕಲ್ದ ಒಂಚೂರು ಅಂಚಿಂಚಿ ಹೆಚ್ಚು ಕಮ್ಮಿ ಅವಸರ ಸಾಧಾರಣ ಮಟ್ಟಿಗೆ ಆಯ್ತ ಮೂಲ ಮೂಲ ಪರಂಪರೆಗೆ ದಕ್ಕೆದ ಅಂದಿನಕ ನಿಕುಲು ಮಲ್ತೊಂಬ ಹೊರತಾದ ಐಟ್ ಕಾಸುದ ಬದುಕುದ ವಾಂಛತ್ ಊರದ ಸುಖಕ್ಷೇಮ ಊರದ ಕಟ್ಟುಪಾಡು ಒಂದು ನಿಕಲ್ನ ಮುಖ್ಯ ಧ್ಯೇಯ ಆದುಂಡು ಒಂದು ಇರು ಪಂಪರೆ ಭಾರಿ ಖುಷಿ ದುಂಬು ಒಂದ್ಸಾರಿ ಉಂತುದುತ್ತನ್ಗೆ ಅಂತ 150 ವರ್ಷ ಅವು ದಾಯಿಗೆ ಉಂತುದು ದಾಯಿಗು ಅವು ಅವು ಏನಕ್ಕೆ ಉಂತು ಜಾಗ ಹಿಂಗೆ ತೇರಿದ ಜಾನ ಎಲ್ಲಿ ಉಂತುದುತ್ತಿನ ಪಕ್ಕ ಅವೆ ಸೀರ್ಕ ಸಂಕಾರ ಬತ್ತದ ಮಾತ ಎರಡೆರಡು ಜಕ್ಕ ಜವನಿಯರು ಅವು ಇಟ್ಟು ಪಾಡ್ದ ನೋಡಿ ಉಲ್ಲೇಖ ಉಂಟು ಉಲ್ಲೇಖ ಉಂಟು ಮಾಯಿದ ಪುಣ್ಯ ಮೈದ ಪುಣ್ಣಮೆಂದು ಕೊಡಕೇನುದೆನೆ ಕೋಡಿಡ್ದು ಇನಿ ಮುಟ್ಟ ಸಿರಿನಾಡಿದೆನೆ ಸಿರಿನಾಡಿ ಮನದಾನಿ ಮಣಿ ನಾಡಿದೆನೆ ಮನಿ ನಾಡಿ ಮನದಾನಿ ಗಿಡ ನಾಡಿದೆನೆ ಎಡೆಡ್ಡೆ ಗಿಡಕ್ಲೆನೋಲು ದೇವರು ಕೋನು ತೇರೆ ಬಾರಿ ಪರ ಗಿಡ ಕೊನೋ ನಲ್ಪದೆನೆ ಅವು ಗಿಡೆ ಬಂಡ ಗಿಡೆ ಪಂಡ ಜನ ಜನ ಜನಕುಲೆ ಗಿಡೆ ಬಂದ್ಪಿ ನಿಖಲ್ನ ಭಾಷೆಡ್ ಅದು ದುಂಬುದ ತುಳು ಅವು ದುಂಬುದ ತುಳು ಗಿಡೆ ಗಿಡೆ ಗಿಡೆಕುಲು ಪನ್ನ ಜನಕುಲೆ ಗಿಡೆ ಕುಲು ಪಂಡ ಜನಕುಲು ಜನಕುಲ ಅಂತ ಎಡೆಡ್ಡ ಆ ಸೀರ್ಕ್ ಸಂಕರಡು ಎಡೆಡ್ಡ ಜವನೇರು ಕಲೆದು ಕರೆದು ಬೋತೇರು ಯಾನ್ ಪರ ಮಂಡೇಲೇನು ಪರ ಜನಕುಲೇನು ಪಸದು ಗಿಡೆಕ್ಲೇನು ಪಸದು ನಲ್ಪ ಒಂದಿಲ್ಲ ಪಣ್ಣ ಕೂಡ ಸುರು ಕೂಡ ಸುರುವಾಯನ ಪುರ್ತುಡು. ಅಂಚ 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 ಪಾಡ್ದನ ಆ ಪಾಡ್ದನ ಬರ್ಪ ಪಾಡ್ದನ ಬರ್ಪುನ ಇತ್ತೆ ಅವೇನು ನಿಕುಲು ಇತ್ತೆ ಪೊಸ ಪೊಸ ಜವಣೇರೆ ಮಲ್ಪುನಾಗ ಇತ್ತೆ ಆ ಗಿಡೆ ಗಿಡೆಕುಲು ಬಣ್ಣ ಈ ಸಂಧಿದ ಒಂಜಿ ಅಕ್ಷರ ತರೆವಂದಿನಲ್ಕ ಮಾತಲ ಬಂಡ್ಪರ ಅತನ ಕುದ್ಯ ಮಲ್ಪನ ಕ್ರಮ ಕುದ್ಯ ಮಲ್ಪನ ಓಡಲು ಏತೆತ್ತು ಬೋರ್ಡ್ ಆತತ್ತು ಮಲ್ಪ ಅತ್ತ ಪೂರ್ತಿ ಸಂಧಿ ಬಣ್ಣದ ಪನ್ಪನ ಪ್ರದರ್ಶನ ಒಂಜಿ ವರ ಉಂಡ 5 ದಿನಟ್ ವರಾನ್ಲ ಮಲ್ಪರ ಪೂರ್ತಿ ಅವು ಸುರು ಕಟ್ಟನಗ ಸುರು ಮಲ್ಪತೆ ಆನಿ ಪೂರ್ತಿ ಮಲ್ಪ ಆನಿ ಪೂರ್ತಿ ಮಲ್ಪ ಬೊಕ ಲಾಸ್ಟ್ ಬುಡ್ನಾಗ ಅವು ಇಲ್ಲ ಬನ್ನ ಪೂರ ಬನ್ಪೆ ಪೂರ ಮುಂದೆ ಇಲ್ಲ ಬನ್ನಗ ಪೂರ ಬನ್ಪೆ ಇತ್ತೆ ಈರೆಗ ಅನ್ನಿಸುಜ ನನಕೇನು ಈರೆಗ ಅನ್ನಿಸುಜ ಎಂಕ್ ಭಾರಿ ಖುಷಿ ಆపింದಿಲ್ಲ ಪೂರ ನೆರಡು ಕೊಲ್ದು ನಮ್ಮ ಸಂಪ್ರದಾಯ ಎಂಚುಂಡ ಅವೇನು ಪಾಲನೆ ಮಲ್ತೊಂದಿಲ್ಲ ರೈಟ್ಲ ಈರೆಗ ಅನ್ನಿಸುಜ ಒಂದು ಇತ್ತೆ ನನ್ನ ಇಡೀ ಊರುದ ತುಳುನಾಡದ ಮಾರಿಗಿಡಪ್ಪನ ಪದ್ಧತಿ ಕಳಂಜಾದಿಪ್ಪು ಕಂಗೀಲಾದಿಪ್ಪು ಕರಂಗೋಲಾದಿಪ್ಪು ಇಂಚಿತ್ತನೊಬ್ಬರ ಕ್ರಮಕ್ಕುಲು ಇತ್ತೆ ನಾಶ ಆವಣಂದು ಅನ್ನಿಸುಜ ನಾಶ ಪಂಡ ನನ್ನ ಕಮ್ಮಿ ಆವೊಂದುಂಡ ಅನ್ನಿಸುಜ ಕಮ್ಮಿ ಎಂಕಲ್ನ ಕಮ್ಮಿ ಆಪುಜಿ ಎಂಕಲ್ನತ್ತೆ ಜವನೆರೆಗು ಕುಡರ ವರ್ಷ ವರ್ಷ ಐಕೊಂಜಿ ಈ ತಾನಗ ನೆಕ್ಕೆ ಒಂಜಿ ತರಬೇತುದ ಒಂಜಿ ವ್ಯವಸ್ಥಿತವಾಗಿ ನಂಚಿತ್ತನ ಒಂಜಿ ಗರಡೆ ಬೋಡು ಗರಡಿ ಬೋಡು ಅಂತ ನಿಕ್ಲಿಗೆ ಆಪುಜಿ ಆಪುಡು ಐಕ್ ಮತ ಅವೇನೇ ಪಡ್ಪನೆ ಈ ಮಾಧ್ಯಮದ ಮುಖೇನ ನಮ್ಮ ಜನಕ್ಲೆ ಕೊಡನಾಗ ಇಂಚಿತ್ತಿನ ಪಾರಂಪರಿಕ ಬಾಯಿನಂಚಿತ್ತನ ಸಂಪ್ರದಾಯಬದ್ಧ ಬಾಯಿನಂಚಿತ್ತನ ಕಂಗೂಲು ಆ ಒರೆಡು ನಂಡ ನೆಕ್ಕೊಂಜಿ ಅಧ್ಯಯನ ಕೇಂದ್ರನೇ ಅಧ್ಯಯನ ಕೇಂದ್ರ ಅವಡು ಐಕ್ ಸಾಂಪ್ರದಾಯಿಕ ಚೌಕಟ್ಟಿಗೆ ಸರಿಯಾದ ನಿರ್ಣಯಾತ್ಮಕ ಬಾಯಿನಂಚಿತ್ತನ ವ್ಯವಸ್ಥೆ ಅವು ನಡಪಡು ಐಕ್ ಬೋರ್ಡ್ ಅದು ನಮ್ಮ ಇಂಚಿತ್ತನ ಗುತ್ತು ದಾಖಲನ ಬರಿಕೆ ದಾಖಲನ ಊರು ದಾಖಲನ ಸಹಕಾರ ಬೋರ್ಡು ಅಕೇರಿಗೆ ನಮ್ಮ ಈ ಕಂಗೂಲದ ಆರಾಧನೆದ ಬಗೆಟ್ ಈರು ಸಮಾಜಗೂ ದಾದ ಪಣ್ಪರಣ್ಣ ಈರು ಲೀಲದರಣ್ಣ ಸಮಾಜ ಪನ್ ಎಂಕಲ್ ನಾವು ಕಂಗುಲು ಪೋನಾಗ ಎಂಕಲ್ನ ಊರ್ದ ಗ್ರಾಮದ ಮಸ್ತ್ ಭಕ್ತರು ಭಾರಿ ಖುಷಿಟ್ಟು ಅವೇನು ಎದ್ಕೊಂಡ ರೀತಿ ದೂನ ಎಂಕಲೇ ಖುಷಿ ಕುಡಾರ ಕುಡಾರ ಮಲ್ಪನ ಅಂಚಿನ ದುಮ್ಮಗ್ಲ ಎಂಕಲೆ ಗೆಡ್ಡೆ ಅಂಚಿನ ಒಂಜಿ ಪ್ರೋತ್ಸಾಹ ಕೊರಡು ಅಂಚಿನ ಅವೇನು ಏರು ನಮ್ಮೊಂದುಲ್ಲೇರ ಅಗಲಿಗ ಆ ದೇವಿಯರ್ಲ ದೈವಲ್ಲ ಅನುಗ್ರಹ ಮಲ್ಪಡು ಬಂದು ನನಕೇನು ಖಂಡಿತ ಖಂಡಿತ ನಿಗುಲು ಕೊರ್ನ ಕಂಗುಲದ ಈ ಒಂಜಿ ವ್ಯವಸ್ಥೆಡು ನಿಕ್ಲಿಗೆ ಆ ದೋಷ ಬೈದನ ಈ ದೋಷ ಬೈದನ ನಾನೊಂಜಿ ಬೈದನ ಭಯ ಇಜ್ಜಿ ಭಯ ಇಜ್ಜಿ ಭಯ ಅಕ್ಲಿಗೆ ಧೈರ್ಯ ಜಿಂಜವನು ನಿಕ್ಲ ಸೀಕ ಸಂಕಟ ಸತ್ಯಳು ದೂರ ಮಲ್ಪೇರು ಖಂಡಿತ ಮಾರಿ ಮಗನ ದೂರ ಹಾಕೊಂಡು ಅಕುಲು ಕೊರ್ನಂಚಿತ್ತನ ಕಿಂಚಿತ್ ಕಾಣಿಕೆಡೆ ಅಕ್ಲೆ ಕುಟುಂಬಗೂ ಸಂತಾನ ಸೌಭಾಗ್ಯ ಮಾತ ಒದಗಿಸವನಂಚಿತ್ತನ ಒಂಜಿ ಪ್ರಾರ್ಥನೆ ಭಾವನಾತ್ಮಕ ಬಾಯಿನಂಚಿತ್ತನ ಈ ಪರಂಪರೆನ ಒರ್ತೊಂಬ ಇದ್ದರೆ ಇರಿಗೆ ವೀಕ್ಷಕ ಬಂಧುಗಳು ನಾವು ತಿರ್ದು ಮಲ್ಲ ಸೊಲ್ಮೇಲು ಅಣ್ಣರೆ ಕಡ್ಪಾಡಿ ಬೀಡದ ಗುರುಕಾರರು ಈರೆಂಕ್ಲೆ ಭಾರಿ ಖುಷಿ ಆಪುನಿ ಆ ಪ್ರದೇಶದ ಜನಕ್ಲೆಗೊಂಜಿ ಒಂಜಿ ತಮ್ಮಲೆ ಅದು ಯಜಮಾನ ಅದು ನಡಪುನ ರೀತಿಡು ಆ ರೀತಿಲಿ ಇರೊಂಜಿ ನಿವೃತ್ತ ಉದ್ಯೋಗಿ ಬ್ಯಾಂಕ್ ಉದ್ಯೋಗಿ ಅವು ಆಂಡಲ ಎಂಕಲ್ನ ಈ ಪರಂಪರೆ ಒರಿಯೋಡು ಬಣ್ಣದ ಭಾರಿ ಪಣಪರ ಸಮಾಜಕ್ಕೆ ಈ ಬಗೆಟ್ಟು ಈ ಪ್ರಕ್ರಿಯೆ ಬಗೆಟ್ಟು ದಾದ ಪಂಪರೆ ಸಮಾಜಕ್ಕೆ ದಾದ ಪನ್ಪಿನ ಮಣ್ಣಾಗ ಈ ಕಂಗೂಲು ಪಾಡಿನ ಉದ್ದೇಶ ಸಮಾಜಡು ಶಾಂತಿ ಸೌಹಾರ್ದತೆ ಬರೋಡು ಅನ್ಪಿನ ಉದ್ದೇಶಡೇ ಅಗುಲು ಈ ಕಂಗುಲ್ ಕುಣಿಕೆ ಮಲ್ತೊಂದು ಬರ್ಪಿನ ಪರಿಸರಡು ಇನಿ ನಮ್ಮ ಇಲ್ಲ ಕಂಗುಲ್ ಬರ್ಪುಂಡ ಕೈತಲ್ದ ನಾಲಿಲ್ಲದಗುಲ್ಲ ಒಟ್ಟಾಪೇರು ಬರ್ಪೇರು ಬೊಕ ಕಂಗುಲ್ ದಗುಲ್ ಬರ್ಪೇರಿಯ ಪಂದು ನಮ್ಮ ಪರಿಸರ ಕ್ಲೀನ್ ಆಪುಂಡು ನಿರ್ಮಲ ಆಪುಂಡು ನಿರ್ಮಲ ಆಪುಂಡು ಪಾವಿತ್ರ್ಯತೆ ಬರ್ಪುಂಡು ಅವಳು ನೆರೆಮಾನಿನ ದಾಲ ವಯಮನಸ್ಸು ಇತ್ತುಂಡಲ ಇನ್ನು ಕಂಗುಲ್ ದಗುಲ್ ಬರ್ಪೇರು ಇಲ್ಲ ಬಲೆ ನೀ ಎಂಕುಲು ಅಡೆ ಪೋಯಿ ಅಂಚ ಆ ಒಂಜಿ ಒಡನಾಟಡು ಸ್ನೇಹ ಕೂಟ ಏರ್ಪಾಡು ಮಾನವೀಯ ಮೌಲ್ಯ ಖಂಡಿತ ಬುಳೆಪುಂಡು ಒಂಜಿ ಭ್ರಾತೃತ್ವದ ಬೆಸುಗೆ ಗಟ್ಟಿ ಆಪುಂಡು ಮೆಗ್ಗಿ ಬಲ ಪಣಪನ ಭಾವನೆ ಐಟ್ ಎಂಚಿನ ವೈಷಮ್ಯ ಇತ್ತುಂಡಲ ಆ ಪೊರ್ತುಗು ಸರಿಯಾ ಒಂದು ಪೋಪುಂಡು ಸರಿಯಾ ಆ ಒಂಜಿ ಶಾಂತಿ ಸೌಹಾರ್ದದ ಸಂಕೇತ ಒಂದು ಮಗುಲು ನಲ್ಲ ನಲ್ಲ ಬೆಳೆಪೊಂದು ಉಮೇದು ಮಲ್ತೊಂದುಲ್ಲೇರು ಐಕೆ ನಮ್ಮ ಮಾತೆರ್ಲ ಸಹಕಾರ ಕೊರದು ಒಂದು ನಮ್ಮ ಊರ್ದ ಹೆಮ್ಮೆ ನಮ್ಮ ಪರಿಸರದ ಒಂಜಿ ನಮ್ಮ ಬೈತಿನ ಒಂಜಿ ಮಲ್ಲ ಅಪೂರ್ವ ಅವಕಾಶ ಬಂದು ಅವಿನ ಎಡ್ಡೆಡ್ ತಿರುಗಿ ತಂದು ಮಾತೆರೆಗಳು ಒಂದು ಮಾತೆರ ಸಹಕಾರ ಕೊರೋಡು ಬಂದು ನಮ್ಮ ಕೇಳೊಂದು ಅಕೇರಿಗೆ ನಮ್ಮ ನೆಟ್ ಪನೊಂದುಲ್ಲೆ ಸಾಮಾಜಿಕ ಜಾಲತಾಣ ತೂಕ ನಮ್ಮ ಸುರೇಶ್ ಪೂಜಾರಿ ಪನ್ಪೇರೆ ಭಾರಿ ಪೊರ್ಲುದ ಪಾತೆರ ಉದಯ ಹೆಗ್ಡರೆ ಇದರ ಬಗ್ಗೆ ಅಭಿಮಾನದ ಒಂಜಿ ಪಾತೆರ ಹರಿಣಾಕ್ಷಿ ಶೆಟ್ಟಿ ತಗೊಂದುಲ್ಲೇರು ನವೀನ್ ಎಂ ಶೆಟ್ಟಿಗಾರ ತೊಂದರೆ ಸುನೀತಾ ಬಿ ತಗೊಂದುಲ್ಲೇರು ಗಣೇಶ್ ಬಚ್ಪೆ ಸೊಲ್ಮೆ ಸಂದೈತ ಮಲ್ ತಂದುಲ್ಲೇರು ಅಂಚನೆ ಬೈರಸ್ ಭಾಸ್ಕರೆ ಆರ್ಲ ತಗೊಂದುಲ್ಲೇರು ಜಯಪ್ರಕಾಶ್ ಸಾಲಿಯನ್ ಪನ್ಪೇರು ನೀಚಾ ಪಣಪನ ಪದ ಬಳಕೆ ಸರಿಯಲ್ಲ ಅಂತ ಪನ್ಪೇರು ಸರಿ ಅನ್ಲವೇನೇ ಪಂಡ ನಾವು ದಯಾನಂದ ಕತ್ತಲ್ ಸರ್ ಧನ್ಯವಾದಗಳು ಕತ್ತಲ್ ಸರ್ ನೀಚ ಪದ ಬಳಕೆ ಬದಲಾಯಿಸಿದ್ದಕ್ಕೆ ಅಂದರೆ ಪಂತೇನೆ ಮಸ್ತ್ ಜನ ಕತ್ತಲ್ ಸರ್ ಅಣ್ಣ ಆ ನೀಚ ದೈವ ಪಾತ್ರಿ ವಾಜನಾಂಗದ ನೆಟ್ಟು ಗೊಡ್ಡ ಸಮುದಾಯದಾರೆ ಮೊಕುಲ್ನ ಕಂಗೀಲುಡು ಬಾಕಿ ಎಡೆ ಪನ್ಪುಜಿ ಈ ಕಂಗೀಲುಡು ಗೊಡ್ಡ ಸಮುದಾಯದಾರೆ ಬುಕ್ಕೋ ಜಯಪ್ರಕಾಶ್ ಸಾಲಿ ಅಂತ ಒಂದುಳ್ಳೆರೆ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಎಡ್ಡೆ ವಿಷಯದ ಮಾಹಿತಿ ಕೊರ್ಪಿನ ನಮ್ಮ ಟಿ ವಿಗೆ ಯಾನ್ ಅಭಿನಂದನೆ ಧನ್ಯವಾದ ಸಂದಯಿತ ಮಲ್ತೊಂದುಳ್ಳೆ ಪಣದ ನಿತಿನ್ ಶೆಟ್ಟಿ ಪಣದುಳ್ಳೆ ಕಾರ್ತಿಕ್ ಪೂಜಾರಿ ಕಂಗೀಲು ಏತು ಜನ ಪಾಡುಳ್ಳೆ ಆಜಿ ಜನ ಆಜಿ ಜನ ಮಿತ್ತಿ ಎತ್ಲ ಪಾಡುಳ್ಳೆ ಬೊಕ್ಕ ನಮಕ್ ರಾಧಾ ದೋಟ ಇಸ್ರೇಲ್ ಹಿಡ್ದು ಒಂದೇನು ತೋಂದುಳ್ಳೇರು ಇಸ್ರೇಲ್ ಹಿಡ್ದು ಈ ಕಾರ್ಯಕ್ರಮ ತೋಂದುಳ್ಳೇರು. ನಮಕ್ ಮಾತ ರೀತಿದ ಸಾಮಾಜಿಕ ಜಾಲತಾಣದ ಬಗ್ಗೆ ಏರುಪುರ ತೋಂದುಳ್ಳಾರ. ಈ ಕಾರ್ಯಕ್ರಮಗೂ ವಿಶೇಷವಾಗಿ ಚೆತ್ತನ ಮೌಲ್ಯ ಕಲ್ಪಿಸ ಒಂದುಳ್ಳೇರ. ನಮ್ಮ ಟಿ ವಿದ ಸೀದ ಪ್ರಸಾರದ ಮುಖೇನ ಏರುಪುರ ನಿಗಲು ತೂದು ಎಂಗ್ಲು ಕರೆ ಮಲ್ತದೆ ನೆ ಕೊಂಜಾತ್ ನಿಖಲ್ನ ಸಂಶಯ ನಿರಸನ ಮಲ್ಪನೆ ತೊಟ್ಟಿಗೆ ಒಂಜಿ ಎಡ್ಡೆ ಜ್ಞಾನ ನಿಕುಲ್ಲ ಪಡೆಯವನಂಚೆತ್ತನ ಕೆಲಸ ಮಲ್ತದೆ ಏರ್ಪುರ ಲೆಪ್ಪು ಕೊಡ್ತಾರ ನಿಕ್ಲಿಗೆ ಮಾತೆರಿಗ್ಲ ಈ ಪೊರ್ತುಡು ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದೈತ ಮಂಟೊಂದುಳ್ಳೆ ಇನಿತ ಕಾರ್ಯಕ್ರಮದ ವಾಲಗಾಯಿನಂಚೆತ್ತಿನ ಗೌರವಾನ್ವಿತ ಕಟಪಾಡಿ ಬೂಡುದ ಉದಯ ಹೆಗ್ಡೆರಿಗೆ ಅಂಚನೆ ಇನ್ನು ಭಾರೀ ಪೊರ್ಲು ಕಂಗಿಲನ್ನು ತನ್ನ ಧಾರಣೆ ಮಲ್ತದೆ ಏಕೆ ಸರಿಯಾಯಿನಂಚೆತ್ತನ ಮೌಲ್ಯಯುತವಾದ ಇನಿಕ್ಲ ಪ್ರಾಚ್ಯ ಪ್ರಾಕಟ್ಟನ ಒರಿಪಾವನಂಚೆತ್ತನ ಇಡೀ ಕೂಟಗು ಒಂದು ಉಮೇದುಗಳು ನಡಪ ಒಂದು ಬರ್ಪನಂಚೆತ್ತನ ಗೌರವಾನ್ವಿತ ಲೀಲಾಧರ ಮಟ್ಟು ಈರೆಗಿಲ ಸಮಸ್ತ ವೀಕ್ಷಕ ಬಂದುಳ್ಳ ತಿರ್ದು ನಿಕ್ಲಿಗೆ ಕೃತಜ್ಞತೆದ ಸೊಲ್ಮೆ ಸಂದೈತ ಮಂಟೊಂದುಳ್ಳೆ ಯಾನಂಜಿ ತುಳು ಅಕಾಡೆಮಿದ ಒಂಜಿ ಗುರುಕಾರ್ಯದು ಯಾನಿಕ್ಲ ಭಿನ್ನಪ ಮಲ್ಪುನೈತೆ ಕಂಗೂಲು ಮಲ್ಪುನವಾದಿಪ್ಪು ಒಲಿತ ಪಜಮಡೆ ಪುನವಾದಿಪ್ಪು ಉಂದೇನು ನಿಕುಲು ಬೇತೆ ಬೇತೆ ರೀತಿಯ ಒವೇ ರೀತಿಯ ಉದ್ಯೋಗಡಿತ್ತಂದಾಂಡ್ಲ ಈ ಪರಂಪರೆ ನಿಕುಲು ಒಳಿಪಾವಡು ಬುಲೆಪಾವಡು ಒಂಜಿ ಭಾರಿ ಅದ್ಭುತವಾದ ಒಂಜಿ ಕಾರ್ಯಾಗಾರ ವ್ಯವಸ್ಥೆ ನಮ್ಮ ನನ್ನ ದುಂಬುದ ದಿನಕ್ಲೆ ಒಂಜಿ ಅಕಾಡೆಮಿ ಇರ್ದಿಲ್ಲ ಕಲ್ಪಿಸಾವನಂಚೆತ್ತನ ವ್ಯವಸ್ಥೆ ಎಂಕುಲು ಮಲ್ಪುವ ದಾಯಕೊಂಡ ಅಗತ್ಯ ಇತ್ತಿನಂಚೆತ್ತನ ವಿಚಾರ ಒಂದನ್ನು ಮಲ್ಪುವ ಪಣಪನ ಪಾತ್ರ ನಿಕ್ಲಿಗೆ ರಡ್ಡು ಜನಕ್ಲೆ ಕೃತಜ್ಞತಾಪೂರ್ವಕವಾಯಿನಂಚೆತ್ತನ ಸೊಲ್ಮೇಲಿನ ಸಂದೈತ ಮಣತಂದುಳ್ಳೆ. ವೀಕ್ಷಕ ಬಂದುಳೆ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನವೂ ಶುಭವಾಗಿರಲಿ ಪಣಪುನಂಚೆತ್ತನ ತರೆಬರುವುದೊಟ್ಟಿಗೆ ಇಂಕಲ ದೈವದ ಕಲಾ ಕಾರ್ಯಕ್ರಮಗೂ ವಿಶೇಷ ಬಾಯಿನಂಚೆತ್ತನ ಉಮೇದು ಕೊರ್ದು ನಂಗೆ ಬೆರಿತಾಂಗು ಕೊರೊಂದುಳ್ಳಿರು ಅಕ್ಕಲಿಗೆ ಇಡೀ ದೈವದ ಕಲಾ ಕಾರ್ಯಕ್ರಮದ ವತಿರ್ದು ಸಮಸ್ತ ವೀಕ್ಷಕ ಬಂದುಳ್ಳ ವತಿರ್ದು ಎಂಕುಲು ಸೊಲ್ಮೇಲಿನ ಸಂದೈತ ಮಾಡ್ತಂದುಳ್ಳ ಮಾತ ವೀಕ್ಷಕ ಬಂದುಳು ದೈವ ದೇವರಿಗೆ ಧೂಪ ಬಾರಿ ಪ್ರಾಮುಖ್ಯ ದೀಪ ಬಾರಿ ಪ್ರಾಮುಖ್ಯ ಇನ್ನು ಧೂಪದ ಪುಗೆ ಓಕೆಂಡ ನಮಕ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿದ ಮುಖೇನ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿದ ಮುಖೇನ ನಿಗಲ್ನ ದೈನಂದಿನ ಚಟುವಟಿಕೆ ಪೂಜಾ ಪುನಸ್ಕಾರ ಆರಂಭ ಆವಡ ಬಣದಿಯಾನ ಪಂಡನ್ವೆ ಅಂಚನೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ನಮ್ಗೆ ಬಾರಿ ವಿಶೇಷವಾದ ಒತ್ತು ಸಹಕಾರ ಕೊರೊಂದುಳ್ಳೇರು. ನಿಖಲ ಮಾತ ಮದಿಮೆ ಮಸಿರಿ ಎಡ್ಡೆ ಮೆಲ್ಲಿಗೆ ನಿಖಲು ಆಭರಣ ಜ್ಯುವೆಲ್ಲರ್ ನಿಖಲು ಬಳಕೆ ಮಲ್ತೊನ್ಲೆ ಅಕ್ಲಿಗೆ ವಿಶೇಷವಾದ ಪ್ರೋತ್ಸಾಹ ಕೊರಲೆ ಪಣಪನ ವಿನಂತಿದೊಟ್ಟಿಗೆ ಮಾತಿರ್ಲ ನಿರಂತರವಾದ ಈ ಕಾರ್ಯಕ್ರಮನು ತೋಂದಿಪ್ಪುಲೆ ಒಂದು ನಿಖಲ್ನ ದೈವದ ಕಲ ಕಾರ್ಯಕ್ರಮ ನಿಖಲ್ನ ಒಂಜಿ ಮಾಧ್ಯಮ ಒಂದು ಇನಿತ ದಿನ ಏರುಪುರ ಈ ಮಾಧ್ಯಮದ ಮುಖೇನ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಬೆರಿತಾಂಗು ಕೊರ್ದು ವೀಕ್ಷಣೆ ಮಲ್ತದೆ ಐತೊಟ್ಟಿಗೆ ಅಭಿಪ್ರಾಯನ ಪಟೊಂಡರ ನಿಖಲಿಗೆ ಮಾತೆರೆಗಳ ಕುಡರ ಬೊಕ್ಕರ ನಿಖಲ್ನ ಬೊಕ್ಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ಸ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಎಲ್ಲಂಜಿದ ದೈವದ ಕಲ ಕಾರ್ಯಕ್ರಮದ ನಿರೀಕ್ಷೆ ಡುಪ್ಪುಲೆ ಪಣಪನ ಪಾತ್ರದೊಟ್ಟಿಗೆ ಈ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೇಲೆ. ದೈವದ ಕಲಾ ಈ ಲೆಸ್ the Mamalla ಪ್ರಾಯೋಜಕರು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಹಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು.